ಪೂರೋಡೆ ಬರ್ತೀರಿ ಜ್ಯೋತಿ ಬತ್ತಿನೇ ಲೈಕ್ ಕೊರ್ದು ಬೇಲೆ ಒಯ್ಯಿರ್ ಫಸ್ಟಾ ಈ ನೀರು ಫಸ್ಟಾ ಕುಪ್ಪಿಡು ದಾದಿ ಕುಪ್ಪಿಡು ಉಂದಿ ಶಾಂಪು ಬಕ್ಕ ದಾದಿ ನೇನಿ ಅಡೀರು ಬೇತೆ ನೇನಿ ಅರ ಕುಪ್ಪಿಡು ಓ ರಜೆ ನೇನಿ ಆವಲಿ ಮಾರ್ರೆ ಪ್ರವೀಣ್ ಅಕ್ಕ ಆಯ್ ಲೈಕೋರು ಫಸ್ಟ್ ಬೊಕ್ಕ ಕೊಕ್ಕ ಕೇಶವನ್ನ ರಮ್ಮು ಅತ್ತೆ ವಿಸ್ಕಿ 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 ಯಾ ಮಾತ್ರ ಬರ್ಪೇನ್ ಬಕೇರೆಗ್ಲೆಜ್ಜಿ ಅవి ಎಣ್ಣೆ 91 ಇದೇ ಕಣ್ಣು ತೋಜುನ ಎಣ್ಣೆ ಹಾಯಕ್ಕ ಹಾಯ್ ಪ್ರವೀಣ್ ಬಾರಿ ಬೇಗ ಬರ್ತಾರೆ ನಿಖುಲ್ ಮಾತ ಈದ್ ಜನ ಬರ್ತಾರತ್ತ ಒಂಜಿ ಲೈಕ್ ಅನ್ನ ಕೊರಿಯರ ಅಲ್ಲ ಅರೆ ರಜೆಗೆ ಏರೆಗ್ ನಮ್ಮ ರಾಮಕೃಷ್ಣ ಅರೆ ರಜೆಗೆ ಪ್ರವೀಣ್ ಬಾರ್ಲೆ ತಂಪು ಬೇಲೆಗೆ ಇರ್ಬೋಬಾರಡೆ ಈರೋ ಜನ ಒಲ್ಲಿರ್ ಮಾರೆ ಒಂಜಿ ಲೈಕ್ ಕೊರ್ಲೇತ ಪೂರ ಅಂದ್ಗೆ ಬರ್ಸತೆ ರಮ್ಮು ಅಂದ ಐಕ್ಯ ಕಂತೀತೀನಿ ದಾಲ ಬೆಚ್ಚ ಬಾತೇರಿ ಇನಿ ಪರ್ಪಿ ಅವೇನೆ ಇನಿ ಪರ್ಪಿನೇ ಟೈಟರ್ ಅಡ್ರಡ್ ಬಾಟ್ಲಿ ಒಂಜತ್ತು ಒಲೆ ಆ ಕವಿಗ್ ಪಂಡೆ ಬತ್ತಿಜಲ್ ಬರ್ಪಲ್ ಬರ್ವಲ್ ಯಾನ್ಸ್ ರೂಟೆ ಕೊರ್ತೆ ಅವು ಇರ್ನ ಒಂಜೇಲ ಐಕುಪ್ಪುನ್ ಮೆರ್ನೆಜ್ಜಿ ಏರ್ನ ಅಮೀನ್ ಎರ್ನೆಜ್ಜಿ ಪ್ರವೀಣ್ ನೆಜ್ಜಿ ಬೊಕೇರು 13 ಜನ ಒಲ್ಲೇರು ಕೊರ್ಪರ ಇಜ್ಜ ರಡ್ಡು ಬತ್ತನು ನನ್ನಂಜವಾಡು ಕೊರ್ಲೆ ಒಂದು ಆರೆ ಮೂಜಿ ಬತ್ತನು ಒಂಜ ಬತ್ತನ ಶೋಭಾ ಕೋಟೆಯನ್ ಬತ್ತೀನಿ ಇಜ್ಜಿನ ವನಿತಾ ಇರಾ ಬತ್ತೇರು ಮಾತ್ರ ಪ್ರವೀಣಣ್ಣ ಆಪಲ್ನೇ ಡಬಲ್ ಲೈಕ್ ಕೊರ್ಡ ಪೋಪುಂಡು ಈ ರೇಪ ಕೊರ್ರ ಆಯ್ತು ಒಂಜೆ ಲೈಕ್ ಆಪಿ ಡಬಲ್ ಲೈಕ್ ಕೊಡಿ ಈಗ ವನಿತಾ ಗೀತಾ ಮಾತಿನಿ ಬರೋಡತ ಕೋಡೆ ಚೌತಿ ಮುಗಿಂಡು ಕೋಡೆ ಹಾಕ್ಲಿ ರಜೆ ದಿತ್ತೆ ಪಂಡ ಚೌತಿ ಆತೆ ಐಕ್ ಬರ್ಪಿನ ಬುರ್ಚಿಂದು ಇನ್ನಿರ ಕೋಡರ ಅಷ್ಟೇ ಪ್ರವೀಣನ್ನ ಕಣ್ಣು ತುಲಗೆ ತರಬೇನೆಯ ಅಂದ ತೋಜುನ ಕಣ್ಣು ಅಂದ ನರ ಕೆಂಪ ತಿಂದುಲ್ಲ ಅಂದ ಕಣ್ಣು ಶೋಭ ಬೈಜಲು ಸಚ್ಚು ಬೈದೇರು ಓಲು ಸಚ್ಚು ಬೈಜೇರು ತೂಯಕ್ಕ ಕಣ್ಣು ಸೈಡ್ ಉಂಡತ್ತ ನರ ಹಾಕದಿನಿ ಪ್ರವೀಣ ಕೆಂಪ ಅದನ್ನತ ದಾಲ ಒರಿದುಂಡೆ ಕೋಡೆದ ಮೂಡೆಂಡಿ ಅಂಚೆನೆ ಮೂಡೆಂಡು ಕಡ್ಲೆ ಕಜ್ಜಿ ಪುಂಡು ಬಕ್ಕ ಪ್ರವೀಣ್ಗೆ ಪಾರ್ಸೆಲ್ ಬಂತದ್ದು ಈ ರೇಟ್ ಒನಸ್ ಕಡುಪುರ್ದೆ ಅತ್ತ ಪ್ರವೀಣ್ ನಾನು ಒನಸ್ ಕಡುಪುರ್ದು ಜನ ಕೇಶವನ್ನ ನಿಕೈಲಡ ಒರಿದುನ ದಾದಂಡದ ದಾಯಿಗಕ್ಕ ಕೋಡೆ ಆತಲ ಪರ್ತಿನೇ ಟೈಟ್ ನೀರು ಉಮಾರ್ ಅಕ್ಕ ಮಾತ್ರೆ ಬೋಡ ಬುಚ್ಚಿಯ ನೈಸಿಪ್ಪರಿಗೆ ನೈಸಿಪ್ಪರ್ತಾನೆ ಪ್ರವೀಣ್ ಪುತ್ತೂರ್ ನಮಸ್ತೆ ಅಕ್ಕ ನಮಸ್ತೆ ಥ್ಯಾಂಕ್ ಯು ಬತ್ತಿನ ಲೈವ್ ಜಾಯ್ನ್ ಆಗಿ ಉಮಾರ್ಗ್ಲ ಬಕ ಪ್ರವೀಣ್ ಕುಮಾರ್ ಉಳ್ಳೇರು ಪ್ರವೀಣ್ ಪುತ್ತೂರು ಉಳ್ಳೇರು 2 ಜನ ಉಳ್ಳೇರು ಪ್ರವೀಣ್ ನಗುಲು ಲೈಕ್ ಕೊರ್ಲೆ ಚಿಕ್ಕ ಯಾನು ಮೂಡೆ ತಿನ್ಪುಜಿ ಮಲ್ಲೆಜ್ಜಿ ಒಂದ್ಸರ್ತಿ ತಿನ್ನೋಲಿಯೇ ದಾಲ ಆಪುಜಿ ಉಮಾರಿ ಆ ಮಾತ್ರ ಉಂಡತ್ತೆ ನೈಸಿಪ್ದೆ ತೊಂದದ ಅದನ ಒಂಥರ ಜಾಸ್ತಿ ಮನಸ್ಸು ಮಲ್ತೆ ಲಕ್ಕೆರ ಆಪುಜಿ ಗಮ್ಮತ್ತು ಕಡುಪುಡ್ದ ಬೊಕ ಯಾ ಇರೇತ ಕಡುಪುದಿನಿ ಪುತ್ತೂರು ಬ್ರೋ ನಮಸ್ತೆ ಪ್ರವೀಣ್ ಪುತ್ತೂರ್ ನಮಸ್ತೆಗೆ ಬಕ ಆರ್ಲ ಉಳ್ಳೇರಿ ಉಮರ್ ಅರೆಗ್ಲೊಂಜಿ ನಮಸ್ಕಾರ ಮಾಡ್ಲೆ ಮಾತೆಲ್ಲ
ಚೌತಿ ಪುರ ಗಮ್ಮತ್ತ ನಿಖಿಲೆಗ್ ಮೂಡೆ ತಿಂದು ಲಕ್ಕರೆ ತೀರು ಜಾ ಅಂದ ಎಂಕಲ್ಲ ಇಲ್ಲ ಊರ್ದ ಎಂಕಲ್ಲ ಪೊಂಜೋಲ್ ಮತ್ತೆ ಇಜ್ಜೇರು ಮಾರ್ರೇನಿ ಮೂಡೆ ತಿಂದು ಗಮ್ಮತ್ ಏರ್ಲ ಇಜ್ಜೇರು ಒಂಜಿ ಆತ ಜನ ಬತ್ತೇರು ಲೈಕ್ ಮೂಜೆನಾ ಉಮ್ಮಾರ ಒಂಜಿ ಲೈಕ್ ಕೊರ್ಲೆತೆ ಯಾನು ಕಂಬ್ಳದ ವಿಟ್ಲ ವಿಠಲ್ ಕಂಬಲ ಬಿಟ್ಟು ವಿಠಲ್ ಅಂದೆ ಲೈಕ್ ಕೊರ್ಲಿ ಬಾ ಬೆಳದಿಂಗಳು ಬರ್ತೇವೆ ಹಾಯ್ ಸೂಪರ್ ಲೈವ್ ಅಕ್ಕ ಥ್ಯಾಂಕ್ ಯು ಪ್ರವೀಣ್ ಪುತ್ತೂರ್ ಕೇಶವನ ಬೆಳದಿಂಗಳು ಬಲೆ ಮೂಲ್ ಬೆಳದಿಂಗಳು ಬತ್ತು ಬೊಲ್ಪೆಜ್ಜಿ ಬರ್ಸ ಉಮರ್ ಬಾಯ್ ಸಲಾಮ್ ಅಲೈಕುಂ ಉಮರ್ ಬಾಯ್ ಕೇಶವ್ ಬನಂದ್ರೆ ಸಲಾಮ್ ಅಲೈಕುಂ ಪ್ರವೀಣ್ ಬೆಳದಿಂಗಲ್ಲೇ ತಂದಿಲ್ಲ ಪ್ರವೀಣ್ಗೆ ಹಾಯ್ ಬೆಳದಿಂಗಲ್ದ ಬಾಳೆ ಬರ್ತೇನೆ ಈ ಪೊಡ್ಜೋಗು ವಾಟ್ಸಪ್ ಮೆಸೇಜ್ ಮನ್ಪುನ್ ಮಾರ ಏನ್ ಕೊಂಚ ಆನ್ಸರ್ ಮನ್ಪುಂಡ ಒಂಜಿ ಇನಿ ಮುಟ್ಟಾಂಡ್ ಗುಡ್ ನೈಟ್ ಗುಡ್ ಮಾರ್ನಿಂಗ್ ದಾಲಜಿ ಯಾಡೆ ಮಂದಿ ಜೀರ ಅಂದೆ ನಾನು ತೂಪಿನಿಂದು ಯಾ ಪಂಡೆ ಆ ಕಡೆ ಒಂಜಿ ಕೇಂಡಾರ ಅರಿನಕ್ಕ ಇರ್ಲ ಬತ್ತೇರು ಕೋಡ ಬಿಸಿ ಅತಿ ಅತ್ತಿ ಅವ ಪಂದಿತ್ತೆ ಕಡೆ ವಿಡಿಯೋ ಮನ್ಪನ ಕಂಡು ಅಡು ಊಟ ಬತ್ತಿತ್ತನತ್ತೆ ಅವೇನು ತಿರ್ತು ಮನ್ಪಲೆ ಎಂಕ ವೀರ ಎಂಚಿನ ಮಸಾಲ ಜಿಂಜ ಅದರತ್ತ ಪುಂಡಿಗೆ ಅವು ಎಂಚಿನೆ ಆಯ್ತ ಪುದರ್ ಗಣಪತಿಗೆ ದೀಪನ ಪ್ರವೀಣ್ ಪುತ್ತೂರು ಇನ್ ರೆಡ್ಡು ಪ್ರವೀಣ್ ಒಂಜಿ ಪ್ರವೀಣ್ ಕುಮಾರ್ ಉಂಡು ಬಕೊಂಜಿ ಈರ್ ಪ್ರವೀಣ್ ಪುತ್ತೂರು ಲೇರು ತೂಲೆ ಪ್ರವೀಣ್ ಕುಮಾರ್ ಓ ಪೊಂಜೋ ಅರೆ ಏನ್ರಿ ಹೌದದೆ ಗುಡ್ ನೈಟ್ ನೀವು ಬಂದದ ಹೇಗೆ ಈಗಲೇ ಗುಡ್ ನೈಟಾ ನಿಮಗೆ ಮೋದಕ ಸರಿ ಅರ್ನ ಮಂಡೆ ಅಮ್ಮ ಪೊಂಜೋಗೆ ಅಲ್ಲೇ ಪ್ರವೀಣ್ ಕುಮಾರ್ಲ ಪ್ರವೀಣ್ ಪುತ್ತೂರ್ಲ 2 ಜನ ಉಳ್ಳೇರು ಒಂಜಿ ಪುತ್ತೂರ್ದಾರ ಬೊಕ ಪ್ರವೀಣ್ ಬಂಟ್ವಲ ಏನ್ರಿ ಬತ್ತೇರು ಎರಿ ಅಕ್ಕವ್ವ ನಮ್ಮ ಬೆಳದಿಂಗಳು ಅವರೇ ಲೈವ್ ಬಂದಿಲ್ಲ ಅಲ್ಲ ಹೋಗಿದ್ದೀರಿ ಅವರು ಇಲ್ಲಿ ಬಂದಿದ್ದಾರೆ ನನ್ನ ಹತ್ರ ಇದ್ದಾರೆ ಓ ಏರಿಗೆ ಬತ್ತಿನೊಟ್ಟಿಗೆ ಗುಡ್ ನೈಟಾ ಅಂದ 6 ಜನ ಬತ್ತೀರಿ ಮಾರ ಗುಡ್ ನೈಟಿಗೆ ಹೈ ನಮಸ್ಕಾರ ರೀ ನಮಸ್ಕಾರ ಅವೇರು ಅಕ್ಷಿತಾ ಕೂರ್ಗ್ ಹೆಲೋ ಫ್ರೋಮ್ ಕೂರ್ಗೋ ನೀವು ಕೂರ್ಗದಾಗ ಬರ್ತೇರು MK ನಮಸ್ತೆ ಥ್ಯಾಂಕ್ ಯು ನನ್ನ ಲೈವ್ಗೆ ಜಾಯ್ನ್ ಆಗಿದ್ದಕ್ಕೆ ಓಕೆ ನಾನು ಮತ್ತೆ ಬರ್ತೀನಿ 9:30 ಬನ್ನಿ ರೋಹಿತ್ ಕುಮಾರ್ ಹಾಯ್ ಪ್ರವೀಣ್ ಕುಮಾರ್ ಕೂರ್ಗ್ ಹಾಯ್ ಪುದರುಂಡು ಅಕ್ಷಿತಾ ಪಂಡದು ಕೂರ್ಗ್ಲೆಪ್ಪು ಜಗಲ ಊರ್ದ ಪುದರ್ ಕೂರ್ಗು ಅಕ್ಷಿತಾ ಅಂತ ಹೇಳ್ತಿದ್ದಾರೆ ಮೋದಕ ಮಸ್ತ್ ಮಾಡಿದ್ದಾರೆ ನೀವೇನೇನು ಮಾಡಿದ್ದೀರಾ ಹಬ್ಬಕ್ಕೆ ನಾವು ಏನಿಲ್ಲ ಮನೆಯಲ್ಲೇ ಮಾಡಿದ್ದಾಯ್ತಾ ಅಕ್ಕಿ ಇದುಂಟಲ್ಲ ನಾವು ಇಡ್ಲಿ ಥರ ಮಾಡ್ತೇವಲ್ಲ ಅದೇ ಮಾಡಿದ್ದು ಮತ್ತೆ ತರಕಾರಿ ನಾವು ಮೋದಕ ಮಾಡಲಿಲ್ಲ ನಾವು ಅಂಗಡಿಯಿಂದ ತಂದು ತಿನ್ನುವುದೇ ಮೋದಕ ಸೂಪರ್ ನಮಸ್ತೆ ನಿಮಗೆಲ್ಲ ಹಬ್ಬ ಹೇಗಿತ್ತು ಚೌತಿ ಹಬ್ಬ ಹೇಗಿತ್ತು ನಿಮಗೆ ಥ್ಯಾಂಕ್ ಯು MK ಥ್ಯಾಂಕ್ಸ್ ಅಂತ ನಿಮಗೆ ಕೊಟ್ಟಿದ್ದಾರಾ ಮಾಡಿ ಅವರು ಇಲ್ಲಲ್ಲ ಹಬ್ಬಕ್ಕೆ ಬೆಳ್ಳದಿಂಗಳು ಕತ್ತಲೆ ಆಂಡ್ಗೆ ಈ ಜನ ಉಂಡತೆ ಕರ್ಂಬು ಉಂಡೆ ಇತ್ತ ಕರ್ಂಬುಡಿರ ಮಂಡೆ ದೀಪ ಇರಿ ಏತಿಯ ಫೋಟೋ ಚೇಂಜ್ ಮಾಡ್ಪುನು ಕೂರ್ಲ ಕುಲೊಂದು ಅಲ್ಲೇ ಮೇರೆ ಪ್ರವೀಣ್ ಕುಮಾರ್ ಈ ಜನ ಪ್ರವೀಣ್ ಪುತ್ತರ ಒಟ್ಟಿಗೆಲ್ಲರ ಮಾರ ಒಂಜ ಜನನ ಅನ್ವನ ನಮಸ್ತೆ
ఆజన ఎంచినే ఫోటో చేంజ్ వర ఇండియాದ పాಡ್ನು ವರ ಆಜಂತ ಮೋನೆ ಪಾಡ್ನು ಕರ್ಮುಡೆ ಪಾಡ್ಲೆಗೆ ಆ ಪ್ರವೀಣ್ ಅಂದಿಯೇ ಹೆಲೋ ಪ್ರವೀಣ್ ಅಣ್ಣ ಅಲ್ಲ ಪ್ರವೀಣ್ ಅಣ್ಣ ನೋಡ ನೋಡ ಅಂದಿಯೇ ಅಲ್ಲ ಹಲೋ ಬಣ್ಣತ ಕೂರ್ಗತ್ತು ಕಲ್ಕಿ ಪ್ರದೀಪ್ ಬತ್ತೇರಿ ಸೇ ಹಾಯ್ ಪ್ರದೀಪ್ ಬಾಯ್ ಆಯ್ ಬಾಬು ಕೇಶವನ್ನೆರೆ ಅಡ್ಡಬೂರುಂಡ ಮೆಲ್ಲಬೂರ್ಲೆ ಮಾರ್ರೆ ಲಕ್ಕೆರಾವತ ಅಡ್ಡಬೂರುಂಡ ಪ್ರವೀಣ್ ಕುಮಾರ್ ಹಾಯ್ ಏತ್ ಅನ್ಪ ಮಾರೆ ಸೂಪರ್ ಮಾಡ್ತೀರಾ ಎಂತ ಮಾಡುದು ಲೈವಾ ಥ್ಯಾಂಕ್ಸ್ ಆಯ್ತಾ ನೀವೇ ನಂಗೆ ಹೇಳಿದ ಅಂತ ಸೂಪರ್ ಮಾಡ್ತೀರಾ ಅಂತ ಇಷ್ಟು ಜನ ಇದ್ದಾರಲ್ಲ ಇಲ್ಲಿ ಒಬ್ರು ಕೂಡ ಏನು ಹೇಳಿಲ್ಲ ಹೆಂಗ ಕರ್ಮ ಕೊರ್ಲೆ ಬಾಲೆ ಕೊರ್ಪೆ ಕರ್ಮತೆ ಸಪೋರ್ಟ್ ಮಾಡ್ತೀರಾ ಹೌದು ಸೂಪರ್ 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 ಎಂಚ ಉಲ್ಲಾರು ಓ ಹಿರೇ ತುಳು ಬರ್ಪುಂಡೆ ಎಂಕ್ಲು ಸೌಖ್ಯ ಹೀರೆ ಎಂಚ ಉಲ್ಲಾರು ಸೂಪರ್ ಬೆಳೆದಿಂಗಲ್ ಸೂಪರ್ ಸೂಪರ್ ಸಪೋರ್ಟ್ ಮಾಡ್ತೇನೆ ಆಯ್ತಾ ಮಾಡ್ತಾರೆ ಆಯ್ತಾ ಓ ಹಾಯ್ ಇಶು ಕನ್ನಡ ಅಲ್ವಾ ಇಶು ಕನ್ನಡನಾ ಯಾರದು ಸೂಪರ್ ಸೂಪರ್ ಹೆಲೋ ಪ್ರದೀಪ್ ಎಂ ಕೆ ನಿಮ್ಮ ಲೈವ್ನಲ್ಲಿ ಇರೋರು ಅಕೌಂಟ್ ತೋರಿಸ್ತಾ ಇಲ್ಲ ನನಗೆ ಜಾಯಿನ್ ಆಗಲಿ ಹೆಲ್ಪ್ ಸಪೋರ್ಟ್ ವಾಚ್ ಮೈ ಫಿಲಮ್ಸ್ ಎಂ ಕೆನಾ ನನ್ನ ಇದರಲ್ಲಿ ಇರುವವರು ಜಾಸ್ತಿಯಾಗಿ ಅಕೌಂಟ್ ಇದ್ದವರಿಲ್ಲ ಸಪೋರ್ಟ್ ಅವರು ಮಾತ್ರ ಇರೋದು ಪ್ರವೀಣ್ ಎಂ ಕೆ ಇರೋದಾ ಆರು ಫಿಲ್ಮ್ ಮತ್ತೊಂದಿಗೆ ಶಾರ್ಟ್ ಫಿಲ್ಮ್ ಅಲ್ವಾ ತೂಲೆ ಹೆಂಚಿರ್ಬೋದು ಪ್ರವೀಣ್ ಬೊಕ್ಕ ವಿಶೇಷ ಅವು ಸಂಡೇದ ಫ್ಲೈಟ್ ಬರ್ಪೆ ದೀಲೆ ಕಾರ್ಬು ಅಂದ ಮಾರ ನಿಜ ಬರ್ಪಾರ ಬನ್ನ ಪಲ್ನೇವಾ ಮಾತ ಕಲ್ನೆ ಪನೋಡಿ ಇರು ಪೂರ ಎಂ ಕೆಗೂ ಬ್ಲೂ ಆರ್ಕೇನು ಜೇರ ಚಾನಲ್ ಇದೆಯಲ್ಲ ನಿಮಗೆ ದಾದಾ ಸ್ಪೆಷಲ್ ಆರ್ಕೇನು ಜೇರತೆ ಆರ್ಕೇನು ಜೇರ್ ಉಂತಲೆ ಓಣು ಮಾರ್ರೆ ಪಲ್ಲೆ ಬ್ಲೂ ಕೊಡ್ತೀರಾ ಕೊಡ್ತೇನೆ ಕೊಡ್ತೇನೆ ಅದಾ ಕೊಟ್ಟೆ ಎಲ್ಲರೂ ಜಾಯ್ನ್ ಆಗಿ ದೇ ಮಾತೆಲ್ಲ ಜಾಯ್ನ್ ಆಲೆ ಆರ್ನ ಚಾನಲ್ಗೂ ಎಂ ಕೆ ಬೆಂಡೆ ಬಾಕಿ ಎಂತವಾ ನೀನದು ಈರು ಬನ್ನಗ ಕರ್ಮು ಬೈದುಂಡ ಅಕ್ಷಿತಾ ಚಾನಲ್ಗೆ ಇದೆಯಾ ಯಾನ್ ಒಂದೆತ್ತಿನ ಕಲತೀನಿ ಓ ಶೋಭಾ ಕೊಟ್ಯಾನ್ ಯಾನು ಅವ್ನು ಇತ್ತೀಜ ಇಟ್ಟಿ ಅವನು ನೀರು ಮೈ ತೆಗೆದು ಕಲ್ತು ಯಾನ ಎಕ್ಕಡ್ದು ಬೊಕ್ಕ ಐಡುಳ್ಳೆ ಇದೇನು ಇದು ಕೇಳೋರಂದು ಒಂಜಿ ನರಮನಿ ಕೇನುಜಿ ಮಾರಿ ಯಾನ್ ಕೇಂಡ ಶೋಭನ ನಾನು ಇಜ್ಜಿ ಯಾನು ಊರಿಗೆ ಬತ್ತು ಬೋದು 25 ದಿನ ಆಯ್ನಿ ಆತೇನಾ ಸೂಪರ್ ಸೂಪರ್ ನಮ್ಮ ಏಪ್ರಿಲ್ ಓಕೆ ಏಪ್ರಿಲ್ ಬಲೆ ಶೋಭಾ ಯಾನ್ ಕೇಂಡ ಇಜ್ಜಿ ಇಜ್ಜಿ ಪ್ರವೀಣ್ ಕೇಕ್ ಓಕೆ ಆಯ್ ಸುದೇಶ್ ಕೋಟ್ಯಾನ್ ಹಾಯ್ ಎಂಚ ಉಲ್ಲಾರು ಚೌತಿ ಗಮ್ಮತ್ ಮಸ್ತ್ ಗಮ್ಮತಿ ಈರೆಂಚಂಡ ಕಲಿ ಕನ್ನಲೆ ಬೆಳೆದಿಂಗ ಸೂಪರ್ ಫಸ್ಟ್ ಕೇನ್ ಯಾನೆ ಅಂದ ಅಂದು ಸೂಪರ್ ಸೂಪರ್
A very good morning. Aries is today. I am Kenjar yan first day ulle. Soba yan kenna yer kenni super super super. Irna dadi super. Avu ಬೆಳದಿಂಗಲು ಓಡೆ ಅಕ್ಕ ಅಂಗನವಾಡಿಯ ಸೂಪರ್. ಶೋಭಾ ಯಾನ್ ಕೇಂಡೆ ಅಜ್ಜಿ ಮೋದಕ ಬಿತ್ತಿ ಪಾರ್ಸೆಲ್ ಕಳಿಸ್ತಾರೆ ಆಮೇಲೆ ಅವರಿಗೆ. MK ಓಕೆ MK ಕುಲ್ಲೆವರ ಶೋಭಾ ಯಾನ್ ಕೇಂಡೆ ನಿಜ ಯಾನ್ ಕೇಂಡೆ ನಿಜ ಪಾಪದಾಗ್ಲಿ ನೀರು ಕೀನುವರು ಯಾನ್ ಕೇಂಡೆ ನಿಜ ಬನ್ ಯಾನ್ ಕೇಂಡೆ ನಿಜ ಶೋಭಾ ಯಾನ್ ಕೇಂಡೆತಾ ಯಾನ್ ಕೇಂಡೆ ನಿಜ ಬನ್ ಬ್ರದರ್ ನಮ್ಮ ಮಲ್ಲಕ್ಕ ಏರು ಮಲ್ಲಕ್ಕ ಮಲ್ಲಕ್ಕ ಏರು ಎಂಚ ಕರ್ಮುದ ಕಟ್ಟಗು ಯಾ ಗೊತ್ತಿಜ್ಜಿಯೇ ಗೊತ್ತಿಜ್ಜಿ ಎಸ್ಟುಡೇ ಎಂದ ಅದೇ ಐ ವಾಸ್ ವಾಚಿಂಗ್ ಫಾರ್ ಯುವರ್ ಲೈವ್ ಅಂದು ಶೋಭಾ ಯಾನ್ ಮನ್ಪುಡ್ ಬಂದಿತ್ತೀನಿ ಮಂದಿಜ್ಯಾ ಸಾರಿ ಬೇಜಾರು ಮನ್ಪುಡ್ಚಿ ಬೇಜಾರು ಮನ್ಪೇರ ಇಜ್ಜಿ ನೈಸ್ ನೈಸ್ ಈರು ಕೇಂಡರ ಬೊಕ ಯಾನ್ ಬತ್ತಿಲಕ್ಕನೆ ಕೇಂಡೆ ಎಂಕಲ ಪುಂಜಲ್ ಮಾತ ದಾನೆ ಇಜ್ಜಿ ಸಪೋರ್ಟ್ ಒಂಜು ಕೇಶವನ್ನ ಸಬ್ ಮಾಡ್ತೀರಾ ಕೇಶವನ್ನ ಮೇರೆಗ ಅಕ್ಷಿತಾಗ ಸಬ್ ಮನ್ಪೊಡ್ಗೆ ಸಬ್ ಮನ್ಪಲೆ ಓ ಸೋಬಕ್ಕ ಸೂಪರ್ ಮೆಸೇಜ್ಗೆ ಕಾಮಿಡಿ ಒಂಜೈನ್ ಕಟ್ಟ ಕಡಪಲೆ ದಾನೆ ಮಾರ್ವಾರ ಅಂಗಡಿ ದೀಪಾರೀರು ದಾದ ಕಾಮಿಡಿ ಓಕೆ ಅಕ್ಕ ಕೇಶವನ್ನ ಅಕ್ಷತಾ ಮಾಡ್ತಾರೆ ಅಂತ ಆಯ್ತಾ ನಿಮಗೆ ಸಬ್ಬು ನಿಕ್ಲಿನ ದಾದೆ ಎಂಕಲ್ ಅಂಚೆನೆ ಎಂಕಲೇ ಮಂಡೆ ಓಕೆ ಓಕೆಗೆ ಅಕ್ಷತಾ ನ್ಯೂ ಜಾಯ್ನಿಂಗ್ ಅಲ್ವಾ ಎಂಕಿನಿ ಕೋರಿ ಮೀನು ಇರೆಗ್ದಾದ ಕೋಡೆದ ಕಡ್ಲೆದ ಗಸಿಂಡು ಅಕ್ಕ ಕೇಂದಿ ಜಯಾನ್ ಕೆಂಡೆ ಫಸ್ಟ್ ಬತ್ತೀನಿ ಏರು ಗೊತ್ತುಂಡ ಲೈವ್ಗೂ ಮೇರು ಏರು ಫಾರಿನ್ದಾರ ಇಂಕಲ್ಲ ಮಿಲ್ಟ್ರಿ ಆರ್ಮಿದಾರ ಬತ್ತೀನಿ ಅಂಡ ಆರ್ಮಿದಾರ ಬತ್ತಿನಾರು ಪಾತೆರಂದು ಬತ್ತಾರ ಗಮ್ಮತ್ತು ಯಾನ್ ಪಂಡ ಎಲ್ಲ ಕೊಂಚಲ್ ಬತ್ತಿ ಏರ್ಲೆ ಇಜ್ಜಾರ ಇಂಕಲ್ಲ ಶೋಭಾ ಇಜ್ಜಿಂದು ಓಕೆ ಕೇಂಡರಾ ಬಕ ಬಕ ಕೇಂಡೇರು ಪ್ರವೀಣ್ ಕೇಂಡೆ ಹೌದಾದ ಇಂಕ ಬರ್ಪುನಿ ಕೊರ್ಸನ್ ಆನ್ಸರ್ ಬಂದು ಆದೇ ಬರ್ಪುನಿ ಶೋಭಾ ಬೆಳದಿಂಗಳು ಇದೇ ಗೊತ್ತುಂಡಾ ಓಕೆ ಕೇಂಡರ್ ಸುದೇಶ್ ಕೋಟ್ಯಾನ್ ಕರ್ಂಬು ಅಗ್ಗ್ಯಾರ ತಿಂತಿಜಿ ಎಲ್ಲ ತಿನ್ಕಾಂದು ಗಣಪತಿ ಆದ ಚೌತಿ ಗಣಪತಿ ಪೊಯ್ ಬಕ್ಕಾಡು ಬೆಳದಿಂಗಳವರೇ ನಿಮ್ಮ ಮೋದಕ ದ್ರಾಕ್ಷಿ ಗೋಡಂಬಿ ಏಲಕ್ಕಿ ಒಣ ಕೊಬ್ಬರಿ ತುರಿದು ಪುಡಿ ಬೆಲ್ಲ ಮಿಕ್ಸ್ ಮಾಡೋದು ಹಾಗೆ ಮಿಕ್ಸ್ ಮಾಡಿಕೊಂಡು ಗೋಧಿ ಹಿಟ್ಟು ಕಲಸಿ ರೌಂಡ್ ಲಟ್ಟಿಸಿ ಅದರಲ್ಲಿ ಹಾಕಿ ರೌಂಡ್ ಅದೇ ಹಾಗೆ ಸಹ ಮಾಡ್ಬೋದು ಎಲ್ಲರೂ ಕೂಡ ಇಂಕ ವೀಕ್ಲಿ ಆಫ್ ಅಂಚ ಫ್ರೀ ಅತೆ ಓ ಅಂಚನ ಇರ್ನ ಫ್ರೀನಿ ಆವಲಿ ಮಾರ್ರೆ ಕುಡ್ಸಿದ್ರೆ ಸ್ಟೀಮ್ ಕೊಡಿ ನಂತರ ಮಸ್ತ್ ಮೋದಕ ರೆಡಿ ತುಪ್ಪ ಹಾಕೋದನ್ನು ನೋಡಿದ್ದೀನಿ ಮಸ್ತ್ ಆಗಿದೆ. ಹೌದು ಮೋದಕ ಒಳ್ಳೇದಾಗ್ತದೆ ತಿನ್ನಲಿಕ್ಕೆ. ದಾದಾ ಮೋದಕಾಗೆ ರಂಜಮಂತರ ಬಂದು ಪನೊಂದುಲ್ಲೇರು ಐಡ ಈರು ಕೇಂಡರ್ ರೆಸಿಪಿ ಯಾನ್ ಅರ್ನ ತೂತ ರೆಸಿಪಿ ಯಾಕಾಡು ಬೇಳದಿಂಗಲ್ಲ ಇಜಿನ 14 ಡ್ಯೂಟಿ ಉಪ್ಪುಂಡು ಪಾಪ ಮಾರ ಇರೇ ಜಪ್ಪರಾಯ್ಜೆ ಎಲ್ಲಿಗೆ ಒಂಚೂರು ಜಪ್ಪರಾಯ್ಜ ಮಾರ ಬೆಳದಿಂಗ್ಳು ಅವರೇ ಮೋದಕ ರೆಸಿಪಿ ಹಾಕಿದ್ದೀನಿ ನೋಡಿ. ಕರೆಂಟ್ ಹೋಯ್ತು ಇಲ್ಲಿ 1 ನಿಮಿಷ ಇರಿ ಬರ್ತದೆ. ಬಂತಲ್ಲ, ಚೆನ್ನಾಗಾಗಿದೆ. ಸೂಪರ್.
కేసావు సూపర్ సూపర్ ఆతే నెట్టయితే ఇంక లైక్ కోరంది నాకు లేతు జన పల్లెంచూరు మరేం సచ్చు బతు పోయిన మార సచ్చిన సుద్ದಿ ఇంక జప్పున 6 hour ಮಾತ್ರ ಇನಿ ಫುಲ್ చెప్పలేదు ರಜೆ ತಿರುಗಿನಿ ಇರು ವೀಕ್ ರಜೆ ಇಟ್ಟುಂಡತೆ ಕಾಂಡೆ ಬತ್ತು ಬಯ್ಯ ಪೋಡಿಯೇ ಪುಲ್ಲೆ ಕಾಣದ ಬೇಗ ಫ್ಲೈಟ್ ಬರ್ಪುಂಡತೆ ಹೊರ ಬರ್ಪಿನಿ ಅಲ್ತಿರ್ ಬೊಕ್ಕ ಬಯ್ಯನ ಪೋಪಿನಿ ಅತ್ತಿ ಅಂದಿ ಕಾಂಡೆ ಬಲ್ಲೆ ಬ ಇತ್ತ ಇವನ ಪೋಂದುಂಡ ಇಟ್ಟು ಉಲ್ಲಾರ ವಿನಿ ಕೇಂಡ ಕ್ರಿಕೆಟ್ ಗೊಬ್ಬುನು ಅಂತೆ ಓಕೆ ಅಂಚನಾ ಓಕೆ ಗೊಬ್ಬುಲೇರು ಅತ್ತಿ ಈ ರಿಮಾಂಡ್ ಪೋನ ಮಿತ್ರ ಪೋನ ಕೊಂಚೂರು ಪಲ್ನೇವೆ ದಾನೆ ಸೈಲೆಂಟ್ ಸೈಲೆಂಟ್ ಇಜ್ಜಿ ಈ ನಮ್ನೆ ಕಲ್ಕೊಂದಿಲ್ಲ ದೊಂಡ ಮುಂದಾಯ್ನೇಟ ಸೈಲೆಂಟ್ ಉಂಡಾ ಇರು ಪೋನ ಉಂಡ ತೆಂಕಿ ಮನ ಬಂದಾಗ ಪಾಡ್ಡೆ ವಿಮುಲ್ ನಡುಟು ಪಾಡ್ಡೆ ಸಂಡೆ ಮಾತ್ರನಾ ಫ್ಲೈಟ್ ಎಂಕ್ ಡಿಸ್ಕ್ರೇಟಾ ಅನ್ನು ಅಮೀನ್ ಅಣ್ಣ ಕನೆಕ್ಟ್ ಆಗ್ತೀರಾ ಅಲ್ಲೇ ರಾಮಕೃಷ್ಣ ಈರು ಕನೆಕ್ಟ್ ಆಪರೆಗೆ ಅಕ್ಷತಾಗೆ ನೀವು ಕನೆಕ್ಟ್ ಆಗ್ತೀರಾ ಕನೆಕ್ಟ್ ಆಗೋದ್ರೆ ಹಾಗೆ ಆಯ್ತಾ ಅವರ ಚಾನಲ್ಗೆ ಸಹ ಅವರಿಗೆ ಸಪೋರ್ಟ್ ಮಾಡಿ ಎಂಕ್ ಒಂಜಿ ಮಲ್ಲ ಆಸೆ ಇತ್ತಂದು ಬ್ಯಾಂಗ್ಳೂರು ಟು ಮ್ಯಾಂಗ್ಳೂರು ಫ್ಲೈಟ್ ಪೋಡು ಪಂದು ಅಂದ ಮುರಾನಿ ಒಂಜಿ ಅದ್ರ ಬಗ್ಗೆ ಎಂಕಲ ಪೋಡಿಗೆ ಆತಂದು ಎಂಕಲ ಎಂಕ್ ಮುಲ್ ಫ್ಲಾಟ್ ಗುಲ್ದೆ ಹೊರತ ಆಗುಣ ಬಂದು ಪೋಡಿಗೆ ಆಪುಣಿಗೆ ನಿಗಲು ಬರ್ಪುರು ಒಂದು ಅಂದ ಮಾರ ಸಂತ ಎಂಕ್ ಏತ ಆಸೆ ಇತ್ತನು ಗೊತ್ತುನ ಫ್ಲೈಟ್ ಕುಲ್ಲೋಡು ಒಂಜೊತ್ತು ಜನ ಕುಲ್ಲೋಡು ಇತ್ತ ಆಸೆ ಪೊಡ್ಚೆ ಎಂಕೆ ಆ ಬಸ್ಸೇ ಪೋಪೆ ಓಡೆ ಕನೆಕ್ಟ್ ಆಪಿನಿ ಆಲೆ ಅಕ್ಷಿತದ ಅಂದು ತೊಟ್ಟ ಮೇಲ್ ಒಂಬಲೇಟ್ ಮಾಡ್ಕೊಂಡು ತಿನ್ನಿ ಮಸ್ತಾಗಿದೆ ಆಮ್ಲೆಟ್ ಉಂಟಾ ಮೀನ್ ಎಬ್ಬಾ ಪುಕ್ಕೆಲ್ಲು ಎಂಚಿನ ಪುಕ್ಕೆಲ್ಲು ಕರೆಂಟ್ ಹೋಯ್ತು ಬಂತು ಮರ್ಲಿ ಏಮುಲ್ತ ಕರೆಂಟ್ಗೆ ಸಹ ಅಂತೆ ಟೊಮೆಟೊ ಮಾಡಿಕೊಂಡು ಬನ್ನಿ ಎಂತ ಟೊಮೆಟೊ MK ಫಿಲ್ಮ್ ನೀವು ಎಂತ ಕಮೆಂಟ್ಸ್ ಹಾಕೋದು ನ್ಯಾಯವಾಗಿ ಹಾಕಿ ಗೊತ್ತಿಜ್ಜಿ MK ಉಂಡತ ಬೆಳದಿಂಗಲ್ನ ಚಾನಲ್ ಉಳ್ಳೇರು ಶೋಭಾ ಅರ್ನ ಶಾರ್ಟ್ ಫಿಲ್ಮ್ ಉಂಡು ಫಿಲ್ಮುದ ಪುರಾರ್ ಪಾಡ್ವೇರು ದಾದನ್ ಗೊತ್ತಿಜ್ಜಿ ಟೊಮೆಟೊ ಮಾಡ್ಕೊಂಬನ್ನಿ ಗೊತ್ತಿಜ್ಜಿ ದಾದ ಅಂದು ನನ್ನ ಏಪ್ರಿಲ್ ಬರ್ಪಿನಿ ಎಂಚಿನೇ ಇರು ಏಪ್ರಿಲ್ ಬರ್ಪಿನಿ ಇರು ಬೇಗ ಬೈದು ಹೊರಡ ಉಬ್ಬೋ ನಾನು ಡಿಸೆಂಬರ್ ಮತ್ತೆ ಬರ್ಪು ಜಾರೀರು ಟೊಮೆಟೊ ಆಮ್ಲೆಟ್ ಮಾಡಿಕೊಂಡು ತಿನ್ನಿ ಒಂದ್ಸಲ ಮಸ್ತಾಗಿದೆ ಟೊಮೆಟೊ ಆಮ್ಲೆಟ್ ಇದೆಯಾ ಮೊಟ್ಟೆ ಬೇಡವಾ ಹಲೋ MK ಫಿಲ್ಮ್ ಕಮೆಂಟ್ ಸರಿ ಮಾಡು ಓಕೆ ಇಲ್ಲಿ ಅರ್ಥ ಆಗುದಿಲ್ಲ MK ಅವರೇ ನೀವು ಮಾತಾಡೋದು ಪ್ರವೀಣ್ ಅವ್ರನ್ನ ಚಾನಲ್ ಉಂಡು ದಾದ ಗೊತ್ತುಂಡ ಆ ರೈಟ್ ಶಾರ್ಟ್ ಫಿಲ್ಮ್ ಪೂರ ಪಾಡ್ವೇರು MK ಫಿಲ್ಮ್ ಉಂಡು ಅವ್ರನ್ನ ಒಂದು ಎಲ್ಲಿಯ ಫಿಲ್ಮ್ ಅರೆಗ ಅರ್ಥ ಜನ ಎಲ್ಲರೂ ಕನೆಕ್ಟ್ ಆಗಿ ಹೆಲ್ಪ್ ಸಪೋರ್ಟ್ ಮಾಡಿ ಪ್ಲೀಸ್ ವಾಚ್ ಮೈ ಫಿಲ್ಮ್ ಏಪ್ರಿಲ್ ಜಾತ್ರೆ ಕೋಲ ಉಂಡು ಓಲು ಏಪ್ರಿಲ್ ಜಾತ್ರೆ ಕೋಲ ಎಂಕಲ ಅಲ್ಪಲ್ಲ ಏಪ್ರಿಲ್ ಉಂಡಿಯೇ ಕೋರ್ದಬ್ಬ ಕೋಲ ಮಾತುಂಡು ಗುಲಿಗನ ಗಾಪುರ ನಾನು ಒಂದು ಶಾರ್ಟ್ ವಿಡಿಯೋ ಪಾಡ್ದದೆ ಹೆಂಗಲ್ಲ ಅಲ್ತ ನೇಮದ ಅವು ಏಪ್ರಿಲ್ ಬರ್ದಿನ ಇಡೇ ಗೋಲು ಪುನಿ ಇಂಚೂರು ಫ್ಯಾನ್ ಮಾಡೋಣ ಅಂದ ಮಾರ ಗಾಳಿ ಬರ್ಪು ಜಿಂಕ್ ಶೋಭ ತೆಲ್ಪುನು ದಾದ ಶೋಭ ತೆಲ್ಪುನು ನಮ್ಮ ವನಿತಾ ಇಜ್ಜೇರಿನಿ ಗೀತಕ್ಕ ಇಜ್ಜೇರು ಎಂಕಲೇನಿ ಕವಿತಕ್ಕಲ ಇಜ್ಜೇರು ದಾನಿ ಪೂರ ಏರ್ಲ ಬೈಜ್ಜೇರು ಬರ್ಪುಜೇರಾ ಅಂದು ಇಂಚಿನ ಅವಸ್ಥೆ ಮಾರ ನೆನಪಿಜ್ಜ ಕೋಡೆಯಾನ್ ಬೈಜಿ ಬಂಡದು ಮದತ ಬುಡಿಯರ ಏರ್ಲೆಜ್ಜೇರು ನಾನೇ ಮಾತ ಪೋಯ್ನಿ
ಕೋಡೆ ಬೋತೀರಿ ಪೂರಾ ఆయన మెరుగుతో జడుపు ఆయ మెసేజ్ సరి మల్పడు ఫస్ట్ పచ్చియా ಆಟೋ ಡ್ರೈವರ್ ಇಜ್ಜೇರು ಮಾರ್ರ ಕನ್ನಡ ಪಾತ್ರ ಬರ್ಪುಜ್ಜಿಯ ಪ್ರವೀಣ ಓ ಪ್ರವೀಣ ಕನ್ನಡಕ್ಕಿ ಫ್ರಾಂಟ್ ಅವು ಬರೇಪಿನ ಅಕ್ಷರ ಉಂಡತ ಅವಂತ ಪ್ರಾಬ್ಲಮ್ ಯಾ ಕನ್ನಡ ಪಾತ್ರ ಆಪ್ ಜಾಕಲೆ ಪ್ರವೀಣ್ ಯಾನುಲ್ಲ ಈರ್ ಗಡಿ ಗಡಿ ಬರೊಂದು ಪೊಡವೆ ಕೈ ದೋಸ್ಪಂದುಪ್ಪುಲೆ ಎಂಗ್ಲೆ ನೆನಪು ಪುಜ್ಜುವಾಗ ಏರುಲ್ಲೇರು ಬಂಡದು ಸೈನ್ ಪಾಡ್ರಂಡವೆ ನಮ್ಮದು ಉತ್ತರ ಕರ್ನಾಟಕ ನಾವು ಸರಿಯಾಗಿ ಮಾತಾಡೋದೋರಿ ಅಂದು ಪ್ರವೀಣ್ ಹೌದಾದ ಗೊತ್ತುನಾ ಆಕಲೆ ಕನ್ನಡ ಬರೇನಾಗ ಆಪುಜ್ಯವು ಚಾಪರೋಡು ಪರಂದು ಕುಲ್ಲೆ ಈರು ಗಡಿ ಗಡಿ ಎಂಕ್ಲು ಉಲ್ಲೆ ಯಾನುಲ್ಲೆ ಪನ್ನೊಂದುಪ್ಪಲೆ ಮಾತ್ರ ಬಕ್ಕ ಎಂಕುಲು ಮುಲ್ಪ ಸೈನ್ ಪಾಡ್ನಾಗ ಇರೇಗೆ ಎಲಂಜಿ ಲಾಂತಿಕ್ಕುಜಿ ಇರೇಗೆ ಲಾಂತಿಕ್ಕುಜಿ ಬಕ್ಕ ಎಂಕುಲು ಕೊರ್ಪುಜ ಐಟು ಶೋಭಾ ಕಾರ್ಯಾಧ್ಯಕ್ಷಿ ಬಕ್ಕ ಪ್ರವೀಣ್ ಅಧ್ಯಕ್ಷೆ ಬೊಡ್ಚೆ ಅಧ್ಯಕ್ಷೆ ಇತ್ತು ಪ್ರವೀಣ್ ಮ್ಯಾನೇಜರ್ ಕೈ ತೋಜ ಬೇರೆ ಯೋಗೀಶ್ ಲೆಪ್ಪುಗ ಆಯ್ಗ ಓಟು ಫುಲ್ ಆತಂದು ಆಯ್ ಉಂಡತ ఆయన ಆಯ್ಗ ಓಟು ತೆಗೆದು ಆಯ್ ವಿನ್ ಅಂಚ ಪೋತೆ ಯಾರ್ಲ ಕೈ ತೋಚ್ಬೋದು ಮೊದಲು ನನ್ನ ಭಾಷೆ ಅರ್ಥ ಮಾಡ್ಕೊಳ್ಳಿ ತಪ್ಪು ತಿಳ್ಕೊಬೇಡಿ ಇಲ್ಲ ಅವನಿಗೆ ಅವನಾಗೇನೇತ ಟೆನ್ಷನ್ ಮಾಡಬೇಡಿ ಅವನ ಮನಸ್ಸಲ್ಲಿ ನನಗೆ ಏನಾದರೂ ತಪ್ಪು ಮಾತಾಡ್ತೀರಾ ಅಂತ ಅವನಿಗೆ ಭಯ ಅದಕ್ಕೆ ಅವನಿಗೆ ಅರ್ಥ ಆಗೋದಿಲ್ಲ ಅವನು ಇಂಗ್ಲೀಷ್ ಮೀಡಿಯಂಗೆ ಹೋಗಿದ್ದು ಹಾಗೆ ಎಂಕೊಂತೆಲೋ ಯಾವ ಪರಿಹಾರ ಐಕೆ ಪನ್ನಿ ಬಾಲೆ ಬಾಕ ಲಾಸ್ಟ್ ಕೊರ್ಪ್ಯಾನ್ ಭಾಷೆ ಸರಿ ಮಾತಾಡು ಅರ್ಥ ಆಗುತ್ತೆ ಅಂದು ಶೋಭಾ ಅಕ್ಲಿಗೆ ಅರ್ಥ ಹಾಕೊಂಡು ದಾದ ಗೊತ್ತು ನಮ್ಮ ಇಟ್ಟು ಬರೀಪಿನ ಫಾಂಟ್ ಉಂಡದ ಅವೊಂಚೂರು ಅಕ್ಲೆ ಮಿಸ್ಟೇಕ್ ಆಪ್ ಯಾನು ಲೋನಿ ದೆಪ್ಪರೆ ಬರ್ಪೆ ಈರು ಇತ್ತಡ ಮಾತ್ರ ಲಾಸ್ಟ್ ಮುಟ್ಟ ಸೈನ್ ಪಾಡ್ರೆಂಡು ದೇರು ಅರಾನ್ ಅಜ್ಮಿಯಾ ನಿಕ್ಕಿ ಆನ್ ಲೋನ್ ಕೊರ್ಪೆ ಯಾರಾನು ಏತು ಬೋಡ್ ನಿಕ್ಕು ಕೊರ್ಜಿನ ಆವಾ ನಮ್ಮ ಒಟ್ಟಿಗೆ ದೆತ್ತೊಂದು ನಿತ್ತಿನತ ಲೋನ್ ನಮ್ಮ ಲೋನ್ ದೆತ್ತದ ಲೋನ್ ಪತ್ತಾಯ್ನತ ಅರಾನ ಹೆಂಗೆ ಸೆಕೆ ಪುನಿಯಾ ಒಂಚೂರು ಫ್ಯಾನ್ ಬಾಡ್ವೆ ಇಂಚು ಫ್ಯಾನ್ ಸೆಕೆ ಅಬ್ಬಾ ಚೂರುಂತಲ ಹರಾನು ಇತ್ತೆ ಪಾತಿರ್ಗ ಬಲ ಓಲಯ್ಯ ಕೊರ್ಪಯ್ಯ ಕೇಶವ ಅನ್ನೆ ಅಧ್ಯಕ್ಷರವಕ್ಕ ಕೇಶವನ್ನ ಅಧ್ಯಕ್ಷ ಹೆಂಗೆಲ್ಲ ಅರನ್ ಹಜ್ಮೆ ಬರ್ತೀರ ಆರ್ಯ ಪಲ ಕಾರ್ಯದರ್ಶಿ ಹತ್ತಲ್ಲಿ ಹತ್ತು ಅರನ್ ಯಾವ ಪುದರ್ ಬಂದ್ಪುಜಿ ಬೊಕ್ಕಡೆ ಅವೇ ಬರ್ಪುಂಡು ಎಂಕ್ ಲಾಸ್ಟ್ಗೂ ತಿಕ್ಕೊಂಡು ಯಾವ ಲಾನು ಅವಿಗೆ ತೊಲ್ಲೆ ಊಸೋಬಕ್ಕ ಸಿಗ್ನೇಚರ್ ಪಾಡುವರು ಎಂಗ್ಳು ಪಾಡುವ ಅಕೌಂಟ್ ಪಾಡ್ಲೆ ಅಕೌಂಟ್ಗೆ ಪಾಡೋಡ ಎಂಕಲ್ ಅಕೌಂಟ್ ಇರೇ ಕಡುಪುರೋಡ ಅನ್ವಾರು ಪ್ರೊಡ್ಯೂಸರಾ ಕಾಸು ಪಾಡುವರಾರು ಅಕೌಂಟ್ ಪಾಡ್ ಬರ್ಸತೆ ಪ್ರವೀಣ್ ಬ್ರೋ ಯಾಲ್ ಓನ್ಲಿ ಮೆಂಬರ್ ಅರಣ್ ಐರುದರಿ ದಾದಾ ಗೊತ್ತುಂಡಯ್ಯ ಈ ಲೋನ್ ಬೋಡ್ನ ಐವರ್ದು ಮಿತ್ತು ತೆಪ್ಪರ್ಚವ ಐವಿ ಮುಟ್ಟ ಯಾವ ಕಟ್ಟರೆ ಬಂಗ ಹಾಪುಂಡಿಯ ಹಬ್ಬ ಕಾಲು ಬರೋಡವು 5 ಕೈಯಲ್ಲಿ 5 ಕಾಲಲ್ಲಿ 10 ಕೈಯಲ್ಲಿ ಅಕ್ಕ ನಿಮಗೆ ಮಕ್ಕಳು ತೋರಿಸಿ ಅವರ ಬಿಜಾಪುರಗೆ ಬರ್ರಿ ನಮ್ಮ ಬೆಳದಿಂಗಳು ಅವರ ಜೊತೆ ಬರ್ರಿ ಹೌದಾ ಯಾರು ಬೆಳದಿಂಗಳು ಬರ್ತಾರಾ ಹರಿಣಿ ಅವರು ಬರ್ತಾರಾ ಬಿಜಾಪುರಕ್ಕೆ ಬರ್ತಾರಾ ಅವರೊಟ್ಟಿಗೆ ಬರ್ತೇನೆ ನಮ್ಮನ್ನು ಕರೆಯುವವರು ಯಾರು ಇಲ್ಲ ಗೊತ್ತಾಯ್ತಾ ನೀವಾದರೂ ಕರೆದ್ರೆ ಅಲ್ಲ ಒಳ್ಳೇದಾಯ್ತು ಐನ್ ಯಾವ ಇರೇಗ ಐನು ಬೋಡಾಂಡ ಈರೋಜು 3 ಲಕ್ಷ ಅಂದಲ್ಲ ಅಕೌಂಟ್ ಪಾಡುಡು ಐಟ್ ಬಡ್ಡಿ ಬರೋಡ್ಚ ಇರೇ ಕೊರೋಡ್ಚ ಫಸ್ಟ್ ಮೆಂಬರ್ ಅವಡು ಎಲ್ಲರಿಗೂ ಸೂಪರ್ ಸಪೋರ್ಟ್ ಅಕ್ಕ ಥ್ಯಾಂಕ್ ಯು ಅವರೇ ಥ್ಯಾಂಕ್ ಯು ನೀವು ನನ್ನ ಚಾನಲ್ಗೆ ಕನೆಕ್ಟ್ ಆಗಿ ಒಂದು ಮೆಸೇಜ್ ಹಾಕಿ ಕಮೆಂಟ್ ಹಾಕಿ ನಾನು ನಿಮ್ಮ ಚಾನಲ್ಗೆ ಕನೆಕ್ಟ್ ಆಗ್ತೇನೆ ಆಯಿತಾ ಅರ್ಷತಾ ಪೋಯಿನಿ
ఈయన ఎన్ఆర్ఐ అకౌంట్కు పాడా ఫస్ట్ ఈ మెంబర్ అవడాడ ఎంకల్ నా ఛానల్ ఎంకలేగు మెంబర్ అవడాడ శోభొల్లాలు ఇచ్చిన ప్రవీణ్ లేరు రెడ్డు జనట రెడ్డు జనత ಅಕೌಂಟ್ ಅರ್ಧ ಪಾಡೋಡು ಗೊತ್ತಾನೆ ಅದ್ರ ಪಕ್ಕ ಇರೋ ಮೆಂಬರ್ ಮಂದಿರಿ ಕೊಂಚ ರಿಸಿಪ್ಟ್ ಬರ್ಪುಡು ರಿಸಿಪ್ಟ್ ಎಂಗ್ಲು ಕೊರ್ಪ ಅವೆ ನೀರು ಪಾತೊಂದು ಎತ್ತಿ ಬಿಡು ಮಾತ್ರ ಒಂಜೊಲೆ ಬಲ್ತಿರ್ಡ ಅಂಚ ಬೊಕ್ಕ ಇರೆಗ್ ಒಂಜಿ ಆಜು ತಿಂಗಳ ಆಯ್ಬೇಕಲ್ಲ ಅಂದೆಪ್ಪೊಲಿ ಬುಕ್ಕ ಇರೆಗ ಅವಲ ಅಂದೆಪ್ಪೊಲಿ ಅವೆ ಬೆಳದಿಂಗಲು ಶ್ರೀಲಂಕಾಗೆ ಹೋಗುತ್ತಾರೆ ಟುಮಾರೋ ಹೌದಾ ಅದು ತೆಲುಪುಂದಿಲ್ಲ ಓಹೋ ಹೋ ಹೋ ಲೋನ್ ಕೊರಿಪಾರ್ ಲೋನ್ ಕೊರ್ಪಿರಿಯಾ పోయి తెప్పుగా అన్న బర్స్ ఉండా అరే కావాలి ఓలియా ఫారిన్ బర్సా ನೀರೇ ಫಾರಿನ್ ಬರ್ಸ್ ಉಂಡಾ ದೊಮ್ಮುಂಡಾ ಅಜ್ಮಿಯಾ ಈ ಬೈಜಾತ ಏನಂತೀಯಾರ ಸಚ್ಚು ಒಳ್ಳೆ ಮಾರ್ರೆ ಆಯ್ ಬಾರ್ದು ಟೈಟ್ ಮಾರ್ರೆ ಅಲ್ಲೇ ಅಲ್ಲೇ ಹತ್ರ ಮಹಾರಾಷ್ಟ್ರ ಬರ್ಸಾ ಬೊಲ್ಲ ಶೋಭಾ ಕೋಡೆ ಚೌತಿ ಎಂಚ ಗಮ್ಮತ ಉಂಡು ದೊಂಬುಗೂ ಸೈಪುನೇನೆ ಪ್ರವೀಣ್ ಬ್ರೋ ದೊಮ್ಮುಂಡಿಗೆ ಪಾಪ ಶೋಭಾ ಒಂತೆ ಕಜಿಪು ಕಡಪಲ ಕಡಪ వాళ్ళు ಉಂಟು ಕಜಿಪುಂಡಿಗೆ ಎಲ್ಲ ಫ್ರೈಡೇ ಯಾನ್ ತಿನ್ಪುಜಿ ಅಂಚನ ಪ್ರವೀಣ್ ಕೋರು ತಿನ್ಪೆ ಸಿಸ್ ಅವರಿಗೆ ಕೊಟ್ಟೇರಿ ನೀವು ಅವರಿಗೆ ಸಬ್ ಮಾಡಿದ್ರಾ ಅವ್ರ ಚಾನಲ್ ಇಲ್ಲ ರೀ ಅಂದ ಸಚ್ಚು 9 పోతుంది దాదయ్య క్లీట్ మంతిని మంగ ಶೋಭಾ ನಿಕ್ಲು ಕೊರಿಯಗೆ ಅವು ಚಾನಲ್ಗೆ ಸಬ್ ಮಂತೀನಿ ಅಕ್ಕ ಎನ್ನ ಮದುವೆದ ಒಂಜಿ ಶಾರ್ಟ್ ಪಾಡುದೆ ತೂಲೆ ಯಾ ನಿನ್ನ ಮದುವೆದ ಶಾರ್ಟ್ ಪಾಡ್ರೆ ಈ ಎನ್ನ ಒಂಜಿ ವೀಡಿಯೋಗೂ ಕಮೆಂಟ್ ಮಂದನ ಪನಿಗೆ ಒಂಜಿ ವೀಡಿಯೋ ಕಮೆಂಟ್ ಮಂದನ ಎನ್ನ ವೀಡಿಯೋ ತೂತನ ಎನ್ನ ವೀಡಿಯೋ ತೂತು ಕಮೆಂಟ್ ಪಾಡ್ಲಾ ಯಾನ್ ತೂಪ ಎಂಗೇಜಿನ ತೀರ ಆಪುಜಿ ಶೋಭಾ ಚಾನಲ್ ತೂಡ ಕಮೆಂಟ್ ಪಾಡು ಮುರಣಿ ಊರಿಗೆ ಬಂದಾಗ ಲಾಯ್ಕ್ ಉಂಡು ಬರ್ನೇ ಲೈಕ್ ಅಂದು ಕುಲ್ಲುನು ಪರ್ರೆ ಈ ಜನ ಒಂಜಿ ಪರ್ರೆ ಕುಲ್ಲು ನಾಯಜಿ ಪಾಪ ಸಬ್ ಕೊರ್ನಿ ಅವೇ ಸಬ್ಬು ಕೊರ್ನಿಗೆ ನಿಕ್ ಶೋಭಾ ಎಂಕ ಚಾನಲ್ ಎಂಕ ಕಮೆಂಟ್ ಪಾಡತ ದಾದನ್ ಒಂಜಿ ಕಮೆಂಟ್ ಪಾಡು ಯಾನ್ ಐಕ್ ತೂಪೇನ್ ಯಾನ್ ಕಮೆಂಟ್ಸ್ ಮಲ್ತೀನಿ ಯಾನು ಇನ್ನ ಶಾರ್ಟ್ ರೀಲ್ಸ್ ಮಾತಾ ಕಮೆಂಟ್ ಮಂದಿಜ ಬೈಜಿ ಸುದೇಶ್ ಕೋಟ್ಯಾನ್ ದಾದಿ ಲಡೈ ಮುಲ್ಪೆಟ್ಟು ಶೋಭಾ ಅವರಿಗೆ ಪ್ರವೀಣ್ ಅವರಿಗೆ ಸಪೋರ್ಟ್ ಮಾಡಿ ಪ್ರವೀಣಿಗೆ ಚಾನಲ್ ಇಲ್ಲ ಇವರೇ MK ಅವರೇ ಕಮೆಂಟ್ಸ್ ಮಾಡ್ತೀನಿ ಕಮೆಂಟ್ಸ್ ಮಲ್ದನಾ ಮಲ್ಪರ ಓಕೆ ಮಲ್ಪು ಯಾನ್ ಜೋಲಿಡು ಬತ್ತು ಪೋಯಿನಿ ಈ ರಾಯಿ ದುಂಬೆ ಹಿಂಗೆಲ್ಲ ಯಾನ್ ಲೈವ್ ಬಂದ್ವೆ ಬನ್ನಾಗ ಚಾಕ್ಲೇಟ್ ಅನ್ಲಕ್ಕ ಅಂದಡಿ ಯಾನ್ ತಿಂತವೆ ನೀ ಸುದೇಶ್ ಗೋಟಿ ಯಾನ್ ಮುಲ್ಕ್ ಲಡಾಯಿ ಮುಲ್ಪ ಮೊಕಲ ಸಂಗಡ ಪೂರ ಯಾನ್ ಮೊಕ್ಲೇನ್ ಪೂರ ಮೆಂಬರ್ ಮಂದಿನಿ ಸಂಗಡ ಸೇರ್ಪಾದಿನಿ ನೆಕ್ಲು ಪೂರ ಲಾನ್ ಕಟ್ಟಂದೆ ಬಾಕಿ ದೀತೀನಿ ಕಾಸು ಕೊರ್ಪುಜೇರ್ ಇಲ್ಲ ಎಂಟ್ರಿ ಕೊರಡ ಪ್ರವೀಣ್ಲ ಬಾಕಿಂಡು ದಕ್ಕ ಸಚ್ಚು ಬಾಕಿಂಡು ಆಯ್ ಬರ್ಪುನೆಜ್ಜಿ ಬಿಡ್ಲೆ ಎಲ್ಲರಿಗೂ ಕೊಟ್ಟಿದ್ದೀರಾ ಮಸ್ತ್ ಕಂದೆ ಅವಿ ಎಂಗ್ಲೇ ತಿಕ್ಕಿದ್ರು ಜತೆ ಈರ್ ಕಂತಿನ ಮಾತೆರ್ಲ ಬಲೆ ಓಲ್ಡ್ ಮಾಂಕ್ ಬಾಡ್ ಮಾತೆರ್ಲ ಬಲೆ ಓಲ್ಡು ಓ ಅವೇನು ಇಂಚಿನಾನಾ ಪಾಡ್ಗ ಬಂದ್ಬನಾ ಈರ್ ಪಾಡ್ಲಿ ಯಾನೊಂದೇನೆ ಬರ್ಪೆ ಅವೆ ಪ್ರವೀಣನ್ನೇ ಆತ ಬೇಗ ಮಧ್ಯಮದ ವೀಡಿಯೋ ತೂವೇರೆ ಪೋಯಿರು ಜರ ಬಲ್ತೀನಿ ಅವ ಇಲ್ಲಿಗೆ ನಾನು ಏಪ್ರಿಲ್ ದಾದ ಆಪುಂಡ
ನನ್ನಲ್ಲುಂಡೆ ನೀವು ಹೋಗಿ ತಿಂಗಳು ಬಲ್ಲೆ ಒಂದು ಆಗಸ್ಟಾ ಹಾಂ ಸೆಪ್ಟೆಂಬರ್ ಅಕ್ಟೋಬರ್ ನವಂಬರ್ ಡಿಸೆಂಬರ್ ಜನವರಿ ಫೆಬ್ರವರಿ ಮಾರ್ಚ್ ಒಬ್ಬ ದೇವರ ಎಮ್ಮ ತಿಂಗಳುಂಡಾ ಎಮ್ ಕೆ ಅವರೇ ನೀವು ನಮಗೆ ಲೈಕ್ ಕೊಟ್ರಾ ಒಂದು ದಾದ ಮಾರ್ರೆ ಆ್ಯಡ್ ಎ ಕ್ವಶನ್ ಆ್ಯಂಡ್ ಸ್ಟಿಕ್ಕರ್ ಬರೋದುಂಡು ಎನಿ ಆರ್ಟಿಸ್ಟ್ ಲೈವಿಂಗ್ ಆರ್ ಡೆಡ್ ಓ ದಾದ ಶೋಭ ಬರೋದುಂಡು ಏನು ಅಡ್ಡಾಡು ದಾದಂದು ಗೊತ್ತಿಜ್ಜೆಂಕ್ ಅವು ಹಂಚಿತೂದು ಇಂಚಿತೂನಗ ಪೋಂಡು ದಾದೆವು ಅವು ದಾದ ಶೋಭ ನಿಕ್ಲೆ ತೋಜು ನಾವು ದಾದನ ಬರೋದುಂಡದ ವಾ ಮದಿಮೆ ಏರ್ನ ಶೋಭನಾ ಏಪ್ರಿಲ್ ಬನ್ನಾಗ ದಾದ ಮಾತ ಆಪುಂಡ ಅಪಗ ಅಚ್ಚುಗು ಕವಿತಾ ಮದ್ಮೆ ಆಪುಂಡು ಈರ್ನಗೆ ಈರ್ ದಾದಿ ತೀರ್ತು ಬೊಬ್ಬರು ಯಾನ್ ಕುರ್ಸುರು ಕುಲ್ದಿನಿಯೇ ಯಾನ್ ಜಾರನ್ ಕುರ್ಸು ಜಾರು ಮಾರ್ರೆ ಐಕ್ ಹೊರ ನಿಂಚಕುಲ್ಲ ಸೆರ್ತಕುಲ್ಲ ಇಂಚ ಮಿತ್ತು ಬರೋಡಿಯೇ ಅಂದಿಯೇ ಮಿತ್ತು ಬರೋಡು ನೀರಿಯೇ ಮಂಜುಗೇನಾ ಹೆಂಗೊರ ಮುಜ್ಜು ಅಲ್ಲ ಕಾರಣ ಮಂಜುಗೆ ಹಾಯ್ ಮಂಜು ಹೇಗಿದ್ದೀರಾ ಸುದೇಶ್ ಕೋಟೆ ನೀರು ಲೈಕ್ ಕೊರಿಯಾರ ಕೆ ಹಾಯ್ ಹಾಂ ಪ್ರವೀಣ್ ಕುಮಾರ್ ಮಸ್ತ್ ಪಾಪಗೆ ಇತ್ತೆ ಏರು ಕೋಟೆ ನೀರು ಮಂಜುಗೆ ನೈಸ್ ಥ್ಯಾಂಕ್ ಯು ಮಂಜು ಲೈಕ್ ಕೊಟ್ರಾ ಇಂಕೊಂಜಿ ಪೊನ್ನು ನಾಡ್ಲಿ ದಾಲ ಉಂಡ ಎಂಕ್ ತಿಕ್ಕೊಂದಿಜ್ಜಿ ಪೊನ್ನತ್ತು ನಿಕ್ಕು ನನ ಹೂ ಆರ್ ಯುಗೆ ಎನ್ನ ಲೈವ್ ಬರ್ತದೆ ಎಂಕೆ ಹೂವಾರಿಗೆ ಏನು ಬರತ್ತ ಮಾರೆ ಮಂಜುಗೆ ಸೂಪರ್ ಥ್ಯಾಂಕ್ ಯು ಹೌ ಆರ್ ಯು ಕೇಳಿ ಹೂ ಆರ್ ಯು ಎಲ್ಲ ನಜ್ಜಿ ಕೊರ್ಲೇತೆ ಲೈಕ್ ಕೊರಿಯತೆ ಓಕೆ ಕೋಟ್ಯನ್ ಪಾಪಗೆ ಸೂಪರ್ ಮಸ್ತ್ ಮಾಡ್ಯಾರ ನೋಡ್ರಿ ವಿಡಿಯೋ ಆಲ್ ಲೈಕ್ ಶೇರ್ ಮಾಡಿದ್ದಾರೆ ನನ್ನ ಪೇಜ್ ಫಿಲ್ಮ್ ರೂಮ್ಗೆ ಈ ಓಕೆ ನಿಮ್ದು ನೋಡ್ತೇನೆ ಆಯ್ತಾ ಫಿಲ್ಮ್ ನಾನು ಮುರಣ್ಯತೆ ಇರ್ತೀನಿ ನೀರಿನ ಒಟ್ಟಿಗೆ ಶೋಭಾ ಅವರೇ ವಿಡಿಯೋ ನೋಡಿ ಆಯ್ತಾ ಶೋಭಾ ಫಿಲ್ಮ್ ಉಂಟು ಹಾಂ ಶಬ್ರೇನ್ ಸೌಖ್ಯನ ಅಕ್ಕನಾ ಸೌಖ್ಯನ ಅಕ್ಕ ಸಬ್ರಿನನ ಸೌಖ್ಯನ ಅಕ್ಕ ಸೌಖ್ಯ ಯಾವ ಊರಿದು ಏಜೆಂಟ್ ಫ್ರಮ್ ದ ಹೆವೆನ್ ಹೆಲೋ ಥ್ಯಾಂಕ್ ಯು ಮಂಜುಕೆ ನಮಸ್ತೆ ಮೂಡೆ ಉಂಡಕ್ಕ ಮೂಡೆ ಉಂಡು ಮೂಡೆ ಉಂಡು ಮಂಜುಕೆ ಊಟ ಆಯ್ತಾ ಊಟ ಆಯಿತು ಮಂಜು ನಿಮ್ದಾಯ್ತಾ ಈರು ಪಲ್ನೆ ಫಂದು ಏಜೆಂಟ್ ಫ್ರಮ್ ದ ಹೆವೆನ್ ದಾದ ಡೂ ಯು ನೋ ಮಲಯಾಳಂ ನೋ ಓನ್ಲಿ ಕನ್ನಡ ಹಿಂದಿ ತುಳು ಮಲಯಾಳಂ ಮನಸ್ಲಾವ್ ಕೋಟ್ಯನ್ ಪಾಪ ಶೋಭಾ ಅವರೇ ವಿಡಿಯೋ ಮಸ್ತ್ರಿ ಕುಡ್ಲ ಅಕ್ಕ ಇರ್ನ ಕುಡ್ಲನಾ ಶಬ್ರೀನ್ ಕುಡ್ಲನಾ ವಿನಯ್ ಕುಡ್ಲ ನಿಕುಲ ಕುಡ್ಲನಾ ಯಾಲ್ನ ಕುಡ್ಲ ವಿನಯ್ ಕುಡ್ಲ ಬೊಕ್ಕ ಶಬ್ರೀನ್ ಶಬ್ಬು ಅಕ್ಕ ಇಲ್ಲಿ ಒಲ್ಪ ಎಂಕಲ್ಲ ಕುಡ್ಲಾಡು ಶಬ್ಬುನ ಒಲ್ಪ ಅಕ್ಕ ತುಳಿ ಮಲಯಾಳ ಸಾಂಗ್ ಪಾಡ್ನೆಕ್ ಇರೆಗ್ ನಿಜವಾದ ಎಂಕುಲು ಮಲಯಾಳದಕ್ಕುಲು ಗೊತ್ತಾನ ಎಂಕ್ಲೆ ಮಲಯಾಳ ಪಾತರ ಬರ್ಪುಜಿ ಪರಿಯರೆ ದಾಲ ಉಂಡು ನೀರು ಬೆಚ್ಚ ಕುಡ್ಲಾಡು ಒಲ್ಪ ಅಕ್ಕ ಕುಡ್ಲಾಡು ಎಂಕಲ್ಲ ಸುರತ್ಕಲ್ದಂಚಿ ಶಬ್ಬು
ವನಿತಾ ಬೊಕ್ಕ ಬತ್ತಿರತ್ತ ಎಂಕಲ್ಲ ವನಿತಾ ಮೇಡಮ್ ಬಲೆ ಬಲೆ ಆಯಲ್ಲ ಎಂಚಲ್ಲಾರ ಆಂಡ ಗಮ್ಮತ್ ವೆಲೆನ್ಸಿಯಾ ಓ ನಿಕಲ್ಲ ವೆಲೆನ್ಸಿಯಾನಾ ಮೂಲೆ ಮ್ಯಾಂಗ್ಳೂರು ಅಲ್ಪ ಉಳ್ಳೇರು ಎಂಕಲ್ಲ ಜನ ಅತ್ತಿಗೆ ನಗಲು ಮಾತುಳ್ಳೇರು ಎಂಗುಳು ಮಲಯಾಳಿ ಬಿಡ್ಲವರು ವನಿತಕ್ಕ ಬತ್ತೇರು ವನಿತಾ ಹಾಯ್ ಅಲ್ಲೇ ಪ್ರವೀಣ್ ಕುಮಾರ್ನ ಹಾಯ್ಗೆ ಎಂಕತೆ ಪರಿಯರೇನೆ ಕೊರ್ಲಿ ಈ ಜನ ಎಂಚಿನ ಪರ್ಪರಿಯರು ಎಂಚಿನ ಕೊರೋಡಿರಿಗೆ ಅಲೆ ವನಿತಾ ಒಂಚೂರು ಪತಂಬತ್ತರ ಮಾರ್ರೆ ಅರೆ ಒಂಚೂರು ಪರಿಯರೆ ಕೊರ್ಲೆ ಒಂಚೂರು ಎಂಕುಲು ನಾವು ಮಲಯಾಳಿ ಗೊತ್ತಾಯ್ತಾ ಮಲಯಾಳಿ ಬಿಳ್ಳವ ಎಂಕಲ್ಲ ಕೋಟಿ ಚೆನ್ನಯ್ಯ ನಮ್ಮ ಫ್ಲಾಟ್ಸ್ ಒಪ್ಪನಿ ಓಲು ಓಲು ಹಾಯ್ ಪ್ರವೀಣ್ ಓಲ್ಲ ಒಲ್ಲು ಕೇನ್ಲೆ ನಮ್ಮ ಪೊಯ್ ಓಲು ಓಲಾ ಓಲು ಅದನ್ನೇ ಹಿಂಗೆ ಅರ್ಥ ಪುಜಿರ್ನ ಪಾತೇರ ಹಾಯ್ ಪ್ರವೀಣ್ ವನಿತಾ ದಾಳುಂಡ ಕನದಿನ ವೆಲೆನ್ಸಿಯಾ ಫ್ಲಾಟ್ ಉಪ್ಪುನಿ ಅಂದು ವೆಲೆನ್ಸಿಯಾ ಕುಡ್ಲಡತ್ತೆ ಶಬ್ಬು ಅಕ್ಕ ವನಸ್ ಮಲ್ತಾರ ಎನ್ನ ವನಸ್ ಆಂಡ್ ಎಂಕಲೆಗ್ ಕೋಡತ ತರಕಾರಿ ಇತ್ತು ಮೂಡದ ಅಂಚಾಯ ನವೇನೆ ತಿಂಡೆ ವನಿತಾ ಪೂರ ಬೇಲೆ ಆದ್ ಬತ್ತಿನ ವನಿತನ ಬೇಲೆ ಪೂರ ಆದ್ ಬತ್ತೀನಿ ಎಂಕುಲು ಬಿರುವೇರು ಪಲ್ನಿ ಎಂಕುಲು ಬಿರುವೇರು ತತ್ತನ ಕೆರುವೇರು ಎಂಕು ಮೀನ್ ಎಕಡೆ ಬಂಡ ಕೋರಿಂದು ಶೋಭ ಅಂದು ಮೋಸ ಕೋರಿಂಡೆ ಈ ಜನ ಒಂಜಿ ಚಾ ಉಂಡ ಕೋರಿಂಡ ಮೀನುಂಡ ತಾಳೆಜ್ಜಿ ಕಡಗಂಕನೆ ವನಿತಾಟ ಕೇಳಿ ವನಿತಾ ಮೂಡಿ ಮುರ್ಕಾಯಿರ ದಾತೆತ್ತುಂಡು ಮಲಯಾಳಿ ಅತ್ತೆ ಅಂಚ ಇವಿಗು ತುಳು ಬರ್ಪುಜಿ ಎಂಕ್ ಬರ್ಪುಂಡಿ ದಾದೆ ಗೊತ್ತುಂಡೆ ಅವು ಪಂಡ ಎಂಕಲು ಪಾತೇರು ಎಂಕ್ಲೆಗ್ ಎಂಕಲ ಕುಟುಂಬ ಪೂರ ಮಲಯಾಳಿ ಅವೇ ಕೊಡಿಯಲ್ ಬೈಲ್ಡೆ ಎಂಕಲ್ಲ ಅಂಚ ಕುಟುಂಬದ ಪೂರ ಅವಲೆ ಕೊಡಿಯಲ್ ಬೈಲು ಎಂಕ್ಲೆಗ್ ಮಲಯಾಳಿ ಎಂಕಲ್ನ ಪೂರ ಮಲಯಾಳಿ ಪಪ್ಪ ಎನ್ನ ಕಾಸರಗೋಡ್ದಾರ್ ವನಿತಕ್ಕ ಜೋಕುಲು ಜೆತ್ತೇರಾ ವನಿತಾ ಇರ್ನ ಜೋಕುಲು ಜೆತ್ತೇರಾ ಅಣ್ಣ ಕೋರಿಂಡು ಒಂಜಿ ಕಟ್ಟಗ ಪೋಯ ನಮ್ಮಲ್ಲಿ ವೆಜ್ ಬರಿ ಕಮ್ಮಿ ಅವರಲ್ಲಿ ಖಾಲಿ ನಾನ್ ವೆಜ್ ಅವರಿಗೆ ಕೊಕ್ಕ ಮಿಮ್ಮಿ ಮತ್ತೆಂತವ ನಮಗೆ ಸಹ ಹಾಗೆ ಪ್ರವೀಣ್ ಬೋ ನಮ್ಮ ರೆಡಿ ಕಟ್ಟಗು ಬೋರೆ ಇತ್ತೆ ಕಟ್ಟ ಉಂಡೆ ತಿಗಲ್ದ ಕಟ್ಟಗೆ ಮೊಗಲೆ ಕಟ್ಟ పోతిరు ಮೊಕಲ ಬೇತೇನೆ ಎಂಕುಲು ಮೊಲಿ ಈತ ಮಂಡೆ ಬೆಚ್ಚಡುಲ್ಲ ಅವಳು ಊರು ಮುರ್ಕೊಂದುಂಡು ಮೊಕಲಿ ಕಟ್ಟಗೆ ದೇವಳು ಇನಿ ಕೃಷ್ಣಪುರಡು ಊದು ಮಾರ್ರೆ ಇನಿ ಊದು ಪಿಲ್ಲಿತ ಊದು ರಾಜು KS ಹಾಯ್ ಉಂಡು ಅನ್ನ ಮಿನಿ ಮಾನಿಡು ತೆಲ್ಪೇರ್ ಸಾಯಂಕಾಲ ಗೀತ ಬೈದು ನಂಚಿ ಬ್ಯಾಂಡ್ DJ ಪೂರ ಬೈದು ಬೇರು ಮಾರೆ ಪದ್ಯ ಬನ್ನೊಂದು ಸ್ವಲ್ಪ ಉಂಡು ಕಟ್ಟ ಇರೇನು ಕಟ್ಟಪಾಡಿನ ಮಾತ್ರ ಕಟ್ಟ ಬರ್ಸ ಜೋರುಂಡು ಮುಲ್ಪ ಅಂದಿ ಏಮನಿತ್ತ ಬರ್ಸ ಜೋರುಂಡು ಮೊಕಲ ಕಟ್ಟಗೆ ರೈಡ್ ಮನ್ಪಾಯರುಂಡು ಕಟ್ಟದಡೆ ಕೋರಿದೊಟ್ಟು ನಿಕ್ಲೆಲ್ಲ ನೋಡು
ಅದ ಶೋಭಾ ಅಂದ್ ಇರೇಗ ಕಟ್ಟದ್ದು ಕೋರಿ ತಿನ್ನಾಗ ಖುಷಿ ಆಪಜಿ ಯಾನ್ ತಿನ್ಪುಜಿ ಕಟ್ಟದ ಕೋರಿ ಮಾನಿ ದೂರ ಉಂಡು ಮಾನಿಡು ಉಂಡುಗೆ ಇಂದೆ ಯಾನಂಚು ಪನೋಡೆ ಯಾನ್ ಕಟ್ಟದ ಕೋರಿ ತಿನ್ಪುಜಿ ಯಾನ್ ನಾರ್ಮಲ್ ಈ ಇಂಚ ಕೋರಿ ಉಂಡತೆ ಅವು ಮಾತ್ರ ಹೋಗಿ ಗೊತ್ತನೆ ಬಾಯ್ಲರ್ ಕೋರಿ ಮಾತ್ರ ಯಾನ್ ತಿನ್ಪನು ಯಾನ್ ತಿನ್ಪುಜಿ ಅಬುದಾಬಿಡು ಉಂಡುಗೆ ಪೋಲೆ ಅಂಚನ ಅಬುದಾಬಿಡ ಉಳ್ಳೇರತ್ತ ಅವಳು ನಮ್ಮ ಬಲಿಪುಗ ಬಲಿಪನ ಬೇರೆ ಬರ್ತಾರಲ್ಲ ಗೊತ್ತುಂಡು ಮಾನಿನ ಆಗುನ ಇಲ್ಲದಲ್ಪ ಡಿ ಸಿ ಲೋಕೇಶ್ ಅಕ್ಕ ಹಾಯ್ ಬಲೆ ಬಲೆ ಡಿ ಸಿ ಲೋಕೇಶ್ ದಾನೆ ಈ ದಿನ ಬಾರಿ ಅಪೂರ್ಪ ಇರಿಜ್ಜರ್ ಲೈಕ್ ಡನ್ ಥ್ಯಾಂಕ್ ಯು ಕೋರಿದ ಕಟ್ಟ ಪಾಟಿ ಕಾಸಿ ಕಟ್ಟಿನ ಬಾತಿಗೆ ನಾಟ್ ಗುಡ್ ಅಂದ್ ಮಾರ್ರೆ ಅಬುದಾಬಿ ಕೋರ್ಜುರ ಹೆಚ್ಚಿದೆ ಊಟ ಊಟ ಆಗಲಿಲ್ಲ ಡಿ ಸಿ ಲೋಕೇಶ್ ಅವರು ಇನ್ನು ಆಗಬೇಕು ನಮ್ಮದು ಮೀಟಿಂಗ್ ಒಂದು ಆಗಲಿ ಮತ್ತೆ ಮಾಡುವ ಅಂತ ಒಟ್ಟಿಗೆ ಅನ್ನ ಡಿ ಸಿ ಬತ್ತೇರು ಡಿ ಸಿ ಬಂದರು ತುಳು ಬರುದಿಲ್ಲ ಅವರಿಗೆ ಕನ್ನಡ ಬರೋದು ಅವು ಪೂರ ಎಂಕಲೆಗು ದಾಯಗು ಪನ್ಪಿನಿ ಓವಿಯೇ ಬಲಿಪುಗ ಬಲಿಪು ಓಡಬಿಡ ಬಲಿಪು ಬ್ಯಾನ್ ನಿಮ್ಮ ಭಾಷೆ ನಮಗೆ ಅರ್ಥ ಆಗೋದಿಲ್ಲ ಸಪೋರ್ಟ್ ಮಾಡಿಕೊಂಡು ಹೋಗ್ತೀನಿ ಅಷ್ಟೇ ಏನು ಮಾತನಾಡಬೇಡಿ ಆಯಿತು ಡಿ ಸಿ ಅವರೇ ಅವರು ನಮ್ಮ ಹೊಸ ಡಿ ಸಿ ಬತ್ತೇರು ಬಂದಿದ್ದು ಅವ್ರು ಎಂತ ಹೇಳಿದ್ರು ಗೊತ್ತಾ ಹೊಸತು ಡಿ ಸಿ ಬಂದಿದ್ದಾರೆ ನಮ್ಮ ಊರಿಗೆ ಅಂತ ನಮ್ಮ ಭಾಷೆಯಲ್ಲಿ ಹೇಳಿದ್ದು ಅವರು ಹೊಸ ಡಿ ಸಿ ಬಂದು ನೀವು ಹೊಸ ಡಿ ಸಿ ಅಂತೆ ನಮ್ಮ ಊರಿಗೆ ಸೂಪರ್ ಸಪೋ ಥ್ಯಾಂಕ್ ಯು ಡಿ ಸಿ ಲೋಕೇಶ್ ಅವರೇ ಮೋಕಲ ಫೋನ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸೂಪರ್ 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 ಆರು ಕನ್ನಡದವ್ರು ಮಾರ ಅವ್ರಿಗೆ ಅರ್ಥ ಅಪ್ಪಜಿ ಆರು ಸೂಪರ್ ಮೆಸೇಜ್ ಸೂಪರ್ ಚಾಟ್ ಮಾಡ್ಬಾರ್ದಲ್ಲಿ ಥ್ಯಾಂಕ್ ಯು ಡಿ ಸಿ ಲೋಕೇಶ್ ಎನ್ನ ಬಾಯಿ ಒಂಥರ ಅಡ್ಡಪೂರ್ಣ ಮಾರ ನಾಲ್ಕೈದು ಆದಂತ ಗೊತ್ತಿಜ್ಜಿ ನನ್ನ ಲೈವ್ ಡೈಲಿ 11 ಗಂಟೆಗೆ ಇರುತ್ತೆ ಬಂದು ಸಪೋರ್ಟ್ ಮಾಡಿ ಮಾರ್ನಿಂಗ್ ಓಕೆ ಡಿ ಸಿ ಲೋಕೇಶ್ ಅವರೇ ಮಾಡ್ತೀನಿ ಖಂಡಿತ ಟುಮಾರೋ ಆಲ್ಸೋ ಎಸ್ ಓಡೆ ಜೋರ ಗಣಪತಿ ಅಂದು ವನಿತಾ ಮಸ್ತ್ ಯಾನು ವಿಡಿಯೋ ಮಾಡ್ಬಿಡ್ದೇನೆ ಆಯ್ಜಿ ಪಿಲಿತಕ ಇಲ್ಲ ಬರ್ತಿದ್ದೆ ಜಾಲ್ಡ್ ನಲಿಪಾಯರತ ಅವೇನೇ ಶಾರ್ಟ್ ಮಂತ್ ಪಾರ್ದೆ ಹೈಡಲ್ಲಿ ಇರಬೇಡಿ ಬಂದು ಸಪೋರ್ಟ್ ಮಾಡಿ ಹಾಗೆ ಲೈಕ್ ಕೊಡಿ ಥ್ಯಾಂಕ್ ಯು ಡಿ ಸಿ ಲೋಕೇಶ್ ಅವರೇ ಥ್ಯಾಂಕ್ ಯು ಗೊತ್ತಾಂಡ ಅರ್ಥ ಆಂಡ ಮುಗುಲೋಡು ಜನ ಪರಂದುಲ್ಲೇರ ದಾದನ ಮನೆ ಪೂಜೆರು ಈ ಜನ ಓಲೇರು ಮಾರ ಆರ್ನಿದಾರು ನೇವೋ ಅಜ್ಜರ ಒಡಬೇರ್ ಕೇಶವ್ ಟೀಚರ್ ಇದು ಆಲ್ಸೋ ಟುಮಾರ್ ಬಂಡ ಎಂಕ್ಲಿಗೆ ಬರ್ಪುಜಿ ಇಂಗ್ಲೀಷ್ ಡಿಸಿನ ಕೂಡಿದ ಕಟ್ಟ ಒಂದುಂಡು ಆರು ಕೋರ್ದ ಕಟ್ಟ ನಿಕ್ಕಲು ಕೋರ್ದ ಕಟ್ಟ ಮಂತಿನಕ್ಕೆ ಆರು ಬತ್ತೀನಿ ತೂಕ ಬಂಡದು ಓಲ್ಡ್ ರೈಡ್ ಮನ್ಪುಗ ಅಂದು ಗಟ್ಟಿಡು ಕೊರ್ಲೆ ಎಂಡದಾಲೆತ್ತಿಜಿ ಕೊರ್ರೆ ಎಂಡದಾಲೆತ್ತಿಜಿ ಹೆಂಗ್ ಕಾಕುಲೆ ಕೊರ್ದು ಪೋತೋಡು ಒಂಜಿ 100 ರೂಪಾಯಿ ಪತ್ತಲ್ನೆ ಅಕ್ಕ ಈರು ಒಂದು ಚಾಪರ್ಲೆ ಜನ ದಾಲ ತಿನ್ಲೆ ಬಂಡದು ಇನಿ ರಜೆ ಇತ್ತುಂಡು ಎಂಕ್ಲೆಗ ಅಕ್ಕ ಬರ್ಸಾಗು ಇನಿ ಶೋಭ ರಜೆನ ಬರ್ಸ ಅಂದಿಗೆ ರೆಡ್ ಅಲರ್ಟ್ ಇತ್ತನ್ಗೆ ರಜೆ ಬಂದಿತ್ತುಂಡು ಇಲ್ಲಡೆ ಬಂದ್ಪೇರು ಇಲ್ಲೆಲ್ಲ ಬಂದ್ಪೇರು ರಜೆ ಇತ್ತು ನಾನು ಅಂದ ಮುಲ್ಪ ದಾದು ಗೊತ್ತುನ ಮುಲ್ಲ ಬರ್ಸ ಜೋರು ಬರ್ಸ ನೆಟೆ ಸಚಿನ್ ಓಡಿపోతుంది ಮಾರ್ರೆ ಗೀತ ಡ್ರೈವರ್ ಲೆಜ್ಜೇರು ವನಿತಾ ಒಂಚೂರು ಗೀತನ್ ಲೆತ್ತಂಬಲೆ ಎಂಕಲ್ಲ ಕವಿತಾ ಇಜ್ಜಾಲು ಇನಿ ದಾದಂದೆ ಗೊತ್ತಿಜ್ಜಿ ಎಲ್ಲೆಲ್ಲ ರಜೆ ಬಂದ್ಬೇರಾ ಕೇಶವ್ ಕಟ್ಟಗ್ ಎಂದಲ್ಲ ಜೈ ಉಂಡನ್ನ ಅಲೆ ಚೇತನಾಚಾರ್ಯ ಬರ್ತೀರ ಹಾಯ್ ಎಂಕ್ ಬಿರಿಯಾನಿ ಬತ್ತುಂಡು ತಿಲ್ನೆ ಆಲ್ಸೋ ಪಂಡ ಶೋ ಮಲ್ಪನೆ ಪಂದ ಅರ್ಥ
ನಮ್ಮ ಪ್ರವೀಣ್ ಇಂಗ್ಲೀಷ್ ಅಡ್ಡ ಅದ ಬಾರಿ ಓದುವೇರು ಪಾತಿರ್ವೇರು ಒನ್ನ ಸಾಂಡೆ ಇಜ್ಜಿ ಚೇತನ್ ಎಂಕ್ ನಾನ ಒನ್ನ ಸಾವಡು ಯಾನು ಒಂತ ಲೇಟ್ ಉಂಡು ಒಂತ ಮೀಟಿಂಗ್ ಮಾತ ಮುಗಿದು ಎಂಕಲ್ ಒಟ್ಟಿಗೆ ಉನ್ಪ ಬಂದು ಪಾರ್ಟಿ ಉಂಡಿನಿ ಎಂಕಲ್ಲ ಪಾರ್ಟಿ ಉಂಡು ಅನ್ನು ಅಮೀನ್ ಉಂಡತೆ ಯಾರು ಪಾರ್ಟಿ ಕೊರ್ಪೆ ಅಂತೇರು ಎಂಕ್ ಇಂಗ್ಲೀಷ್ ಬರ್ಪುಜಿ ಈರು ಪಾತೆರನೆ ಬರ್ಚಿ ಇಂಗ್ಲೀಷ್ ತುಳು ಪಾತೆರ್ಲೆ ಕನ್ನಡಲ ಬರ್ಚಿ ಅಕ್ಕಲು ಹೋರಿತ ಇಲ್ಲಗು ಓದಿಪ್ಪೇರು ಅರಿತ ಇಲ್ಲಾಗ ದಾದ ಕಟ್ಟ ಮೊಗಲನ್ನ ಕೋರಿದ ಕಟ್ಟ ಯಾನ್ ಈ ಕಲ್ಪವು ಯಾನ್ ಕಲ್ಪ ಯಾನ್ ಪಾರ್ಟಿ ಕೊರ್ಪೆ ಸೂರಜ್ ಇಡವ ಓಕೆ ಎಂಗಳಂಚ ಸೂರಜ್ ಪೋಡ ಈರು ಆಕ್ಲಿಗೆ ಪನ್ಪರ ಏತ್ಲ ಪಾರ್ಟಿ ಮನ್ಪೊಲಿಯ ಸತ್ಯನಾ ಪ್ರವೀಣ್ ವನಿತಾ ಶೋಭಾ ಕೇಶವನ್ನ ಪೂರ ಬಲೆ ಸೂರಜ್ಗೆ ಸುರತ್ ಕಳ್ಳಿಪ್ಪುನಿ ಅಕ್ಕ ಹ್ಯಾಡ್ ಯುವರ್ ಡಿನ್ನರ್ ನೋ ಆತಿಜಿ ನೋ ಡಿನ್ನರ್ ಅರ್ಥ ಆಪುಂಡು ಶೋಭಾ ಐ ಆಮ್ ಇಂಗ್ಲೀಷ್ ಟಾಕಿಂಗ್ ಬಟ್ ಟು ನೋ ಫುಲ್ ಇಂಗ್ಲೀಷ್ ಸಬಾಸ್ ಇನಿ ಲೈವ್ ಮಲ್ಪುಜಿ ಯಾಪ ಬಂದಿದ್ದೆ ಮಂಗ ಎಂಕ್ ಬರ್ಪುಜಿ ಇಂಗ್ಲೀಷ್ ಅಂದಂದು ಎಕಡೆ ಬಂದಿದ್ದೆ ಯಾನು ದೇಕ ಆಂಡಲ್ಲ ನಿಕ್ಕಿ ಯಾನು ಕಡುಪುಡ್ದೈತ ಲೈವ್ದ ಲಿಂಕ್ ಬೈದಾರಿನಿ ಬರ್ಪುಜಿ ಊದು ಪೋಪೆ ಬಂದಿತ್ತೇದೆ ಯಾರು ಏರು ನಮ್ಮ ಅಭಿಸುವರ್ನ ಲೆತ್ತಿತ್ತೇರತ ಬಕ ಪೋಯಿಜಿಯಾನ್ ಎನ್ನ ಜೋಕ್ಲೆಗ್ ಸರಿ ಕಲ್ಪದರ್ ಎಂಕ್ಲೆಗ್ ಯಾಪ ಕಲ್ಪವರ ಆರು ಕಲ್ಪವೇರು ಎಂಕುಲು ಪನ್ಕ ಅಯ್ಯೋ ಪ್ರವೀಣನ್ನ ಬೊಡ್ಚಿ ದಾಯೆಗ್ ಪೋಲೆ ಎನ್ನ ಪುದರ್ಪಲ್ನೆ ಸತ್ಯನಾ ಕವಿ ಬತ್ತಾಲು ಇನಿದಾದ ಸ್ಪೆಷಲ್ ಎಂಕಲೆಗು ಕೋಡದ ಪದಂಗಿ ಬಕ ಬಟಾಟೆ ಬಟಾಣಿ ಬೊಕ್ಕ ತೇವ್ ಬದ್ಪೆ ಫಸ್ಟ್ ಇಂಗ್ಲೀಷ್ ಸ್ಪೆಲ್ಲಿಂಗ್ ಕರೆಕ್ಟ್ ಮಲ್ಪ್ಲೆ ಕೋರಿ ಬಿರಿಯಾನಿ ಯಾನು ತೂತಿ ಯಾನ್ ಕಾಲ್ಡಿತ್ತೆ ಅಂದ ಆತ ಕವಿ ಅಂದು ಕಟ್ಟ ದಾದಾಂಡು ಕಟ್ಟ ಪೋಂಡು ಕಟ್ಟಗಿದಿರುಂಡು ಕವಿದಾನ ಕಟ್ಟ ಪೋಂಡವೆ ಕಟ್ಟಗಿದು ನನಜ್ಜಿ ಬಂದು ಮನ್ಪಲ್ ನಿಕಲ ಕಟ್ಟನ್ ಅಚ್ಚು ಲೈಕ್ ಕೊರು ಶೋಭಾ ಎಂಕಿ ಇಂಗ್ಲೀಷ್ ಕಲ್ಪಲೆ ಒಯ್ತ ಕಟ್ಟ ಕೋರಿದ ಕಟ್ಟ ಎನ್ನ ಒಂಜಿ ಮೈಪೆ ಬೊಕ್ಕ ಉರಿಯೆ ಕೋರಿಂಡು ಕವಿ ಮರ್ಯಾದೆ ದೆತ್ತ ಬನ್ನಗ ಲೈಕ್ ಕೊರ್ದೆ ಬರ್ತೀನಿ ಓವು ಉಂಡ ಉಂಡು ಶೋಭಾ ಕಾಪಾತಿದ್ದು ಮಾಡೋದಲ್ಲ ಕೆಂಪಾತೀನಿ ಒಲ್ಪಲ ಗುವೆಲುಂಡ ಯಾನ್ಲಾಗಿವೆ ಉಂಡುಂಡು ಎಂಕಲ್ ಅಲ್ಪುಂಡು ಪೊಟ್ಟು ಗುವೆಲ್ ಮಾತ ನೀರಿಜ್ಜಿ ನೇಗುಲು ನೀರು ಜಿಂಜವ ಉಂಡ ಮರ್ಯಾದಿ ಕೊಂಚ ಕಟ್ಟ ಬಂಡ ಏತು ಕೋಪಯೇ ಬೊಕ್ಕ ಎಂಚಿ ಕಟ್ಟಯ್ಯ ನಿಕಲ್ಲ ಮರ್ಯಾದಿ ಕುಟುಂಬದ ಒಂಜಿ ಬಾಲಯನ ಏರು ಬರ್ಪಾರು ಕಟ್ಟಾಗ ಎಂಗಲ್ ಬರ್ಪಜ ಏ ಕವಿತಾ ಬಕ್ಕ ಪ್ರವೀಣ್ ಕೇಶವನ್ನ ಶೋಭಾ ವನಿತಾ ಪೂರಬಲೆ ಸೂರಜ್ ಯಾರನ್ನ ಪುದರ್ ಬಂದು ನಮ್ಮ ಪಾರ್ಟಿ ಮನ್ಪುಗ ಎಂಕು ಕಲ್ಪರ ಒಂದು ಜೋಗುಲ್ ಮಲ್ಲ ರಾಪಟ ಜೋಗುಲ್ ಮಲ್ಲ ರಾಪಟ ದಜ್ಜಿನಲ್ಲ ಐ ಆಮ್ ರೆಡಿ ಅನ್ನು ಅನ್ನ ಪೋ ಏನಿಗೆಲ್ಲ ಕೋರಿದ ಪುರ ಚಿತ್ರ ಕಡಪರ್ಲೆ ಮಾರ ನೆಟ್ಟು ಸಿಂಬಲ್ ಉಂಡತ ಏರ್ನೇರ ಓ ಕೋರಿ ತೂಕ ಕೆಂಪ ಕಪ್ಪ ಬೊಕ್ಕ ಎಂಕುಲು ಮರ್ಯಾದಿರಿ ಇಜ್ಜಂದಿನ ಕುಟುಂಬದನ ಮುಸುರು ದೀಪ ಪ್ರವೀಣ್ಣ ಮಿಂಗಿರಿ ಬಾತೆರ್ನ
ಪೋಲೆ ಕಾಸು ಭಾರತಿ ಮೇಡಮ್ ಕೊರ್ಪೇರು ಪೋಯ್ಜಾರ ಡಬ್ಬೇಡೀರು ಯಾನ್ ಕೊರ್ರೆ ಯಾನ್ ಉಲ್ಲೆ ಅನ್ನ ಇರ್ಲುಲ್ಲಾರ ಕೋರಿ ಬಲೆ ಕೋರಿ ಬತಂದೆ ಬಲೆ ನಿಕ್ಕುಂಡಯ್ಯ ಕವಿ ಮರ್ಯಾದಿ ಪೊಯ್ ಪ್ರವೀಣ್ ಬ್ರೋ ಪೊಯ್ ಲಕ್ಕಿ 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 ಪೊಯ್ ಒಬ್ಬ ಬತ್ತೇರು ರಾಜೇಶ್ಗೆ ಹಾಯ್ ನಮಸ್ಕಾರ ಒಂದು ಲೈಕ್ ಮಾಡಿ ಶೋಭದಾನೆ ಗುಡ್ ನೈಟ್ ಬಲ್ಪುಂದಾನೆ ಭಾರತಿ ಮ್ಯಾಮ್ಗೂ ಏನು ಕೊರ್ಪೆ ಈ ರೆಂಕ್ ಕೊರ್ಲೆ ಯಾನ್ ಪಾಟಿ ಈ ರೆಂಕ್ ಕಡಪಲೆ ಯಾನ್ ಪೋಪೆ ದಾದೆ ಶೋಭಕ್ಕ చెప్పున ಆರ್ ಕೋರ್ದ ಕಟ್ಟ ಪೋಪುನೇಕ್ ಶೋಭ ನಮ್ಮ ಹೈಡ್ ಮನ್ಪುಗ ಬ್ಯಾನ್ ಮನ್ಪುಗ ಓಲೆ ಅಕ್ಕ ಶೋಭಕ್ಕ ಬೇಗ ನಿದ್ರೆ ಬರ್ಪಿನಿಗೆ ಅಂದ ಚೋಚನ್ಗೆ ರಾಜೇಶ್ ಅಕ್ಕ ದಾದೆ ಪಲ್ಲೆ ಆಮೇಲೆ ಪೊಲೀಸಾ ಅಪ್ಪ ಟೀಚರಾ ಈ ಕಲ್ವೇನಾ ಉಲ್ಲೆ ಅಪ್ಪ ಟೀಚರ್ ಓ ಶೋಭಾ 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 ದಾನೆ ಮಸಾರ ಚಾ ಇಂಕೆಲ್ಲ ಸಚ್ಚು ಇಜ್ಜಾತ ಗೀತೆ ಇಜ್ಜಾತ ಊರ ಎತ್ತಿನಕ್ಕಳು ಬತ್ತಿಜಿನುಂಡಾತ ಒಂಜಿ ಬೋರತ ಆ ರೀತಿ ನೆಡ್ಡ ಪದ್ಯ ಮಲ್ಲೆ ಮಾರ ಒಂಜಿ ಏರಂಡಲ್ಲ ಸರಿಗಮ್ಮ ಗೊಬ್ಬಗ ಏರ್ಲ ಒಂಜಿ ಕನ್ನ ಚಾದಿ ಕನ್ನ ಚಾದಿ ಒಟ್ಟಿಗೆ ಅಚ್ಚು ಒಂಚೂರು ಕನ್ನ ಚಾದಿ ಇದು ಬಲ್ಲಾರೆ ಕೋರೈಟೆ ಕನ್ನ ಚಾದಿಲ ಈ ಪೊಂಜು ಪೊಕ್ಕಡೆಗು ಪನ್ಪಿನಿಯೇ ಜೆಪ್ಪುನ ಕೇನ್ನಗ ಉಲ್ಲ ಪನ್ಪೇರು ವನಿತ ಪೇಮೆಂಟ್ ಬತ್ತಿ ಬೊಕ್ಕ ಎಂಕ್ಲೆ ಪೂರ ತಿಂಡು ಏರ್ನಾ ಎನ್ನ ಪೇಮೆಂಟ್ ಬತ್ತಾಕ ನಿಕ್ಲೆ ಪಾಟಿಯವೆ ಟೆನ್ಷನ್ ಮನ್ಪುರ್ಚಿ ಓಲಿತ್ತನ ಬಲೆ ನಿಕುಲ್ ದಾದ ಪನ್ಪರ್ ತುವರ ಅಂದ ನಾಟಕ ತುಲಗೆ ಶೋಭನ ದೆಂಕುಲ್ದು ಕೆಬಿ ಕೊರ್ಕ ಅಂದ ದಾಲ ನೆರ್ಪೆರದು ಕಾಂದು ಎಲ್ಲ ರಜೆ ಇಂಕ ಸಂಜೆ ಪೋಚಿ ನಿಕುಲ್ಲು ಅಪ್ಪೆ ಇಲ್ಲಡು ಅಪ್ಪೆ ಇಲ್ಲಡುಪ್ಪುನು ಪೊಲೀಸ್ ಅತ್ತ ಅಮ್ಮೇರು ಪೊಲೀಸ್ ಅಮ್ಮ ಇಲ್ಲಡುಪ್ಪುನು ಎನ್ನ ಕನ್ನ ಚಾಪರ್ನಾರು ಜನ್ಮಗು ಕನ್ನ ಚಾಪರ ರಾತ್ ಕೈಪೆ ಮನ್ ದೀಪಲ್ಲಿಂದ ಅರ್ಥ ಭಾರತಿ ಮ್ಯಾಮ್ ಕೊರ್ಪೇರು ಭಾರತಿ ಮ್ಯಾಮ್ ಕೊರ್ಪೇರು ನಮ್ಮಡ ಬೊಲ್ಲ ಇಜ್ಜಿನಟೆ ಅಂದು ಗೊಬ್ಬಯ್ಯರೆ ಅಂದೆ ಬಾರಿ ಪಾಪದ ಶೋಭಕ್ಕ ಬರ್ಸಗ್ ರಜೆಗೆ ಯಾರೇ ನೀನು ಸುಂದರ ಚೆಲುವೆ ಒಬ್ಬಳೆ ನಿಂತಿರುವೆ ಯಾರೇ ನೀನು ಸುಂದರ ಚೆಲುವೆ ಒಬ್ಬಳೆ ನಿಂತಿರುವೆ ಹಸಿರು ಸೀರೆ ಮಲ್ಲಿಗೆ ಮುಡಿದು ಯಾರನ್ನು ಕಾದಿರುವೆ ಎಂಕ್ ಸ್ಟ್ರಾಂಗ್ ಕನ್ನ ಚಾ ಬೋಡು ಇತ್ತಿನ ಚಾತ ಪೊಡಿ ಪೂರದಾಗ ಗುಪ್ಪೋಡು ಹಸಿರು ಸೀರೆ ಮಲ್ಲಿಗೆ ಮುಡಿದು ಯಾರಿಗೆ ಕಾದಿರುವೆ ಪಂಡರ ಪ್ರವೀಣ್ ಒಂಜಿ ಸಾಂಗ್ ಪಲ್ಲೆ ವನಿತನ ಇತ್ತೆ ಬತ್ತೀನಿ ವನಿತಕ್ಕನ ಸಾಂಗುಡು ಅತ್ತಿ ಅಂಚ ಬರ್ಪು ಜತೆ ಸುದಿ ಪೂಜೆ ಅಂಚ ಚಾ ಮಾತ ಅಂಚ ಬನ್ನಿ ಅಮ್ಮೇರು ಅಟ್ಟಿಲ್ದು ಅಮ್ಮೇರು ಅಟ್ಟಿಲ್ ಮಂತೊಂದುಲ್ಲರಿಗೆ ಅನಾಥ ಮಗುವಾದೆ ನಾನು ಅಪ್ಪನೂ ಅಮ್ಮನೂ ಇಲ್ಲ ಭಾರತಿ ಉಲ್ಲಾಲಾದ ಎಸ್ ಪಿ ಅತೆ ಅಂದ ಮಾರ್ರ ಇಂಕ ಆತ ಪೊಡಿವೇರು ಎಂಕ್ ಉಲ್ಲೇರು ಎಲ್ಲೆಲ್ಲ ರಜೆ ಎಂಕ್ ಇಜ್ಜೇರು ಅಲೆಗಿ ಎಂಕ್ಲ ಅಪ್ಪ ಇಜ್ಜಿ ಮಾರ್ರೆ ಅಮ್ಮಂಡು ದೀಕ್ಷಾ ಬತ್ತೇರತ ದೀಕ್ಷಾ ಆಯ್ ಜಾಲಿ ಸೋಬಕ್ಕ ಇಲ್ಲ ಎಂತ ಇಲ್ಲ ನಾನ ಅಣ್ಣ ಉರಿಯೇ ಮೈಪೆ ಕಡ್ಲೆ ಕುಪ್ಪಲೆ ಗೆಂದಲೆ ಕಪ್ಪೂರಿಯೇ ಕೆಂಪೂರಿಯೇ ಮಂಜಲೆ ಕವಿ ಕಾವೇರಿಯೇ ದೀಕ್ಷಾ ಲೈಕ್ ಡನ್ ಥ್ಯಾಂಕ್ ಯು ಉಲ್ಲೇರು
ಕೋರಿ ಇರ್ನವೋ ರಾಜೇಶ್ ಇರ್ನವೋ ಕೋರಿ ಅಮ್ಮೇರು ಅಮ್ಮೇರು ಮಾತಾಡಿದ್ದೀರಿ ಕೇಶವನಾಗ ಇತ್ತೀಜೇರಿ ಅಮ್ಮೇರು ಮಾತ್ರೆಗಳು ಇತ್ತೇರಿ ಕೇಶವನಾಗ ಇತ್ತೀಜೇರಿ ಎಂಕಲ ಪಪ್ಪ ಇಜ್ಜೇರಿ ಅಡ್ಡೋಷಾಲು ಕೋರಿದ ಪುದಾರ್ ಅವಂದು ಎಂಕಿಜ್ಜಿ ಪಪ್ಪ ಎಂಕ ಅಮ್ಮ ಮಾತ್ರ ನೀಲಿಜ್ಜೆ ಆಯ್ತು ನೀಲಿಜ್ಜಿ ಮಂಜಲ್ ಅಣ್ಣಾತ ಮಗುವಾದೆ ನಾನು ಅಪ್ಪನೂ ಅಮ್ಮನೂ ಇಲ್ಲ ಅಣ್ಣನೂ ತಂಗಿನೂ ಇಲ್ಲ ಬಿಕಾರಿ ದೊರೆಯಾದೆ ನಾನು ಒಂದು ನೀಲೆ ಅವೇ ಎಂಕ್ ಕಾಲ್ ಬರೋದುಂಡು ಏರ್ನದೆಚ್ಚು ಕಾಲ್ ಬರ್ಪಿನಿ ಕೆಂಪು ಕೋರಿ ರಾಜೇಶ್ ಕೇನ ಎಂಕ್ ಕವಿ ಬೊಕ್ಕ ಅಕ್ಕ ಉಲ್ಲೇರು ನಮ್ಮ ಏಪಲ ಉಲ್ಲ ಅಂಚ ಬಂಡದು ಏನನೇ ನಮ್ಮದು ಕುಲ್ಲಚ್ಚಿ ಯಾನ್ ಬನ್ನಾಗ ಲೇಟ್ ಆಯರ್ಲ ಯಾವ ಗುಡ್ ನೈಟ್ ಆಲ್ ಎನ್ನ ಪಾತೆದಾನಕ ಲೈವುಡು ಇತ್ತೆರಡ ಬರ್ಪೆ ಅಂಚಲ ಉಂಡ ಕವಿಯಕ್ಕ ಏರ್ ಮಿಸ್ ಕಾಲ್ ಕೊರಿಯರ್ಗೆ ಬಾಯ್ ಫ್ರೆಂಡ್ ಅಲ್ಲಿ ನಾನು ರಾಜೇಶ್ ಅನ್ನಿ ಭಾರತಿ ಮ್ಯಾಮ್ ಕೋಡೆ ಕಡೆದಿಲ್ಲ ಕೋರಿ ಸೋತುಂಡ ಕಡೆಯರೆಗ ಕಜಿಪುಗ ನೇರು ಡ್ರೈವರ್ ಇಜ್ಜೇರಾ ನೇರು ಸಂಖ್ಯೆ ಬಾಬು ದೇವೇಜ್ಜೀರಾ ಏರೊಂದು ಫ್ರೀ ಉಳ್ಳೇರ ನಂಚ ಕಾಲ್ ಅವೇರು ಪಲ್ನೆ ರಾಜೇಶ್ ಅನ್ನಿಗೆ ಕಡೇರೇನಾ ಗ್ರ್ಯಾಂಡರ್ ಉಂಡೆಂಡ ಗ್ರ್ಯಾಂಡರ್ ಪಾಡ್ವೆ ಅವೇ ಗ್ರ್ಯಾಂಡರ್ ಉಂಡೆ ಗ್ರ್ಯಾಂಡರ್ ಪಾಡ್ವೆ ಪುಲಿ ಮುಂಚಾವ ಸುಕ್ಕಾವ ಹೂವ ಪಲ್ಲೆ ಬೇಗ ಸಾಮಾನು ಪಾಡ್ದು ಕಡೆಯರ ಪಾಡ್ದು ಬರ್ಪೆ ಕೋರಿ ಮಿನಿ ಓಲ್ಲ ತಿಕ್ಕಂದೆ ಕುಲ್ಲುದು ಕಡೆಯಲ್ಲಿ ಶೋಕಾಪ್ ಇಜ್ಜಪ್ಪ ಎಂಗ್ಲು ಗ್ರ್ಯಾಂಡ್ ಅವು ದುಂಬುದ ಕಾಲ ನಿಕಲ್ನ ಅಜ್ಜೇರ್ನ ಕಾಲಡವು ಗ್ರ್ಯಾಂಡರ್ ಇತ್ತದ ಕಾಲಡಿಜ್ಜಿ ವಾ ಮಾತಾ ಪುದಾರಿ ಅವು ಏರ ಗೊತ್ತಿತ್ತು నాకు ಡ್ರೈವರ್ ಇಜ್ಜಾರ ಅಂದ್ಕೇಂಡೇರು ಗೀತಾ ಬೈಜ್ಜಿ ಬೊಕ್ಕ ಸಚ್ಚಿಜ್ಜಿ ಗೋವಿಂದ ಇರ್ನ ಇಲ್ಲಡ್ ಕಲ್ಲುಂಡ ಒಂದೇರು ಅನಾಥ ಮಗುವಾದೆ ಪಂಡರತ ಓ ಅಂಚನೆ ಅವು ಮೇರೆ ಪ್ರವೀಣ್ ಪದ್ಯ ಬಂಡೇರು ಅಂಚಯ್ಯನ್ ಬನ್ನಿ ದೇವರಿಜ್ಜೇರಂದ ಸಾರಿ ಗೊತ್ತಾಯ್ಜಾವೆ ದೇವರುಳ್ಳೇರಿ ಮಾತೆರೆಗ್ಲ ಆಂಡ ಏಪಲ ದೇವರು ಪೂಜೆರಿಯೇ ಎಂಕ ದೇವರಿಜ್ಜೇರು ಯಾನು ಹೊರ ಕಡೆಪೆ ನೀರು ಕಡೆಂದೆ ಉಪ್ಪುಲ ಇತ್ತ ಅವಲುಲಾರದೆ ಕಲ್ಲ ಕೊಂತೋಡು ಪೋನಾಗ ಇಮಾಡು ಪಾಡೊಂದು ಕಡೆಯಿಂದ ಹಬ್ಬಜ ಕುಲ್ಲೊಂದು ಕಡೆಯರ ಹಬ್ಬಜೇರಿಗು ಇಲ್ಲ ಕೊಂತೊಡಿಯೇ ಎಲ್ಲಿ ಕಲ್ಲು ಕೊಂತೋಡು ಎಂಕ್ ದೇವೇರುಂಡತೆ ನಮ್ಮೊಂದಿತ್ತೆ ಎಂಕ್ ದಾಲ ಕುರ್ಜಿಯರು ದೇವೇರು ಐಕ್ ದೇವೇರು ಉಪ್ಪುನ ಕೊರ್ಪುನಕ್ಲೆಗ್ ಮಾತ್ರ ದೇವೇರು ಉಳ್ಳೇರು ಗೊತ್ತನ್ನತೆ ಎಂಕಲ್ ನಾ ಕಡಿಟ್ಟು ದೇವೇರು ಇಜ್ಜೇರಿ ಪೊಕ್ಕಡೆ ಎಂಕುಲ್ ನಂಬೋಡ ಆತೆ ಕಷ್ಟದಕ್ಲೇಗ್ ಪಾಪದಕ್ಲೇಗ್ ದೇವೇರು ಆ್ಯಪಲ್ ಇಜ್ಜೇರು ದೇವೇರಿಗೆ ಏರು ಬೋರ್ಡು ಗೊತ್ತುಂಡೆ ನೆಕ್ ಮಸ್ತ್ ಪಾಡುವೆರು 100 ಮಿತ್ತು 500 ಮಿತ್ತು ಪಾಡುವೆರು ಡಬ್ಬೆ ಇದ್ದುಲೆ ಅಕ್ಲೆ ಮಾತ್ರ ದೇವೇರಿಪ್ಪುನು ಎಂಕುಲು ಮಾತ ಚಿಲ್ಲರ್ ₹1 ₹2 ಪಾಡ್ನತೆ ಅಂಚ ಎಂಕಲ್ನ ಕೈತಲ್ ದೇವೇರು ಎಂಕುಲು ಕೈತಲ್ಬೋದು ಕೈ ಮುಗ್ಗುನಾಗ ದೇವೇರು ಅಂಚಿದುಪ್ಪಿನ್ ಆಲು ₹1 ₹2 ಪಾಡ್ನತೆ ಐಕ್ ಅಂಚಿದುಪ್ಪುನು ಅವಳ ಮಲ್ಲಕಲು ಬರ್ತದ 100 ಪಾಡ್ನಾಗ ಬೇಗ ಕಣ್ಣು ಬಲ್ಲ ಪ್ರಿನ್ಸೆಸ್ದುಪ್ಪೇರು ದೇವೇರು ಕಾಸು ಬತ್ತನಂದು ಈಗ ಮಸ್ತ್ ಕೊರ್ಪೇರು ಎಂಕ್ ಕೊರ್ಪುನ ಬೊಚ್ಚಾರ್
ಅಕ್ಕ ಯಾನ್ ಉಳ್ಳೆಯ ಓಕೆ ಮೋಷನ್ ಎಂಕ ಅವೇ ನಿಜ ಕರೆಕ್ಟ್ ಬಂಡ ಕಾಸು ಬಂಗಾರ ಆಸ್ತಿ ಅಂತಸ್ತು ಪೊಡ್ಚಿ ಎಂಕ್ಲೆ ಆರೋಗ್ಯ ಕೋರಿಯಡ ಬೈಕ್ ಬೆನ್ನರೆ ಕೈ ಕರ್ಸುಕ ಕೋರಿಯಡ ಯಾವ ಎಂಕ್ಲೆಗ್ ಎಂಕ್ಲು ಬೆಂದು ತಿನ್ಪ ಅವು ಕಣ್ಣಿನ ಕಾಸು ಆಂಡಲ್ಲ ದೇವರಿಗೆ ಇಷ್ಟಯೇ ಮಂಡೆ ಹಾಕದು ಮಾತ ಕಾಸು ಮನ್ಪೇರತೆ ಅವು ದೇವರಿಗೆ ಇಷ್ಟ ಕೇಶವನ್ನ ಅವು ಕಣ್ಣಿನ ಕಾಸು ಅಂದು ಕರೆಕ್ಟ್ ಕಣ್ಣಿನ ಕಾಸು ಅಂಡ ದೇವರಿಗೆ ಇಷ್ಟನೇ ಪರಕೆ ಪಾಡ್ಬಿರತೆ ಆರೋಗ್ಯ ಬೋಡತೆ ಎಂಕ್ಲೆಗ್ ಆರೋಗ್ಯ ಬೋಡು ಆರೋಗ್ಯ ಎತ್ತಿನ ಉಂಡತೆ ಎಂಗ್ಲು ಓಲ್ಲ ಬೆಂದ ತಿನ್ನೋಲಿ ಕೈಕರ್ಗ ಸುಖ ಕೋರಾಡು ದೇವೇರಿ ಯಾನ್ ಈತೆ ನಟ್ಟು ಎಂಕ ಆತು ಕೊರ್ಲೆ ಇತ್ತು ಕೊರ್ಲೆ ನಾನು ದೇವಡಕ್ಕೆ ಏನುಜಿ ಎಂಕ್ಲೆ ಕೈಕರ್ ಸುಖ ಕೊರ್ಲ ಎಂಕ್ಲೆ ಬೇಲೆ ಕೊರ್ಲ ಆತೆ ಎಂಕ್ಲೆಗ್ ಆತು ಕೊರ್ನ ಎಂಕ್ಲು ಓಲ್ಲ ಬೆಂದು ತಿನ್ಪ ದೇವೇರ್ನ ಪುದಾಡು ತಿನ್ಪು ನಂಚ ಆರೋಗ್ಯ ಬೋಡತೆ ಅಂದು ಕೊರ್ಪೇರು ಕಾಪೋಡು ಪೂರಾ ತಿಕ್ಕಗು ಪೋದು ಬನ್ನಾಗ ಲೇಟ್ ಆಪುಂಡು ನಂಬಿಕೆ ಮುಟ್ಬೋಡು ಎಂಚಿನ ಎಂಚಿನ ದೇವರಿಗೂ ಪೂರ ಊರು ತೋಜುಂಡಿಗೆ ಆಂಡ ಎಂಕುಲು ಕುಲ್ದಿನ ಇಲ್ಲು ತೋಜಿ ಎಂಕಲಂತ ತೋಜುಜ ಅರೆಗ್ ಬೊಕ್ಕ ಏಪ ಕೊರ್ರೆಗೆ ಈತ ಸಮಯ ಕಾತನಿಗೆ ಎಂಕುಲು ಎಲ್ಲಿಯಪ್ಪನಾಗನೇ ಬಡ ಬತ್ತದಕುಲು ಆ ಬಡ ಬತ್ತಡಿ ಅನ್ನ ಪಪ್ಪ ಕಲ್ಲು ಕೆತ್ತದು ಪಾಪ ಬನ್ನಾಗ ಎಂಕುಲು ಮರ ಕರೆಂಗ್ ಬೊಕ ಕೆರೆಂಗ್ ಕನ್ನ ಚಾ ತಿಂದದು ಬಲ ತಿನ್ನಕುಲು ಆನಿರ್ ದಿನಿ ಮುಟ್ಟ ದೇವರಿಂಗ್ಲೆ ಕೊಡ್ತುಜೇರು ಎನ್ನ ಪಪ್ಪ ಉಪ್ಪುನ ಮುಟ್ಟಲ್ಲ ಕುಡ್ಜೇರು ಪಾಪ ಎನ್ನ ಸ್ವಂತ ಇಲ್ಲೆಲ್ಲ ದೇವರದೇ ತೊಂಡೇರು ಇತ್ತೆ ಬತ್ತದ ಬಾಡಿಗೆ ಕುಲ್ಲಾದೇರು ನಾನೆಲ್ಲ ದೇವರು ಉಳ್ಳೇರು ಮನ್ಪುನ ಈ ಹೆಂಗೆ ಅಂಕ ನಂಬಿಕೆ ಅಜ್ಜಿ ನಂಬಿಕೆ ಖಂಡಿತ ಅಜ್ಜಿ ಸುರು ಆರೋಗ್ಯ ಅತ್ತು ಇತ್ತಂದ ಯಾವ ಎಂಕ್ ಪೂರಲ ಬೋಡಕ್ಕ ಅಂದ್ಯ ಮಾತಾಡಕ ಓಕೆ ಅಕ್ಕ ಟೈಮ್ ಆಂಡು ಬೇಲೆ ಉಂಡು ಮಸ್ತ್ ಓಕೆ ಓಕೆ ಪ್ರವೀಣ್ ಟೈಮ್ ಇತ್ತಿನ ಬತ್ತು ಪೋ ಇಜಿನ ಬಕ್ಕ ಕಾಲ್ ಮನ್ಪ ಗುಡ್ ನೈಟ್ ಆಲ್ ದಾದೆ ಆನ್ ಪನ್ನೆಟ್ ತಪ್ಪುಂಡ ದೇವರ ವಿಷಯ ತಪ್ಪಿಜತೆ ಏರ್ಲ ಎನ್ನೇರು ಮೋಲುಂಜಿ ಇಂದು ಅದು ದೇವರನ ಬಗ್ಗೆ ಇಂಚ ಪಾತೆ ಬಲ್ಪಂಡದು ತಪ್ಪೇನು ನೋಡ್ಚೇವೆ ದಾಯ ಪಂಡ ಎನ್ನ ಎಂಕ್ ಮನಸ್ಸು ಬೇಜಾರಾತಂಡು ಎನ್ನ ಕಷ್ಟನೇ ಏನು ಪಂಡಿನ ಆತೆ ಕವಿ ಗುಡ್ ನೈಟ್ ಕವಿ ಗುಡ್ ನೈಟ್ ಪ್ರವೀಣ್ ಕಟ್ಟಾವಪ್ಪು ಡೋಂಟ್ ವೆರಿ ಬಿ ಹ್ಯಾಪಿ ಎಂತ ಮಾಡೋದು ಡೋಂಟ್ ವೆರಿ ಎಂತ ಮಾಡಲಿಕ್ಕೆ ಆಗೋದಿಲ್ಲ ಒಮ್ಮೊಮ್ಮೆ ಹಾಗೆ ಆಗ್ತದೆ ಅಕ್ಕ ಅಂಚಪ್ಪಂದು ಬೇಜಾರು ಮಲ್ಪೊಡ್ಚಿ ದಾಯ ಬೇಜಾರು ಶೋಭಾ ಗುಡ್ ನೈಟ್ ಟೆನ್ಷನ್ ಮಲ್ಪುಚ್ಚಕ್ಕ ಅವನಗ ಗೊತ್ತು ಆಪುಂಡು ಅತ್ತೆ ಅಕ್ಕ ಆತೆ ನಂಬಿಕೆ ದಿನ ನಂಬಿನ ನಂಬಕ್ಲ ದಿನ ಬರು ಅಂಚ ನಮಕ್ಲ ದಿನ ಬರ್ಪುಜಿ ಹೆಂಗೆ ಬರ್ಪುಜಿ ವಾಣಿಗೆ ಗುಡ್ ನೈಟ್ ಆನಗ ಆಪುಂಡಿಯೇ ಎಂಚಿನೇ ಆಪುನು ನನ್ನ ಭೂಕಂಪ ಆನಗ ಮಾತ ಎಂಕ್ಲೆ ತಿಕ್ಕುನು ವರಾನೆ ಪೂರ ಆಮೆಟಿಮೆಟ್ ಎಂಕಲ ಮೇಕೆ ಬತ್ತು ಬೂರುಂಡದ ಅವೇ ಎಂಕ್ಲೆ ತಿಕ್ಕುನು ಅಂದೇ ನಮಕ್ ಅಂತಸ್ತು ಇಂಚಿನ ಬರ್ಪುಂಡದೆ ದಾ ತಿಕ್ಕುನಂಡ ಎಂಕುಲು ಜೀವಡುಪ್ಪನಾಗ ಎಂಕಲ್ನ ಜೋಕುಲು ಉಪ್ಪುನಾಗ ಜೋಕುಲು ನೊಟ್ಟುಗು ಎಂಕುಲು ತಿಂದದು ಅನುಭವಿಸೋಡು ಅಂದಾತೆ ಎಲ್ಲ ಎಂಕುಲು ಎಂಕಲ್ಲ ನನಗೆ ಎಂಗು ಸೈತಿ ಬಕ್ಕ ಏರೆಗು ಇನಿಕೊರ್ದು ಎಲ್ಲ ದೇತವನೇ ಇರತ್ತೆ ಅವು ಅತ್ತಿ ಕಾಸು ಪುಟ್ಟನಾಗನೆ ಬರ್ಪುಂಡತ್ತ ಐಶ್ವರ್ಯ ಅವು ಲಾಸ್ಟ್ ಮುಟ್ಟಲ್ಲ ಓರಿಯುಂಡು ಒಕ್ಕಡೆ ಎಂಕ ಆ ವಿಷಯ ನಂಬಿಕೆನೆ ಬಿಡ್ತೆ ನಮ್ಮೊಂದಿತ್ತೆ ದಾನೆ ಬೇಗ ಪ್ರವೀಣ್ ಪೋಪಿನಿ ಅರೆಗ ಆಯಗ ಅಲ್ಪ ಲೆಕ್ಕದೆ ಬೇಲೆದ ಮ್ಯಾನೇಜರ್ ಅದ ಅಂಚ ಲೆಕ್ಕದೆತ್ತು ಲೆಕ್ಕ ಬರೆಯೋದು ಇಲ್ಲ ಪೋನಾಗನೆ 12 ಗಂಟೆ ಇಲ್ಲ ಪೋನ 10 ಗಂಟೆ ಪೋನಾಗ ಕಾಲ್ಡ್ ಪಾತೆ ಇರೋದು ಪೋಪೇಂಡ 10 ಗಂಟೆ ಮುಟ್ಟಲ್ಲ ಯಾರು ಕಾಪೆ ಆಗೋಸ್ಕರ ಏನು ಮೆಗ್ಗೆಗೋಸ್ಕರ ಕಾಪೆ ಬಾಪ ಮರ ರಾತ್ರಿಗೆ ಪೋಪೆ ಇತ್ತೆ ಇನ್ನ ಇತ್ತು ಫ್ಯಾನ್ಸ್ ಉಳ್ಳೇರು ಅವು ಯಾವ ಎಂಕ ಅವೇ ಯಾವು ಎಂಕೋಸ್ಕರ ಜನಕುಲು ಆ ಪ್ರೀತಿ ಇದು ಬರ್ಪೇರತೆ ಅಂಡ ಕುಶಲ್ ಪಾತೇವೇರು ಯಾ ನಿಜವಲ್ಲ ತುಲೆ ಬಯ್ಯಗೆ ಒಂಜಿ ಬಯ್ಯ ಏಪ ಆಪುಂಡು ಯಾನ್ ಏಪ ನಿಕಳ್ಳ ಪಾತಿರ್ವೆ ಅವು ನಿಕಳ್ಳ ಪಾತೇರು ತಿಳಿದು ಪೋಪೈತೆ ಅವು ಎನ್ನ ಮನಸ್ಸಿಗೆ ನಿಜವಾದ್ಲು ಹೆಂಗೆ ರಿಲ್ಯಾಕ್ಸ್ ಕೊರ್ಪುಂಡು ಅವೇ ಹೆಂಗೆ ಮಲ್ಲ ವನಿತಾ ಮ್ಯಾಮ್ ದಾದಾ ಉಂಡ ಪರಿಹಾರ
ಅರೆ ಕೊಂಚ ಪರ್ರೆ ಕೊರ್ಲೆ ಮಾರ್ರೆ ಈರ್ ಬರ್ಪರತೆ ಕೊರ್ಕ ನಿಖಿಲ್ ಪೂರ ಉಲ್ಲರತೆ ಐಕೆ ಯಾಲ್ ಒಪ್ಪುನು ನರಮನಿಗೆ ನರಮನಿಯ ಬೋಡಿ ದೇವೇರ ಕೊರ್ಪೇರು ಬಂಡದ್ದು ಒರಿ ಪೂರ ಬುಡ್ದು ಬತ್ತ ಜಾಲ್ಡ್ ಬುಡ್ದು ಕುಲ್ದೆಗೆ ಟುಡೇ ಮೈ 50 years ಬರ್ತ್ಡೇ ಏರು ಶಿವಕುಮಾರ್ ಆಚಾ ಟುಡೇ ಇಸ್ 50 years ಬರ್ತ್ಡೇ ಪಾರ್ಟಿ ಉಂಟಾ ಬಂದಾಗ ಯಾನ್ ಕನಪ ಈರ್ದು ಆದೆ ಕನಪ ನೀ ಯಾ ಪರ್ಪಜಿ ಯಾ ಪರ್ಪೆ ನೀರು ಚಾ ಕನ್ನ ಅವು ಪುರ ಹ್ಯಾಪಿ ಬರ್ತ್ಡೇ ಅಲ್ಲೇ ಹ್ಯಾಪಿ ಬರ್ತ್ಡೇ ಯಾರನ್ನ ಬರ್ತ್ಡೇಗೆ ನೀವು ಹೊಸತ್ತ ಚಾನಲ್ ಉಂಟಾ ಲೈಕ್ ಕೊಟ್ರಾ ವೈಟ್ ರಮ್ಮವೆ ಯಾ ನೀರು ಪರ್ಪುನಿ ಈರು ಪರಡ್ಚಿ ಯಾ ಪರ್ಪ ಈರು ಪರ್ಲೆ ಮಾರ್ರ ಈರು ಎತ್ತ ಪರ್ಲೆ ಯಾ ಪರ್ಪಜಿ ನಮ್ಮಜ್ಜ ಪರೋಡು ಮಾರ್ರಿ ಯಾಪ ಗೊತ್ತುನೆ ಮಂಡ ಬಿಟ್ಟು ಟೆನ್ಷನ್ ಆಪುಣತೆ ಆತಾಗ ಪರೋಡು ರೋಡು ಬೋಡು ಬಕ ಪಿರ ಕನನಾಗ ಏನನು ಇಂಚೆನೆ ಕನ್ನಡ ಬಕ ಕೊನೋಡು ಗುರಿ ದಪ್ಪರೆ ಎನ್ನ ದಾದನ ಮೆಸೇಜ್ ಸೆಟ್ಟಿಂಗ್ ಪೋತು ನಂದೆ ಪರೋಡು ಸಮಾನಲಿಪೋಡು ಪರ್ನ ನಲಿಪೆರ ಆಪುಂಡಿ ಅವೇ ನಲಿಪೋಂಡಿರೇನು ಇರೇನು ಅವೇ ನಲಿಪೋಂಡು ತೈತಕ ಬಂಡುದು ವರ್ಷ ಬರೋದ ಬಡಿವೆ ನೀರ್ಬೋಡ ಹೇರೆಗು ಅರೆಗು ಅಕುಲೆ ಪೂರ ಪರ್ಪುನ ಅಕುಲು ಪುನ್ನಟೆ ದಾಲಕೇನು ಅವು ಮಾಲುಂಡ ಪರ್ಣ ಮಾಲುಂಡ ದಾನ ಮಾಲುಂಡ ವಾಯ್ ಮಲ್ಲ ಕಂದ ಮಲ್ಲ ಭಾಗ್ಯಾರ ದಾದನ ಗೊತ್ತಪ್ಪಜಿ ನಮ್ಮ ಮೆಸೇಜ್ ಹೈಡುಂಡು ಅಯ್ಯಬ್ಬ ದೇವರ ನಿಂಗೆ ಈ ಮೊಬೈಲ್ ಕೈಟ್ ಪಾತ ಸಾಕಂಡಿ ಇಂಚೆ ದೀಪವೇ ಮೂರುಂಡ ಮಿಸ್ಟೇಕ್ ಇಜ್ಜತೆ ಓಕೆ ನಿಂಚ ಹೋದ್ರೆ ಏಪಲ ಫ್ರೀ ಮೈಂಡ್ ಇತ್ತುಂಡ ಪರಡು ಟೆನ್ಷನ್ದು ಪರ್ರೆ ಬಲ್ಲಿ ಮಂಡೆ ಹಾಳಾಪು ಊರುಡು ಬರ್ಸ ಉಂಡಾಲೆ ಇತ್ತೆ ಒಂಚೂರು ಕಮ್ಮಿ ನೀ ಗಣಪತಿ ಎಂಗಲ್ಲ ಅಂಚದ ಗಣಪತಿ ಇತ್ತ ಪೋಯರೆಗಿ ಅಂಚ ಕಮ್ಮಿ ಬರ್ಸಜ್ಜಿ ಪರಿ ಬೊಕ್ಕ ನಲಿಪೇರೆ ಮಲ್ಲ ಕ್ಯಾರು ಕನ್ನದೆ ತಾದಿ ಮೋಲು ದೊಂಬು ಅರೆಗೆ ದೊಂಬುಗೆ ಅವಳು ಮಸ್ತ್ ಅವೆ ಅರೆ ದೊಂಬುಗೆ ಮಸ್ತ್ ಬೊಕ್ಕ ದಾದಿ ಎಂಕು ವಿರುವೇರತೆ ಪರಂದ ಅಂಚನಾ ಬೇವಿರತ್ತ ಪರಂದೇನಾ ಅಂಚನಾ ಪರ್ಲೆ ಇತ್ತೆ ಸರಿಯಾಂಡೆ ದಾದಿ ಸರಿ ಆಪಿ ಆತಿಜಿ ಚರ್ಚೆಡುಲ್ಲ ಪೂರ ಚರ್ಚೆಡುಲ್ಲ ಅಕಲ್ನ ಕೋರಿದ ಕಟ್ಟ ಒಂದು ನೆಡೆ ಬಡ ಆಪುನ ಪೋದುಲ್ಲೆ ಎರೆ ಕಾಪು ನೀರು ಹೆಂಗ್ಲೆ ಕಾಪುನ ವನಿತಾ ಇಜ್ಜರಿ ಶೋಭ ಪೋಯಿನಾತ ಕೋರಿದ ಕೈಪು ಕನಾರ ಬಂದಾಗ ಲೈವ್ ಮುಗಿಂಡು ಶೋಭ ಕನಪಲ್ ವಾಣಿ ಅಕ್ಕ ಮುರಣಿಯಾನು ಕೇಂಡೆ ಇರುದಾಲ ಪಂತಿಜರು ವಾಣಿನ ಬೊಂಬಾಯಿಡತ ಕೋರಿ ಬಿರಿಯಾನಿ ಉಂಡು ಅಂಚನ ಸಾರಿ ತಿನ್ನೆ ಈರಿ ಮೀನಿ ಕೋರಿ ಕಟ್ಟ್ಯಾರ ಇಜ್ಜಿ ಮೊಗಲು ಕಟ್ಟಿನ ಕೇಶವನ್ನೆಲ್ಲ ಅನ್ನೆಲ್ಲ ಒನಸ್ ಮಲ್ಪಲೆ ಈರು ಮನಸ್ಸು ಕುಲ್ಲೆ ಅಲೆ ಅನ್ನುವ ಮೀನು ಆರು ಈರು ಮನಸ್ಸು ಕುಲ್ಲೆ ಆರು ಕಾಸು ಕಡುಪುರಿ ಮಲ್ಲ ಬುತ್ತಿಡ ಕಡುಪುರ್ಲೆ ಮಾರ್ರೆ ಬಾರದಿ ಕಡುಪಲೆ ಇಜ್ಜಿ ನಾವು ಅಲ್ಪ ಬೂರುಣತೆ
ವಿಮಾನ ಪೋನಾಗ ಪಲ್ನೆ ಯಾರು ಇದ್ದಕ್ಕೂ ಇರ್ಮಿತ್ತು ಅಕ್ಕ ಯಾನ್ ಕೇಶವನಿಯಡ ಕೇಂದ್ರಿಗೆ ವನಿತಾ ಈರು ಮಲ್ಲ ಬಾಟಲ್ ದೀದೆ ಕುಲ್ದರ್ ಒಂದುವಾ ಒಂದು ಬಾಟಲಾ ಒಂದು ದಾದೆ ಹೋದರೆ ಗೊತ್ತುಂಟ ಶ್ಯಾಂಪಿಯೇ ನೀರುಳಿದ ದಾದ ಉಂಡು ಕೋರಿಂಡೆ ಆ ಕೋರಿಂಡು ಎಂಕ್ ಪೂರಲ ಗೊತ್ತುಂಡಿ ಸಂಡೇ ಫ್ಲೈಟ್ ಕಡಪುಡಿ ಸಂಡೆ ಕಂದದಿಲ್ಲ ಸಂಡೇ ಕಡಪುರ್ಗ ಫ್ರೀ ಆತೆ ಆತ ಬತ್ತು ಕೊರಡ ಎಬರ ಮೈಕಲೇನ ಚಿಟ್ಟೆ ಹಾಂ ಚಿಟ್ಟೆ ಹಾಂ ಓ ಅವನಿಗೆ ಗಾಡಿದು ಮಂಡಪಚಾದ ಮಿತ್ತೆ ಸಂಜೆ ಲೇಟ್ದು ಎಂಕ್ ಗುರುವಾರ ಫ್ರೀ ಫ್ರೀ ಮನ್ಪಲೆ ದಾದೆ ಗೊತ್ತುಂಡು ಈರು ಓಲಿಪ್ಪುನಿ ಪಂಡದಾರ್ ಕೇನಿ ಏರು ಕೇಶವನ್ನೇ ಎನ್ನ ಒಂದು ಸಾವಿರ ಮುತ್ತುರುಂಡು ಒಂದೆರಡು ಸಾವಿರ ಮುತ್ತುರುಂಡು ದಾದ ಗೊತ್ತುಂಡು ಏರಿಗ ಇದು ದಾದ ಮಂದರ್ ಕಜಿಪ್ಪು ಎಂಕ್ ಕಜಿಪ್ಪು ದಾಲ ಮಂದಿಜಿ ಕೋಡೆ ಎಂಕ ಇಲ್ಲಡು ಬೈಯಡು ಚೌತಿ ಆತೆ ಬೈಯಡು ಎಂಗ್ಲು ಅನಸು ಬಂದ ಅಂಚ ಅವು ಕಜಿಪ್ ಮಾತು ಉಂಡಿ ಮಧ್ಯಾಹ್ನ ಏರ್ಲು ಉಂತಿಜೇರು ಐಕೆ ಅವೆಂಡು ನಾನು ಎಲ್ಲದ ಅಲ್ಲದುಕ ಅಂತ ಯಾನು ಮುಂಬೈಡುಳ್ಳೆ ಕೇಶವನ್ನೆಲ್ಲ ಮುಂಬೈದಾರಿಯೇ ವನಿತಾ ಕೇಶವನ್ನೇ ಮುಂಬೈದಾರ್ ಬೊಂಬೈಡು ಒಲ್ಪಗೆ ಅರ್ನ ಡೊಂಬಲಿಯಾ ವನಿತೀರ್ನ ಓಲು ಇನಿ ಕಟ್ಟದ ಕೋರಿ ಮೀನು ಉಂಡ ಅಲೆ ಮೇರೆ ಅನ್ನುಲ್ಲಿರದೆ ಆರ್ಮಿದಾರ ಅರೆ ಇನಿ ಕಟ್ಟದ ಕೋರಿಗೆ ವನಿತಾ ಹಾಗೆ ಕಟ್ಟದ ಗಂಗಸರ ಉಂಡ ಗಂಗಸರ ಅಂಡ ಯಾನು ಒಯ್ಟಾಯ್ಜಿ ಐನಿಂಗ್ ಗೆತ್ತದು ಪನ್ಯಕ್ಕ ಇನ್ನ ವಿಷಯ ಪನ್ಯಕ್ಕ ಕಟ್ಟದ ಎಂಕ್ ಫ್ಲೈಟ್ ಇಡು ಕೊರಿ ಆವಿಯೇ ಕೊರ್ಕ ಇರೇ ಕೊರಂದದ ನಿಂಗೆ ಕೊರ್ಕ ಏನಿ ಅಲ್ಲೇ ಇರೇ ಜೊತೆಗೂ ಐ ಮೀನ್ ಅಲ್ಲಿ ಜೊತೆಗೆ ಇರೇಗಿ ಒರಿಗೆ ಬರ್ಬಿನತೆ ಜಾಯಿನ್ ಆಯ್ಯಾರ ಸುದೇಶ್ ಕೋಟ್ಯಾನ್ ಆರು ಜಾಯಿನ್ ಆಯ್ಯಾರು ಇದು ಒಟ್ಟಿಗೆ ಬರಲಿ ಅರೆ ಒಂದು ಕಟ್ಟದ ಕೋರಿ ಒಂದು ಜಾಸ್ತಿ ಕೊರ್ಲೆ ದಯ ಪಂಡ ನಮ್ಮ ತುಳುನಾಡ್ದ ಕುಲು ಕಟ್ಟದ ಕೋರಿ ಪಂಡ ಮಸ್ತ್ ಜೀವ ಉಡುಪೇರು ಪಂಡ ಅವು ಟೇಸ್ಟ್ ಪುಣತೆ ಅಂಚ ಯಾನ್ ತಿನ್ಪುಜಿ ಅವು ದಾದೆ ಗೊತ್ತುಂಡೆ ಯಾನ್ ದಾಯ ತಿನ್ಪುಜಿ ಪಂಡ ಅವು ಕಟ್ಟಪಾಡುವಿರತ್ತೆ ಅವು ನಕ್ಕುರು ಎಕ್ಕಲ ಬರ ತಿನ್ಪುನಿ ಕೆಸರು ಬರ ಅಂದಿ ಅವು ಕೆಸರು ಬರ ತಿನ್ಪುಂಡು ಗೊತ್ತಾನೆ ಕೆಸರು ತಿನ್ಪುನೆಕ್ ಯಾನ್ ಅವ ತಿನ್ಪುಜಿ ಎಂಕ್ ನರಕಾಪುನು ಎಕ್ಕಲ ಬರ ನಿಂಗುನಿ ಮಲ ಮಲ್ಲ ಪುರಿ ಬರ ನಿಂಗು ನರಕ ಇನ್ನ ಇಲ್ಲದಾರು ಪ್ರಕಾಶನ್ನೆ ಅಂದ್ ಕೇನಿ ಮುರಾಯ್ನಿ ಐನ ಪಂಡಿಜಾರ್ ವನಿತಾ ಇನ್ನ ಇಲ್ಲದಾರ್ನ ಪುದರ್ ಪ್ರಕಾಶನ್ನೆನ ಕೇನಿಗೆ ತೆಲ್ಪುಂದಾಯಿಗೆ ಸುದೇಶಿ ಇದ್ದಾಯ ತೆಲ್ಪುನು ಆ ಜನ ಪನ್ನೆಕ ಯಾನ್ ಕಟ್ಟದ ಕೊರಿಜಿನ ಅಂದಿ ತಿನ್ಪುಜಿ ಯಾನ್ ಬಾಯ್ಲರ್ ಮಾತ್ರ ತಿನ್ಪು ನರಕ ಮಾರ್ರೆ ಅವು ಎಕ್ಕಲೆ ಮಲ ಮಲ್ಲ ಪಾಂತೆ ನಕ್ಕುರು ಅವು ಕಟ್ಟಬಾಡ್ನತೆ ಅಂಚ ಬಾಯ್ಲರ್ ಮಾತ್ರ ತಿನ್ಪು ಬಾಯ್ಲರನ್ನ ಇಂಚ ತಿನ್ಪುನು ಬಂಡ ಅವು ಅಂಗಡಿ ಡುಪ್ಪು ಗೊತ್ತುನೆ ಫುಡ್ ಪಾರ್ದೆ ಮಲ್ಲ ಮನ್ಪುನು ಅಂಚ ನಾವು ಮಾತ್ರ ತಿನ್ಪುಜಿ
ಅವಳ ಕೋರಿಡು ಕೆಲವು ಕೋರಿ ಆಯ್ತಾ ಖಾರದಲ್ಪ ತಿನ್ಪೆ ಪೊಟ್ಟೆ ತಿನ್ಪೆ ಕಿಕ್ಕಿಲು ಮಸ್ತ್ ಇಷ್ಟ ಸಪುರ ಉಂಡದೆ ಮಸ್ತ್ ಇಷ್ಟ ಆಯ್ತು ತಂಕ ಉಂಡದೆ ಗಟ್ಟಿದ ತಂಕ ಅವು ಇಷ್ಟ ಪಕ್ಕ ಪಿಂಕ್ ಅಂತ ತಿನ್ಪುಜ ಪಿಂಕ್ ಅಂತ ಸೈದ ಇರ್ದಾದ ಇಗ್ಗಿನ ಬನ್ನಿನ ಅತ್ತಿ ಪಿಗ್ಗತ್ತಿ ಕೋರಿ ಕೋರಿ ಕೊಕ್ಕ ಬನ್ನಿ ಯಾನು ಊರ್ದ ಕೋರಿ ತಿನ್ಪಿನಿ ತಿನ್ಪುಜಿ ಕಟ್ಟದ ಸಾಂಕಿನ ಕೋರಿ ತಿನ್ಪುಜಿ ಯಾನು ದಾಯ ಪಂಡ ಯಾನು ಎಲ್ಲಿಯಪ್ಪನಾಗ ಇಂಕ ಇಲ್ಲಡ ಪಪ್ಪ ಕೋರಿ ಸಾಂಗ್ ಬಂದಿತ್ತ ಅವೇನು ಒಂಜೇನು ಮಸ್ತಿ ಹಂಗೆ ಇಷ್ಟ ಮಂತಿತ್ತೆ ಕೋರಿ ಯಾನು ಇಷ್ಟ ಮಂತಿತ್ತೆ ಮಸ್ತ್ ಇಷ್ಟ ಹೆಂಗೆ ಕೋರಿ ಅವ ಜೀವಡುಪ್ಪನಾಗ ಇಂಕ ಪಕ್ಷಿಡು ಮಾತ್ರ ಇಷ್ಟ ಈಗ ಮಸ್ತ್ ಅವು ಎನ್ನ ಕೈತಲ್ಲಿ ಬತ್ತು ಕುಲ್ಲೊಂದಿತ್ತೀನಿ ಅಮಾವಾಸ್ಯೆಗುಂಡತೆ ಎನ್ನ ಅಪ್ಪ ಉಂಡತೆ ಅವೇನೇ ಕೂತುದೀನಿ ಏತು ಬುಲ್ತದೆ ಗೊತ್ತುಂಡೆ ಮಸ್ತ್ ಬೇಜಾರಾತನೆ ಇಂಕ ಯಾನ್ ಸಾಂಕಿನ ಕೋರಿನೇ ಕಟ್ಟು ಮಂದಿರಿ ಹಾಯ್ ಉಮೇಶ್ ಆಚಾರ್ಯ ಹಾಯ್ ಬಲ್ಲೆ ಬಲೆ ಲೈಕ್ ಹೊರ್ದು ಬಲೆವೆ ಅಮಾವಾಸ್ಯೆಗೂ ಏನು ಕೋರಿ ಮಂತಂದು ಇತ್ತೇರು ತಿಂಗೊಲ್ದ ಯಾರ್ದಾದ ಮಂದಿನ ಗೊತ್ತು ಯಾನ್ ಸಾಂಕಿನ ಕೋರಿನೇ ಕಶ್ ಮಂದಿ ನಾವು ಯಾಲ್ತರ ಬಕ್ಕ ಯಾನ್ ಕೋರಿ ಊರು ಸಾಂಕಿನ ಕೋರಿ ಇಲ್ಲಡ ಸಾಂಕಿನ ಅವಡು ಊರ್ದ ಕೋರಿ ಅವಡು ಕಟ್ಟದ ಕೋರಿ ಅವಡು ಯಾನ್ ತಿನ್ಪುಜಿ ಇದೇ ಭೂತದಲ್ಲಿ ಪಾಡುವಿರತ್ತೆ ಯಾನ್ ನಾವು ತಿನ್ಪುಜಿ ಜಾಸ್ತಿ ಯಾನ್ ಬರಿಕ ದೀಪು ಹಿಂಗೆ ಇಂಚ ಕೋರಿ ಮಾತ್ರ ಇಷ್ಟ ಆ ಪ್ರಸಾದ ತಿಂತಿ ಬಣ್ಣಕ್ಕೆ ಮಾತ್ರ ಒಂಜಿ ಪೀಸ್ ಒಂಜಿ ದಾದನ ಇದೆತ್ತು ತಿನ್ಪೆ ಎಂಕ್ ಇಷ್ಟ ಕಟ್ಟದ ಕೋರಿ ಅಂದೆ ಎಂಕ್ ಇಷ್ಟ ಹೆಚ್ಚಿ ಎಂಕ್ ಅಂದ್ರೆ ಬಾಯ್ಲರ್ ದಾಯ ಪಂಡ ಯಾನ್ ಸಾಂಕಿನ ಕೋರಿನ ಕಟ್ಟು ಮಂತ್ ಕೆತ್ತೀರಿ ಅಕ್ಕಲು ಈ ರೀತಿ ನೋಡ್ಚಿ ಎಂಕ್ ಕೋರ್ಲೆ ಬಿಸಲೆಡು ಮಂದದ ಬಿಸಾಡ ಮನ್ಪುನಿ ನಾನು ಕೋರಿ ಎಡ್ಡೆ ಹಾಪ್ನದೆ ಇದೇ ಬಿಸಲೆಡೆ ಕೊರ್ಪೆ ಬಿಸಲೆನೆ ಕೊರ್ಪೆ ಇದು ಬಿಸಲೆನೆ ಪತ್ತಬೋಲಿ ಎಂಗ್ಲೇ ಬರ್ಚಿ ಈ ಜನ ಉಂಡತೆ ಹೆಂಗ್ ದಾಲ ಬಂತನ ಮೊಬೈಲ್ ಶೋಕುಂಡು ಕಮೆಂಟ್ ಮಾಡಿಯೇ ಮಂಡ್ಯಾರ್ನ ಕೈಗೆ ಬನ್ನಿ ಹ್ಯಾಂಗ್ ಸೆಟ್ ಒಂದು ಎನ್ನ ಇಲ್ಲಡು ಕಟ್ಟದ ಕೋರಿ ಉಂಡು ಪದ್ರಾಡು ಯಾನು ಮಾತ್ರ ಪೋಪನಿ ಎನ್ನ ಬ್ರದರ್ ಪೋಪೇರ್ ಈರ್ ಪೋಪು ಜಾರಿ ಇರ್ನ ಬ್ರದರ್ ಪೋಪೇರ ಕೋರಿ ಬರ್ತಂದು ಕಟ್ಟಾಗ ಅಂಚ ಈ ಸರ್ತಿ ಯಾರಲ್ಲೇ ಎಂಕೆ ಈ ಸರ್ತಿ ಬನ್ನಾಗ ಆ್ಯಪ್ರಿಡ್ಲೆ ಮಲ್ಲ ಟ್ಯಾಬ್ ಮಲ್ಲ ಮೊಬೈಲ್ ಕನ್ಪೇರಿಗೆ ದಯ ಪಂಡ ಯೂಟ್ಯೂಬ್ ಅದನ್ನ ಐಕ್ ಕಂತು ಕೊಡ್ಪೇರಿಗೆ ಯಾರು ನಾನು ಐಟಮ್ ಅಂತ ನೋಡಿದೆ ಒಂದೇನು ಬೀಜ ತಕ್ಕುವೆ ಮೊಬೈಲ್ ಸರಿ ಜಾತ ಕುಂಟುಡು ಕಟ್ಟುನು ಬೀಜದ ತಕ್ಕುನು ಸೀದಾ ಪೋಪುಂಡು ಹಂಚಿ ಮುಖದ ಆಟ ಬಂತು ನೀ ವರ್ಷ ಬರೋದುಂಡ ನಿಗ್ಲೆ ವರ್ಷ ಬರೋದುಂಡ ಟ್ಯಾಬ್ಲತ್ತು ಟ್ಯಾಬು ದಾದಿ ಕೇಶವ ಅಂಚ ಪನ್ನಿ ಎಂಕ್ ಗೊತ್ತುಂಡು ಬಂದು ಓ ಅಂಚ ಇರೆ ಕೋರಿ ಕಟ್ಟದ ಪುರ ಗೊತ್ತುಂಡಾ ಎಂಕ್ ಗೊತ್ತಿಜ್ಜಿ ನೇ ಅವೇನು ಬಿಸತಿ ಕಾರು ಕಟ್ಟೇರು ಗೊತ್ತುನೆ ಬಾಲ್ ಪಾಪ ಮಾರ್ರೆ ಅವು ಪಂಡ ಪೆಟ್ಟು ಮನ್ಪುನಾಗ ಆಯ್ತು ಕೆಕ್ಕಿಲ್ಗೆ ಮಾತ ಬೂರುಂಡಿಯೇ ಪಾಪ ಆ ಪೆಟ್ಟು ಮನ್ಪುನಾಗ ಆ ಕೆಕ್ಕಿಲ್ಗೆ ಪಾಡೊಂದು ಪಾಪ ಆಂಡಲ ಆಗಿ ಉಂಡದೆ ಮಸ್ತ್ ಬೇಜಾರ ಇರಿಗು ಸ್ಕೂಲ್ದ ಸ್ಲೇಟ್ ಕನ ಸ್ಕೂಲ್ದ ಸ್ಲೇಟ್ ಬರ್ನಕ್ಕೆ ಇಂಕ ನೆನಪಾಂಡು ಮುಲ್ತುಲೆ ಒಂದು ಲ್ಯಾಪ್ಟಾಪ್ ಎನ್ನತ್ತು ದಾಂದು ಮೊಕಲ ಸರಿ ಇಜ್ಜಿ ನೆತ್ತ ಫ್ಯಾನ್ పోతుందిగా ನೆತ್ತ ಫ್ಯಾನ್ పోతుండు ಐಕೆ ಅಮ್ಮ ಮಿತ್ತು ಫ್ಯಾನ್ ಉಂಡ ಅವೆನ್ ತಿಕ್ಕ ರಾವಂದ ಒಂದು ಟ್ಯಾನ್ ಅವ ಆಪುಜಿ ಹೆಂಗ ಗೊತ್ತಿಜ್ಜಿ ಒತ್ತಾರೆ ಹೆಂಗ ಗೊತ್ತಿಜ್ಜಿ ಅಂಕಾಲಿ ಯಾರ ಮನಿ ಟಿವಿದೆಲ್ಲ ಕೊಂಡವು ಬೀಳ್ದಕ್ಕಲ್ಲ ನಾನು ಐಕ ಫ್ಯಾನ್ ಪಾಡ್ನಾಗ ಏತಾಪಂಡದ ಅದನ್ನ ತಿನ್ನರೆ ಖುಷಿ ಅಬ್ಬಜ ದಾದೆ ತಿನ್ನರೆ ಖುಷಿ ಅಪ್ಪು ನಮ್ಮ ತಿಂಪು ಜೈ
ಇಂಕ ಕೋರಿ ತಿನ್ಪುಜ ನಾನು ಇಂಚ ಕೋರಿ ಅಂಗಡ್ಡು ಕನಪೈತೆ ಬಾಯ್ಲರ್ ಅವು ಮಾತ್ರ ಲ್ಯಾಪ್ಟಾಪ್ ಅವು ಲ್ಯಾಪ್ಟಾಪ್ ಎಂಕ್ ಇಷ್ಟೇಜ್ಜಿ ಎಂಕ್ ಸಾಂಕಿನ ಕೋರಿ ತಿನ್ನಾಗುಂಡದೆ ಬೇಜಾರಾಪು ಪಾಪದೋಜುಂಜಿ ಎಂಕ್ ಇಷ್ಟ ಕೋರಿ ತಿನ್ನರತ್ತು ಸಾಂಕ್ಯರ ಇಷ್ಟ ಯಾನ್ ಎಲ್ಲಿಯಪ್ಪನಾಗ ಕೋರಿತ್ತು ನಾನು ಅಪ್ಪ ಮಸ್ತ್ ಸಾಂಕೊಂಡಿತ್ತೀರಿ ಗೂಡು ಮಂತಿತ್ತೀರಿ ಅಕ್ಕ ಯಾನು ಬರಿತಾ ಇಲ್ಲಡೆ ಪೂಡೆ ನೀರು ಬರಿತಿಲ್ಲ ಪೋಪಾರ ಅದಾನೆ ಇಲ್ಲಡೆ ಇರ್ಲಿ ಇಜ್ಜೇರಾ ಇಲ್ಲಡೆ ಇರ್ಲಿ ಇಜ್ಜೇರಿ ಈರು ಬರಿತಿಲ್ಲ ಪೂಪರಿಗೆ ಇಲ್ಲಡೆ ಇರ್ಲಿ ಇಜ್ಜೇರಾ ಶೋಭಾ ವನಿತಾ ಪೂರ ಪೋಯ್ನಾ ಗಮ್ಮತ್ತುಂಡಿ ದೇ ತಪ್ಪೆನ್ನೊಚ್ಚಿ ಯಾರು ಬರೀತಿಲ್ಲ ಫುಲ್ ಗಮ್ಮತ್ತಾತು ಅವು ಲೈವ್ ಹೋಗ್ಬೆ ಬನ್ನಿ ಯಾರು ಗಮ್ಮತ್ತುಂಡಿಗೆ ಯಾರು ಕನ್ನ ಚಾ ಬರ್ರವಿ ಯಾರು ಕನ್ನ ಚಾ ಬರ್ರವಿ ಉಲ್ಲರ ಕೇನನು ಮಾರ್ದಾನೆ ತೋಜುಜಿ ಕೆಂಪುದ ವಿ ಬರ್ಪು ಗೊತ್ತರೆ ವಿ ಬರ್ತದ ರೆಡ್ ಕಲರ್ ಬರ್ಪು ಎಂದಾಲ ಕೋರಿದ ಒನಸು ಉಂಡ ಪಂದು ಎಣ್ಣೆ ಇಜ್ಜಿ ಯಾರು ಲೈವ್ ಬರೀಕು ಅದಕ್ಕೆ ಬಂದಾರೆ ಬರೀತಿಲ್ಲ ಕೋಡ ಅಂದ್ರೆ ಎಂಗ್ಲಿಗೆ ಅರ್ಥ ಆಪುನಿಗೆ ಅಂಚ ಹತ್ತು ಇಲ್ಲಡು ಮೋ ಅಂಚತ್ತು ಇಲ್ಲಡು ಮೋಕೆದ ಬಿದೇಸಿ ಬಿದೇಸಿಲ್ಲರಿಯೇ ಬುಡೇದಿಲ್ಲ ಪನ್ಪಿನ ಇದು ಸ್ಪೆಲ್ಲಿಂಗ್ ತತ್ತೊಂದುಂಡು ಬಿಡೇಸಿಗೆ ಅದು ಬುಡೇದಿಯಾ ಇದೇ ಒಂಜೆ ಬುಡೇದಿಯಾ ಅಂದತೆ ಕೆಲರು ಪನ್ಪೇರತೆ ಹೆಂಗ್ ಫಸ್ಟ್ ಮದಿಮೆ ಒಂಜೇ ಮದಿಮೆ ಅಂದು ವನಿತಾ ಮೀಂದಾದ ಕಂತರು ಇನ್ನೇಂಕಲ್ಲ ಮೀನ್ದಾರ ಅಸ್ರಪ್ಪ ಬೈಜೇರು ಮೀನ್ ಪತ್ತೊಂದು ಈಚಿನ ಯಾಪಲ್ಲ ಬರ್ಪೇರು ನಾನು ಇತ್ತ ಚೌತಿ ಮಟ್ಟ ಇಜ್ಜಿ ದಿನಾರ ಅಂದು ನಾನೆಲ್ಲ ಅಂಜಿ ಕಾಣಬೇರು ಮೋಕೆದ ಬೊಡೆದು ಬನ್ನಿ ಈರು ಸರಿ ಈರ ಪಲ್ಪನ ಹೆಂಗೆ ಅರ್ಥ ಹಾಕೊಂಡು ಗೊತ್ತಾನೆ ಬಿಸೇಡಿ ಬಕದಾದ ರಡ್ಡುಂಡ ದೇ ಕೇಶವನ್ನ ಏತು ಬಡಿದಿ ಇನ್ನ ಮೋಕೆದ ಬಂಡಾರದ ಫಸ್ಟ್ ಮದುವೆ ಆಯ್ತಿರಾನೆ ಮೇರೆ ಇರೆಗೇತಿಯೇ ಐ ಮೀನ್ ಇರೆಗೇತು ಏತಿಯೇ ಏರ್ಲೈ ಚಂಡ ಕೇನು ನೀ ಕೇನು ಈರ್ಲೈ ಇಂದ ಅಂಚಕೇನುನಿಯ ಅಂದಿಯೇ ಕೇನುನಿ ಅಲ್ಲೇ ಕೇಶವನ ಇರ್ನ ಊರ್ದಾರ್ ಬತ್ತೇರು ಆಯ್ ಬೂ ಆದಿನಾತೆ ಬತ್ತೆ ವನಿತಾ ಶೋಭಾ ನಿಕಲ ಫ್ರೆಂಡ್ ಬತ್ತೇರು ಆದಿನಾಥ ಬೂ ಆಯನ ಒಂಜಿ ಎಂಚಿನೇ ಬೂ ಮೀನು ತೂವಡು ನೀರೇ ಮದ್ಮೆ ಜಾ ಜೈ ಶ್ರೀರಾಮ್ ಹಾಯ್ ಜೈ ಶ್ರೀರಾಮ್ ಹೆಡ್ಡ ವಿಷಯ ಅವು ಪುದರ್ ಕೇನ್ನಗನೆ ಬಾರಿ ಶೋಕದ ಪುದರ್ ಜೈ ಶ್ರೀರಾಮ್ ಭೂಮರ ಚಿಂಗಮ್ಮ ನೀ ಕೇಶವನ್ನ ಬೇಜಾರಿ ಜೊತೆ ತಮಾಷೆ ಬಾತೇರ್ನಿ ಜೈ ಶ್ರೀರಾಮ್ ಒಂದು ಲೈಕ್ ನೀ ಇರ್ಕೊತ್ತು ಜಾರ್ ಅಮೀನರ ಈರೇಂಕ್ ಲೈಕ್ ಕೊತ್ತು ಜಾರ್ ಕೊಡ್ತಾರಾ ಅಂಚೆ ಹೆಂಗೆ ಇತ್ತಂಡ ಮುರಾನಿ ನಿಕ್ಲೆಗು ಮಾತ್ರೆಗ್ಲ ಸೋರಿಕೆರ್ವೇನಾ ಓಕೆ ಹೆಂಗೆ ಗೊತ್ತಾಂಡವೆ ಎಂಕ್ಲು ತಮಾಷೆ ಪಾತೇನು ಇರ್ಲ ಅರ್ಥ ಮಂತೊಂಡರ ತ್ಯಾತ್ಯಾವ ಕುಸಲ್ಗವೆ ಯಾನು ಸುರು ಸುರು ಕೊತ್ತಾ ಸುರುಟು ಈರೆದ್ದ ಬೈದಿನಿ ನೆನಪಿಜ್ಜೆಂಕ್ ಸುರುಕು ಬರ್ಪಿಲ್ನ ಈರೆ ಲಾಸ್ಟ್ ಮುಟ್ಟ ಒರಿಲ್ನ ಈರೆ ಈಜಿನ ಶೋಭಪ್ಪಲ್ಲ ಯಾಪಲ ಬರಿಡು ತೋಂದು ಪುನ್ ನಿಲ್ಕೊಂದು ತೂಕ ತೂಕ ಅಂದು ಇತ್ತೆಲ್ಲ ಉಪ್ಪಡು ಹೆಂಗೆ ಡೌಟು ವನಿತಾ ಶೋಭ ಉಳ್ಳೇರು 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 ಜೈ ಶ್ರೀರಾಮ್ ಬರ್ತೀರಿ ಮಾರ ಓಲೆ ಜೈ ಶ್ರೀರಾಮ್ ಜೈ
ಸುಹಾಸ್ ಶೆಟ್ಟಿ ಬಾಯ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಜಿ ಸುಹಾಸ್ ಶೆಟ್ಟಿ. ಮಸ್ತ್ ಎಡ್ಡ ಜನ ಮಾರ್ಯಾರ. ಇನ್ನೊಂದು ಸರ್ತಿ ಹೇಳಿ ಆಯ್ತಾ. ಪೂರ ಬೇಗ ಚೋ ಅಂದಿ ನೀ ಬಾರಿ ಚೋಚು ದಾಯ ಬಂಡ ಗಣಪತಿ ಪೋಯಿರತೆ, ಗಣಪತಿ ನೀರು ಬಿಡಿಯರತೆ ಎಂಚು ಬೇಗ ಚೇಚಿ. ಯಾನು ಜಪ್ಪನಾಗ ನಿಗಿಲು ಪದ್ರ ಎಂಗು ಜಪ್ಪನಾಗ 15 ಗಂಟೆ. ಎಂಕು ಹರಿನಕ್ಕ ಲೆಪ್ಪೇರ ಅಂಚ ಒಂತೆ ಅಡೆಲ ಪೋದು ಓಡತೆ. ಓಕೆ ಕೇಶವಣ್ಣ ಇರ್ಬೋದು ಪಾತೆರ್ದು ಬಲೆ ಬಸ್ಸ ಬರ್ಪುಂಡಿತ್ತೆ ಉಲೈ ಬಲೆ ಚಂಡೆ ಆವಡ್ಚಿ ಅವೇ ಓಲ್ ಬರ್ಸ ಬಾನಡು ಬಾನದ ಬರ್ಸ ಬಾನಡೆ ಬೂರು ಬಾ ನೋಡ್ದೆ. ಮೋಕೆದ ಬರ್ಸ ಮೋಕೆಡೆ ಬೂರು ಬಾ ನೋಡ್ದೆ. ದರಬರ ಬರ್ಸ ಬುರು ಬರ್ಸ ಬಾ ನೋಡ್ದೆ. ಅವು ನಾಟಕ ಕೇಂದಾರ ದೇವದಾಸ್ ಕಾಪಿ ಕಾಡ್ನ ಮೂಲ ಬರ್ಸ ಬರ್ಪು ಜಿರೆ ಬರ್ಸ ಬರ್ಪು ಜಾ ಎಂಗ್ಲಿ ಬರ್ಸದ ಅಂದಾಜಿ ಬಾರ್ದನಿಗೆ ಎಂಗ್ಲೆ ಬರ್ಸದ ಅಂದಾಜಿ ಬಾರ್ದನು ಅಣ್ಣನ್ನ ಯಾನು ಜಪ್ಪಿನ ಟೈಮು ಗೊತ್ತುಂಡೆ ರಡ್ಡರೆ. ಎನ್ನ ಊರು ಮ್ಯಾಂಗ್ಳೂರು ಜೈ ಶ್ರೀರಾಮ್ ಕುಡ್ಲ ಬಂಡ ಸುರತ್ಕಲ್. ಓಕೆ ಬಾಯ್ ಬಾಯ್ ಗುಡ್ ನೈಟ್ ಅಕ್ಕ ಎಲ್ಲ ಬರ್ಪೆ. ಓಕೆ ವನಿತಾ ಜಪ್ಪುಲೆ ಅವೇ ಎಲ್ಲ ಬಲೆ ಬಾಯ್ ಗುಡ್ ನೈಟ್. ಓ ಅಂದ ಕೇಶವನ್ನ ಅಂದ್ಯಾ ಡ್ರೈವರಿಗೆ ಕೇಶವನ್ನೇ ಲಾರಿದನ ಬಸ್ತಾನೆ ಕೇಶವನ್ನ ಲಾರಿದನ ಬಸ್ತಾನ ಡ್ರೈವರ ಟೆಂಪನ ಬಕಮುರಣಿ ಬಾ ಡ್ರೈವರ್ ಬಂಡಾರು ಹೋಟೆಲ್ ಇಪ್ಪುನಿಂದ ಬಂಡಾರ ಇದು ಹೋಟೆಲ್ ಉಂಟು ಬಂಡಾರ್ ಮುದ್ದುಲೆ ತೋದಿನ ಬರ್ಸ ಬರೋದುಂಡ ಹೆಂಕಲೆಗ ಇಜ್ಜಿ ಓಲೆಲ್ಲ ಇಟ್ಬಿಡ್ತದೆ. ಹಿಂಗೆಲ್ಲ ಊರ್ದ ಪೊರ್ಲು ತುಲೆ ತುಯಾರಾ ಹಿಂಗೆಲ್ಲ ಊರ್ದ ಪೊರ್ಲು ತುಲೆ ಊರ್ದ ಓಕೆ ಶಿವಣ್ಣ ಯಾನು ಒಂಜಿ ಚಾಲೆಂಜ್ ಕೊರ್ಪೆ ಪನ್ಪರ ದಾದೆ ಪಲ್ನಿ ಇಂಕ್ ಕಾಂಡೆ ಮುಜಿ ಮುಪ್ಪ ಗುಲಕ್ಕೋಡು ಓ ಅಂದೆ ತೋಜಿ ದಾದೆ ಚಾಲೆಂಜ್ ಶ್ರೀರಾಮ್ ಪಲ್ನಿ ಎಂತ ಅದು ಹೇಳಿ ನೀವು. ಚಾಲೆಂಜ್ ಆಪಿನ ಪಲ್ಲೇವೆ ಖಂಡಿತ ಮನ್ಪುಗ ದಾದೆ ಚಾಲೆಂಜ್ ಸೋಪರ್ ಇಜ್ಜಿ ಕುಡ್ಲದಕ್ಕಲು ಅರ್ಥ ಅಂಡೆ ಚಾಲೆಂಜ್ ಬಂಡ ಕುಡ್ಲ ಬಂಡ ಚಾಲೆಂಜ್ ಆವಡು ಪೊಣ್ಣ ಆವಡು ಅಲ್ಲೇ ಲೈಟ್ ಶೋಕದ ಕೋಡೆ ಫುಲ್ ಮಿನಿಸರಿತೀನಿ ಐಟೆ ಇನಿ ಇಜ್ಜಿ ಗಣಪತಿ ಫೋನಾಗೆ ನಾನು ಲೈವ್ ಮಾಡ್ಕೊಡ್ತೇನೆ ನೀ ತೋರಿಸ್ಪಾರ ಬಲ್ಲಿಗೆ ಈಗ ಬಾಯಂಗ ಒಂದುಲಿಗೆ आज जनल ಏರ್ಲ ಬರ್ಪುಜೇರ್ ಮತ್ತೆ ಪಾತೆರ್ ಆಪುಜ ತಿತ್ತು ಬಲೆ ಹೈರುಡು ಉಂತೋಚಿ ತಿತ್ತು ಬಲೆ ಪಾತೆರ್ಲಿ
ಬಾ ಇಕ್ ಬಾ ಪಲ್ಲೆ ಒಳ್ಳೆಯದು. ಬಾ ದೇವರ ಖಾಲಿ ತೂಪುನೇನಾ. That ever go to artist or band for a mood boost. దాది మా మెసేజ్ పూరా ఊళ్ళో వెళ్ళిపోతున్నాయినా. దాది ಡೈವರ್ ಅತ್ತಿಯೇ ಇಂಕಲ್ನ ಹೋಟೆಲ್ ಬಂದ ನನಗೆ ಅಂದೆ ಕರೆಕ್ಟ್ ಪಂಡಾರಿ ದಾಲ ಇಜ್ಜಿ ಒಂಜಿ ತುಳುನಾಡುದ ಬಗ್ಗೆ ದಾಲ ಪಲ್ನೆ ಒಲ್ಪ ಹೋಟೆಲ್ ಬಾಂಬೆಡು ವ್ಯಾನು ಬರ್ಪೆ ಡ್ರೈವರ್ ಪನ್ನತ್ತು ಡ್ರೈವಿಂಗ್ ಅಂದೆ ಓಕೆ ಜೈ ಶ್ರೀರಾಮ್ 11 ಗಂಟೆ ಮುಟ್ಟ ಆನ್ಲೈನ್ ಮಲ್ಪುಲೆ ಇಜ್ಜಿಯೇ ಯಾನ್ 10 ಗಂಟೆ 12 ಗಂಟೆ ಮುಟ್ಟ ಮಾತ್ರ ಜಾಸ್ತಿ ಮನ್ಪುಜಿ ದಾದೆ ಗೊತ್ತನೆ ಜಾಸ್ತಿ ಮನ್ತಂಡ ಎಂಕ್ಲೆಗುಂಡತೆ ಈ ಕೆಲವು ಬರ್ಪ ಗೊತ್ತನೆ ಹೋಲ್ತಾ ಈ ಬ್ಯಾಡ್ ಕಮೆಂಟ್ ಬಾಡ ಬರ್ಪೇರಿ ಈ ಭಾಷೆ ಜಂಜಿನಾಕು ಮಾತು ಅವು ಎಂಕ್ಲೆ ನೆರ್ದು ಪೋಪುಂಡು ಗೊತ್ತನೆ. ತುಳುನಾಡದ ಬಗ್ಗೆ ಬಂಡ ತುಳುನಾಡು ಪುಟ್ಟರೆಗ್ ಪುಣ್ಯಮಂತು ಪೋಡು ಅತ್ತಾಂಡೆ ತುಳುನಾಡು ಪುಟ್ಟರೆಗ್ ಈ ಪರಶುರಾಮ ಶಿಷ್ಟದ ನೆಟ್ ಪುಟ್ಟರೆಗುಂಡತೆ ಪುಣ್ಯಮಂತು ಪೋಡು ನಮಕ್ಲು ಅಂದೆ ದಾಯ ಬಂಡ ಮುಲು ತುಳುನಾಡು ದೇವಸ್ಥಾನ ಪನ್ಪಿನ ದೇವ ಬೊಕ್ಕ ಕೋಲ ನೇಮ ಫುಲ್ಲು ತುಳುನಾಡು ದಾದೆ ಪನ್ಪೇರು ಗೊತ್ತದೆ. ಈ ಜಾತ್ರೆ ಮತ್ತು ಅಂದಾಪುಂಡತೆ ಅವು ನಮಕ್ ತೂಯರೆಗೆ ಪೊರ್ಲು ಒಂಜಿ ಲೆಕ್ಕ ತುಂಡ ನಮ್ಮ ತುಳುನಾಡು ಉಂಡತೆ ಮಸ್ತ್ ಪೊರ್ಲು ನಮಕ್ ನಮ್ಮ ಊರೇ ಎಡ್ಡ ಈ ಪಿದೆ ಊರು ಪೋನರ್ದು ಪಿದೆ ಊರು ದಾಯಕ್ ಬಂಡ ಪಿದೆ ಊರು ಬೆನರೆ ಪೋಪೇರತೆ ಅಂಚ ಚೌತಿ ಗಮ್ಮತೆ ಬಲೆ ಅಂದೇರಿ ಓ ಇರ ಅಂದೇರಿಗ ಇದೇಗ ದಾನೆ ಓದರೆ ಅಪ್ಜ ಪರ್ದು ಟೈಟ್ ಆತ ಅಂದಿಯೇ ಓದೆರೆಡು ಒಲ್ಪ ಯಾನ್ ಮೆಟ್ರೋ ಸ್ಟೇಷನ್ದು ಟ್ರೈನ್ದು ಬರ್ಪೆ ಆಪಲ ಸಾರಾ ಏರ್ಪೋರ್ಟ್ ಒಂದು ಥ್ಯಾಂಕ್ ಯು ಫಾರ್ ಯುವರ್ ಲವ್ಲಿ ಇನ್ಫರ್ಮೇಷನ್. ಎಂಕ್ ಗೊತ್ತಿತ್ತಿನ ಎಂಕ್ ಪನ್ನಿ ಎಂಕ್ ಆತೆ ಗೊತ್ತಿಪ್ಪು ನಾವೇ ಪಂಡ ಯಾನ ಮೂಲೆ ಎಪ್ಪುನತೆ ಎಂಕ್ಲು ಪುಟ್ಟುದು ಬಲೆತಿನ ಊರೇ ಕುಡ್ಲದಾಗ ಅಂಚ ಎಂಕ್ಲೆ ಊರೇ ಇಷ್ಟ. ನಮಕುಲುಂಡತೆ ಬೇತ ದಾಖಲೆಗೆ ದಾಲ ಕಮೆಂಟ್ ಮನ್ಪೇರತ್ತೆ ತತ್ತ ದಾಖಲೆಗೆ ಅವಕಾಶ ಕೊರ್ಪುಜ ನೆಟ್ ದಯ ಬಂಡ ಎಂಕಲ್ನ ಕುಡ್ಲಾಡು ಉಪ್ಪು ನಾಕ್ಲೆಗ್ ಪ್ರತಿ ಒಂಜಿ ಲೈವ್ ಇಡ್ಲ ತೂಪೆ ತತ್ತತ್ತು ಪಾತಿರ್ವೇರಿ ಗೊತ್ತಂಡೆ ತತ್ತತ್ತು ಪಾತಿರ್ವೇರು ಐಕುದಾದಿ ಗೊತ್ತಂಡೆ ಎಂಕುಲು ಕೆಲವರಿಗೆ ಪಂತ ಅಂಚೆನೆ ಈರು ಯಾನು ಬಜ್ಪೆದ ಅಂದೆ ಇರು ಬಜ್ಪೆದಾರ ಅಂದೆ ಯಾನಿದೊಂದು ಇರು ಪಂಡಾರತ್ತೆ ಕಡು ಜೈ ಸುಭಾಷಣ್ಣ ಅಂದು ಮಸ್ತ್ ಖುಷಿ ಅಂಡವೆ ಆರಂಜಿ ಎಂಕಲಂಜಿ ಅತ್ತ ದೇವೇರು ಪೊಯ್ಲಕ್ಕನೆ ಮತ್ತೆ ದೇವೇರು ಕಾನೆ ಆತೇರು ದಾದ ಮನ್ಪು
ಚೌತಿ ಶಿವಾಜಿ ಹಾಂ ಅರ್ಥ ಜನ ಓಡಿಪೋಯಾರಿಯೇ. ಯಾನು ಅಲ್ಲಿಗೆ ಏರ್ಪೋರ್ಟಿಗೂ ಬರ್ತೀನಿ ಜಾಸ್ತಿ ಏನು ಬಜ್ಬೇಡಿಲ್ಲ. ಬಾಯ್ ಅಕ್ಕನಕ್ಲೆಗೂ ಮಾತೇರಿಲ್ಲ ಬಜಿಪೆ ಓಲಿ ಅಲ್ಲೇ ಜೈ ಶ್ರೀರಾಮ್ ಇರ್ನ ಬಜಿಪೆ ಓಲ್ ಒಂದು ಕೇರೊಂದಿಲ್ಲ ಕೇಶವನ್ನೇ ನೀ ಕೇಶವನ್ನ ಹೆಂಗ್ ಕೋಟೆ ಹಿರೇನು ಅಬ್ಸರ್ವ್ ಇರು ಕಾಟಿ ಪಲ್ಲಡಿ ಯಾರು ಉಲ್ಲೇರನ್ನ ಬಂಡಾರ ಅದ ಇರ್ನ ಫ್ಯಾಮಿಲಿ ಏರಿ ಇರೇ ಉಲ್ಲೇರ ಮುಲ್ಪ ಕಾಟಿ ಪಲ್ಲಡಪುರ ಅರ್ನ ಬಜಿಪೇಡೆ ವನ್ನ ಸಾತಿಜ್ಜಿ ನಾನು ಅವಡು ಆಂಡವನ್ ಪೈಜಿನ ಜಪ್ಪ ಅದೇ ಗಟ್ಟಿಡು ಒನಸು ಮಲ್ಪಲೆ ದಾಯೆ ಹಸನ ಬರ್ಪುನು ಆರು ಕುಡ್ಲದ ಮಾತ ಉಲ್ಲೆ ಗುರ್ತೊಂಡಿಗೆ ಐಕಾರ್ ಬಸ್ಪೆದ ಮಾತ ಗೊತ್ತುಂಡು ಗೊತ್ತಿನಾರೀಗ ಅಂಚ ಆರು ಬಾಂಬೆದಾರು ಆರು ಊರ್ದಾರೆ ನಂದು ಬಕ ಮೇರೆ ಅಮೀನುಲ್ಲಿರತ್ತೆ ಆರು ಊರ್ದಾರು ಪಡುಬಿದ್ರದಾರು ಆರು ಆರ್ಮಿ ಹಿಂಗೆಲ್ಲ ಅನ್ನಲ್ಲಿರತ್ತೆ ಅನ್ನು ಅಮೀನ್ ಆರು ಆರ್ಮಿದಾರು ಒಂದಿಯೇ ಒಲ್ಲು ಪತಂಜಲಿ ಸ್ಟೋರ್ ಉಂಡಾ ನೀ ಕೇಶವ ಓಲಿ ಪತಂಜಲಿ ಸ್ಟೋರು ಕಾಟಿಪಲ್ಲಡು ಉಂಡಾ ಉಂಟು ಸ್ಟೋರು ಉಂಡಿಗೆ ಅವಲೇನಾ ಅವಲೇನಾ ಇದು ನೇರ ಉಳ್ಳೇರ ಅವಳು ಕೇಶವನ್ನ ಕುಡ್ಲದಕ್ಕೆ ಎನ್ನ ಕಮ್ಮಿ ಕುಡ್ಲದಕ್ಕೆ ಉಳ್ಳೇರ ಇದು సోషల్ మీడియాకు వచ్చి బొక్క నరమని కూర్చి ఇది నెట్ సమాజంగా మన సపోర్ట్ ಇದು వీడియోకి పోడిచ్చి ఇంకా ఏబే ఎంకులు పోటీ చెయ్యే యాన్ అంచ పోటీనాడ ఎంకులు సోషల్ మీడియాకు ಬರ್ಪಾನೆ ಪಲ್ಲೆ ಒಯ್ಕಲ ಪೋಡಿಜಾ ತಾತ ಮನ್ಪುನು ಕೆಲವು ಈ ಲೈವ್ ಮಾತ್ರ ಬರ್ಪೇರು ಗೊತ್ತನೆ ಇತ್ತೀಚೆರು ಮಾತ್ರ ಇತ್ತ ನೆರ್ದು ಪೂರ ಸರಿ ಆತನು ಕೆಲವು ಈ ಅಂಚಿದಕ್ಕುಲಿ ನಮ್ಮ ಊರ್ದಕ್ಕಲು ನಮಕ್ ನಿರ್ಪುಜ ಗೊತ್ತಂಡೆ ನಮ್ಮ ಊರ್ದಕ್ಕಲು 2 ಜನ ಬತ್ತಿತ್ತ ದಾದನ ಪಾತೇರಿಯರ್ ಗೊತ್ತಂಡೆ ಅದಗಲ ಪಾತೇರಿಯ ಅಕಲ ಇಲ್ಲದಕ್ಲಿಗೆ ಚಪಾತಿ ಅಲ್ಪ ಕಾಕಲ ಸುದ್ದಿ ಹೆಜ್ಜಿ ಬರ್ಪುಜೇರಿ ರಿಟರ್ನ್ ಬರ್ಪುಜೇರಿ ಪೂರ ಜೊತೆ ಅಲ್ಲಿ ಪೂರ ಜೈದೀರಿ ಅನ್ನ ಅಂಚ ಅತ್ತಿಯೇ ಎಂಕುಲು ಬಿ ಜೆ ಪಿದ ಕೆಟ್ಟ ಅಭಿಮಾನಿ ಇರ್ನ ಜೈ ಶ್ರೀರಾಮ್ ತೂದು ಕೇನಿ ಬಜಿಪೇಡು ಒಲ್ಪ ಪಂಡದು ಅಂಚ ಕೇನಿ ಚಾ ಪರ್ಕ ಪರ್ಲೆ ಇರೇ ಪರ್ಲೆ
ನಮ್ಮ ಅಂದುಂಡತೆ ಕುಡ್ಲದಕ್ಕುಲ ತುಳುನಾಡ್ದಕ್ಕು ಏರಿಗ್ಲ ಪೋಡಿ ಜಗತ್ತಂಡೆ ಎದುರೇ ಪೋಪ ಪೋಡಿ ನಕಲು ಕೆಲವರಿಲ್ಲೇರು ನಮ್ಮಂಚತ್ತು ಎದುರೇ ಪೋಪ ದಾದ ಮನ್ಪೇರು ಐಕೆ ಮಾತ ಪೋಡಿದು ನಮ್ಮ ದಿನದೆಪ್ಪರೆ ಉಂಡ ಅತೆ ಜೈ ಶ್ರೀರಾಮ್ ಅವು ಒಂಜಿ ಪುದರ್ ದೆಪ್ಪರೆ ಬಾರಿ ಪೊರ್ಲು ಮಾರೆ ಜೈ ಶ್ರೀರಾಮ್ ದೇವೇರ್ನ ಪುದರ್ ದೇವೇರ್ನೆಲ್ಲ ನಮ್ಮ ಇಂಚ ನೆಕ್ ಪೋಪೆರತ್ತೆ ಅಪ್ಪಗೆಲ್ಲ ಜಾಸ್ತಿ ಪಾತೆರೊಂದು ಫುಲ್ ಅನೌನ್ಸ್ಮೆಂಟ್ ಪೋಪುನೇ ಅವೇನೆ ಜೈ ಶ್ರೀರಾಮ್ ಯಾನ್ ಕನ್ನದಿಯರ ಎಕಡೆ ಪಂತಿ ಇಲ್ಲಾಡು ಒಂಚೂರು ಚೂರು ಲೆಕ್ಕಲು ಒಂದಿರು ಗೊತ್ತುಂಡೆ ಎಂಕೊಂಚೂರು ಕನ್ನ ಚಾ ಕೊರ್ಲೆ ಮಾರ್ರೆ ಅಂದು ಇದನ್ನೆಲ್ಲ ಕೊರ್ತು ಜೇರು ಒಳ್ಳೆರ ಕನ್ನ ಚಾ ಬಡ್ಪುನಾಕುಲು ದೇವರೇ ಇನ್ನಿ ಕೃಷ್ಣಪುರ ಊದಿತ್ತು ನೀ ಯಾನ್ ಪೋಡುದೇನಿ ವಿಡಿಯೋ ಮನ್ಪೇರ ಪೋಯ್ಜಿ ಬರ್ಸ ಬರೋಂತನತೆ ನಮ್ಮ ಅಭಿಸುವರ್ನವ್ಲೆರತ ಆರು ಕೇನೊಂದಿತ್ತೇರು ಯು ಆಲ್ ನೆವರ್ ಫೋರ್ಗೆಟ್ ಹೌದಾದಿ ಟ್ರೈಟ್ ದಾದಾ ದಾದನ ಬತ್ತನಿ ಅಂದು ಎಕಡೆ ಬಂತೆ ಎಲ್ಲ ಪೂರ ಬಲ್ಲಿ ಬಸ್ಪೇಡ್ ಲಾಸ್ಟ್ ಗಣೇಶನು ನೀರು ಪಾಡ್ಯಾರ ಅಂದೆ ಎಲ್ಲೇನ ಬಸ್ಪೇಡ್ ಕೋಡೆ ಇನಿ ಮುಲ್ತ ನಮ್ಮಲ್ತ ಪೋ ಇನಿ ಪೋಂಡ ಅಂದು ಇದನ್ನ ಕನ್ನ ಚ ಏಪ ಬರಿಯಾರ ಏಪ ಬರ್ಪುನ ಅನ್ನ ಈ ಲೈವ್ಡು ಇಪ್ಪುನಿ ಅನ್ನ ತಮ್ಮನ ಕುಲೆ ಅಕ್ಕ ತಂಗಿಲು ಅಂದಿ ಅನ್ನ ತಮ್ಮನ ಕುಲು ಅಕ್ಕ ತಂಗಿಲು ಎಂಕುಲು ಅಂಚೆನೆ ಲೈವ್ ಬನ್ನಪ್ಪ ಅಂತ ಬರ್ಪಿನಕುಲು ಕಮೆಂಟ್ ಪಾಡ್ನಕ್ಲೆ ತುಂಬೆ ಫಸ್ಟ್ ಒಂಜಿ ಬ್ಯಾಡ್ ಕಮೆಂಟ್ ಬನ್ನಕ ಪನ್ಪ ಎಂಕುಲು ನಾ ಬರ್ಪಿನಕುಲು ಅನ್ನೆ ಮೆಗ್ಗೆ ಅಕ್ಕ ಮೆಗ್ದಿ ಅಂಚೆ ಎನ್ನದು ಬಲ್ಲೆ ಬೇತ ಎನ್ನದು ಬರ್ಪಿನಾಂಡ ಈ ಲೈವ್ ಬರೋಚಿ ನಿಕ್ಲಿಗೆ ಐಕಂದೆ ಬೇತ ಲೈವ್ ಪಾರ್ದೇರು ಗೊತ್ತಾಂಡೆ ಅಂಚ ಇಂದು ಆದಿ ವಾ ಐ ಕನೆಕ್ಟ್ ಟು ಯು ಆಲ್ ನೆವರ್ ಫಾರ್ಗೆಟ್ ಅಣ್ಣ ತಮ್ಮಲತೆ ಒಂಜೇ ಫ್ಯಾಮಿಲಿ ನಮ್ಮ ಕರೆಕ್ಟ್ ಎಂಕುಲುಂಡತೆ ಒಂಜೇ ಫ್ಯಾಮಿಲಿ ತುಳು ಎಂಕಲ ತುಳುನಾಡು ಪಂಡ ಅಪ್ಪ ಎತ್ತಿಲಕ ಎಂಕಲ ಜನ್ಮ ಕೊರ್ನ ಅಪ್ಪೆ ಬೇತಾಯ್ತು ಇನ್ನು ಅದೇಂದು ಬೇತಾಯ್ತು ತುಳುನಾಡು ಬೇತಾಯ್ತು ಅಂಚ ಇಂಗ್ಲೇ ಜನ್ಮ ಕೊರ್ನ ಅಪ್ಪೆಲ್ಲ ಒಂಜಿ ತುಳುನಾಡ್ಲ ಬಂಜಿ ಅಂಚ ಈ ತುಳುನಾಡ್ದಕ್ಕಲು ಅಕ್ಕ ಮೆಗ್ಗೆ ಪಲೆ ಅನ್ನ ಮೆಗ್ದಿನಕಲು ಇತ್ತಿಲಕ ಗೊತ್ತಾಂಡೆ ಐಟ್ ಬೇದ ಹೆಜ್ಜೆ ಎಂಕಲೆ ಬೇದ ಮಲ್ಪರಿಗೆ ಹೆಜ್ಜಿ ನಮ್ಮ దానికి తోచదండి కనెక్ట్ కేశవ్ ఇంకులు తమాషೆ పాతిరు నాండ ಬೇತೆ ನಾಯಿಲು ಬತ್ತುಂಡ ಬುಡ್ ಪೂಜೆ ಕರೆಕ್ಟ್ ಜೈ ಶ್ರೀರಾಮ್ ದಾದೆ ಗೊತ್ತುಂಡೆ ಈತ ಆತ ಕಮೆಂಟ್ ಬರ್ಪುಂಡತೆ ಪಾಪ ಮೊಕ್ಕಲುಲ್ಲೇರತೆ ಕೇಶವನ್ನೇ ಬಕ ಅನ್ನು ಬಕ ಪ್ರವೀಣ್ ಕುಮಾರ್ ಪ್ರವೀಣ್ ಪುತ್ತೂರು ಬಕ ಶೋಭಾ ಆಕು ಗೀತಾ ಬಕ್ಕೆಲ್ಲ ಮತ್ತುಲ್ಲ ನೆಟ್ಟು ಎಂಕಲ್ಲ ಪೂರ ಕುಡ್ಲ ತಕ್ಲೆ ಪುಡ್ ನೆಟ್ಟು ಜಾಯಿನ್ ಮಾತ ಒಂಜಿ ಏತು ನೆರ್ತಿರ್ ಗೊತ್ತು ನಕ್ಲೆಗ್ ನಿನ್ನ ಐಡಿ ಕೋರು ಎಂಕುಲು ತತ್ತ ಅಕಲ ನೆರಡೆಗೆ ಯಾನ್ ನೆರ್ಪುರೇರು ಜಾಸ್ತಿ ಏನ ಲೈವ್ ಬತ್ತಿನ ಹಾಕಲು ಅಕಲು ನೆರ್ತೇರಿ ಬುಡ್ದು ಕೊರ್ಪುಜೇರಿ ಎಂಕ್ಲೇನು ಅಂಚೆ ಹಿಂಗೆ ಖುಷಿ ಆಪಿನಿ ಓ ಮಾತ ಎಂಕಲ್ನ ನೆಟ್ಟು ಸಪೋರ್ಟ್ ಉಲ್ಲೇರತ್ತ ಮಾರೆ ಒಂಜಿ ಲೈವ್ ಬರ್ಪಿನ ಪಂಡ ಕೆಲವೇರು ದಾದೆ ಗೊತ್ತಿನ ಲೈವ್ ಬರ್ಪಿನ ಅಂಚಿ ತಿನ್ನಕಲು ಇಂಚಿ ತಿನ್ನಕಲು ಒಂದು ಎನ್ನದು ಬರ್ಪಿರ್ ಗೊತ್ತಿನ ಅವು ಮಾತು ಅಕಲಿಗೆ ಬೇತ ಲೈವ್ ಬಿಡ್ಬೋದು ಪಾದ ಮತ್ತು ಅಭ್ಯಾಸ ಆತನು ಎಂಕುಲು ಅಂಚತ್ತು ಎಂಕುಲು ಮುಲ್ ಬರ್ಪಿನ ಅಕಲೇನು ಪನ್ಪುನು ಒಂಜಿ ಐಟ್ ಒಂಜಿ ಆನ್ಸರ್ ತಪ್ಪಂಡಲ್ಲ ಎಂಕುಲು ಪನ್ಪುನು ಅಂಚೆನಿ ನೆಕ್ ರಾಂಗ್ ನೆಕ್ಟ್ ಬರ್ಪುನ ನಿಕ್ಕಲು ಬರ್ಪಿನೇ ಬೊಡ್ಚಿ ಸೀದಾ ಬೇತ ಚಾನಲ್ ಪೋಲೆ ಬಂಪ ಎಂಕುಲು ಒರಿಯಗೊರಿ ಸಪೋರ್ಟ್ ಆದಿಲ್ಲ ಯಾನು ಒಂಜೇ ಪೊರ್ತು ಬರ್ಪಿನಿ ಲೈವ್ಗೆ 2 ಗಂಟೆಗೆ ಮಾತ್ರ ಶ್ರಾವ್ ಪೋಡುರ್ಚಿ ನನ್ನ ಯಾನ್ ಆ್ಯಡ್ ಆತೆ ಅತೆ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಇಡೀ
బజ్జిపేద గ్యాంగ్ ఉండు. ఓకే, ఓకేనా మేడం? థ్యాంక్ యూ అవే ಮಸ್ತ್ ಥ್ಯಾಂಕ್ಸ್ ಇರೇ ಫುಲ್ ಸಪೋರ್ಟ್ ಮಾಡ್ತೀನಿ. ಕೇಶವಣ್ಣ ಐಟ್ ದಾದೆ ಏಕ ಕರೆಕ್ಟ್ ದಾದನ ಬರೋದುಂಡ ದಾದೆವು ಏ ಕನೆಕ್ಟ್ ಕರೆಕ್ಟಾ ಕ್ವಶನ್ ಆನ್ಸರ್ ಒಂದು ಬರೋದು ನೆವರ್ ಫಾರ್ಗೆಟ್ ಒಂದು ಬರ್ತೀನಿ ಅನ್ನ ಹೆಂಗ್ ಮುರೇನಿ ದಾದ ಪಂತೇರು ಕೇಳ್ನೆ ಬೈ ಮಿಸ್ಟೇಕ್ ಸ್ಪೆಲ್ಲಿಂಗ್ ಆಯ್ನೇಕು ಅಂದಿಯೇ ಪಾಪ ಆರು ದಾದನ ಪಾಡ್ದಿನ ಗೊತ್ತುಂಡೆ ಜೈ ಶ್ರೀರಾಮ್ ದಾದೆ ದಾದನ ಆರು ಬರೇನಾಗ ಒಂಜಿ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆಯ್ನಿ ಪಾಪ ದೇವರ ಎನ್ನ ಇಡೀ ಎನ್ನ ಜಾಸ್ತಿ ಎನ್ನ ಲೈವ್ ಇತ್ತಿನಕ್ಲಿ ವಾರ್ ನೆರಡೆ ಪಾಪ ಕೇಶವನ್ನಾಗ ಆರ್ಬೇಕು ಸಾರಿ ಕೇಂದಿರಿ ಎನ್ನ ಬೈ ಮಿಸ್ಟೇಕ್ ಒಂಜಿ ಸ್ಪೆಲ್ಲಿಂಗ್ ಆಯ್ನಿ ಅನ್ನ ಎನ್ನ ಮಾಪಲೆ ಸಾರಿ ಪಂಡದು ಬಕ್ಕ ಯಾ ಪಂಡೆ ನಿಜ ಅರೆಗೆ ದಾದೆ ಗೊತ್ತುಂಡೆ ಯಾರನ್ನ ಒಂಜಿ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ನಂಗೆ ಗೊತ್ತಾತನು ಮಿಸ್ಟೇಕ್ ಅವ ಎಂಕ್ಲಿಗ್ಲವರ ಮಿಸ್ಟೇಕ್ ಆಪುಂಡತೆ ಎನ್ನ ಪೂರ ಗ್ಯಾಂಗ್ ಇಲ್ಲಕದ ಆವಾಗ ಗೊತ್ತಾಯ್ತು ಕೇಶವನ್ನಾಗ ಒಂದು ಪೂರ ಗ್ಯಾಂಗ್ ಸಟ್ಟ ಆತ ನೆಟೆ ಎಂದು ಹಿಂಗ ಸುವಸನ್ನನ ಟೀಮ್ದು ಮೈನ್ ಉಪ್ಪುನು ನಕ್ಕುಲು ಇತ್ತೆಲ ಟೀಮುಡು ಉಂಡು ನಮ್ಮ ತೂಡು ತೂಂದುಲ್ಲ ಅಂದಿಯೇ ಆನಿ ಬಜ್ಪೇಡ ನಾನು ಮೆರವಣಿಗೆ ಅಂಡತೆ ಅಪ್ಪ ಮತ್ತೆ ಯಾನು ಎಂಕ ಇಲ್ಲದಾಗಲ್ಲ ಪೋಪಿರಿಯೇ ಆ ಟೀಮುಡು ಉಳ್ಳೇರು ಪುದರ್ ಬಂದು ಜಾನು ಟೀಮುಡು ಉಳ್ಳೇರು ಅಕ್ಲಿಗೆ ಭಾರಿ ಎಲಂಜಿ ಮಾರ್ನೆಮಿಗ್ ಪಿಲಿ ಉಂಡತೆ ಪೂರ ಅರ್ನಾನೇ ಫೋಟೋ ಬರ್ತೀನಿ ಖುಷಿ ಅಂಡೀರ ಅರ್ನ ಟೀಮ್ ಉಳಿತಿನಾರು ಎನ್ನಿ ಕೊಂಚ ಜಾಯ್ನ್ ಆಯಿರದೆ ಮಸ್ತ್ ಎಡ್ಡನ್ ಟೀಮ್ ಕಲ್ಕಿ ಟೀಮ್ ಕರ್ನಾ ಟೀಮ್ ಇತ್ತಿನದೆ ಬ್ಯಾನ್ ಆಡದೆ ಮತ್ತೆ ಕಲ್ಕಿ ಆಡ ಗೊತ್ತು ಹೆಂಗೆ ಕರ್ನ ಇತ್ತಿನದೆ ಇಡೀ ಮ್ಯಾಂಗ್ಳೂರು ಟೈಮ್ ಅಂದೆ ಕಲ್ಕಿ ಟಾಪ್ಡುಂಡು ಅಂದನ್ನ ಯಾನ ಅವೇ ವೀಕ್ ಡಿಪಿಡ್ ಅರ್ನ ಫೋಟೋ ಪಾಡ್ದ ಗೊತ್ತೇರಿಗ ಅಂದ ಅರ್ನ ಅಂದಾಂಡ ತೇಪಗನೆ ಇಜ್ಜಿ ಸುವಾಸನೆ ಜೀವಂತ ಉಳ್ಳೇರವೆ ಆರ್ ನನಲ ಜೀವಂತ ಅದು ಉಳ್ಳೇರು ಅವು ಮೊಕಲ್ನ ನೆಟ್ ಉಳ್ಳೇರು ಅಮರ್ ರಹೇ ಸುವಾಸನ್ನ ನೇ ಅಮೀನ್ ಓಲರಿಯೇ ಯಾನಿ ಇವ್ನ ಲೈವ್ ಡ್ಯಾಡ್ ಆಯ್ನಿ ಸೊ ಅಂಚ ಎಂಕ್ ಆತು ಗೊತ್ತಿಜೀರ್ನ ಚಾನಲ್ದ ಬಗ್ಗೆ ನನ್ನ ಬರಂದು ಉಪ್ಪೆ ಲೈವ್ಗೆ ಓಕೆ ಆವಿಯೇ ಖಂಡಿತ ಬಲೆ ಇರೀಗ ಸೀಜುನ ಗುರ್ತ ಉಂಡೆ ಅರ್ಧ ಕೇಳ್ನೆ ಕೇಶವನ್ನ ಏರ್ ಬಂದು ಸೀಜು ಏರಿಯೇ ಶಬನ ಶಬು ಹಾಯ್ ಇಂಚಲ್ಲಯ್ಯ ಸೌಖ್ಯನಾ ಕನ್ನ ಚಾದಿಯರೆ ಹೆಂಗೆ ಕೊಂಚ ಕನ್ನ ಚಾದಿಯರೆ ಮಾರ್ರೆ ಹಾಂ
ದೀತಾರಾ ದೀತಿ ಜರ ಬಾಜಲ ಪೂಜ ಅಕ್ಲೆ ಬಾಜಲ ಪೂಜಿಗೆ ಸೌಖ್ಯ ಸುಜಿನ ಗುರ್ತ ಉಂಡ ಅರೆಗೂ ಸೀಜನ ಗುರ್ತ ಉಂಡಿಗೆ ಅರಡ ಸೌಖ್ಯನಾ ಯಾಲ್ನ ಸೌಖ್ಯಯ ಎಂಚಲ್ಲ ಇನಿ ಬತ್ತಿದ್ದೆ ಯಾನಂಚಿ ಶಬ್ಬು ಯಾನ್ ಬತ್ತಿತ್ತಾಡೆ ಅಂಚ ಬತ್ತದು ಪರಕೆ ಪಾರ್ದು ಕೈ ಮುಗಿದು ಬತ್ತೆ ಯಾನು ಒನಸು ಕುಂತುದು ನೀ ದೇವಸ್ಥಾನಡು ಓಕೆ ಯಾನು ಪರಿಯ ಓಕೆ ಪರ್ಲಿ ಗೊತ್ತುಂಡು ಅಂದ ಅಂದ್ಯಾ ಯಾನ್ ಬರೋಡು ನಿನ್ನ ಇಲ್ಲಾಗ ಆಯ್ಜವ ಕಾರ್ಡ್ ಬತ್ತು ಕಾರ್ಡ್ ಬೈನ್ ಇತ್ತದಾದ ಗೊತ್ತನ ಏನೊಂದು ಚಾರ್ಜ್ಗೆ ದೀಪ ಬೇಜಾರಿಜ್ಜತಾ ನಮ್ಮಲ್ಲಿ ಚಾರ್ಜ್ ದೀಪ ಈ ತೂತು ಜನ ಬತ್ತಿನ ಓ ಓಟ್ ಲೈವ್ ಹಾಯ್ ಇಜ್ಜಿಯಾ ಅಂದ ಯಾನ್ ತೂತೆ ಎಂಕ್ಲ ತೂಯೆ ಯಾನ್ ಬಾಕಿಲು ಬಾರ್ದಿತ್ತೀನಿಯಾ ಬತ್ತಿತ್ತೆ ಈ ಲೈಕ್ ಲಾರಿದ ಬ್ಯಾಟ್ರಿ ಇರ್ ಕಂತು ಕೊರ್ಲೆ ಈ ಕಂತು ಕೊರ್ಲೆ ದೀಪೆ ಅಂದ ಈ ಲೈಕ್ ಕೊರಿಯನ ಬನ್ ಡಬಲ್ ಟ್ಯಾಪ್ ಮನ್ ಮಿತ್ರ ಕೈ ಉಂಡತ ಡನ್ ಜೈ ಶ್ರೀರಾಮ್ ಇರುಲ್ಲರೇ ಇರ್ನ ಪುದರ್ ಗೊತ್ತಿದ್ದೇವೆ ಲೈಕ್ ಕೊರ್ಲೇವೆ ಅಂದ ಅದೇ ಚಾರ್ಜಿಗೆ ದಿದ್ವ ಇದು ನೆಟೆ ಯಾನು ಚಾರ್ಜ್ ಲೈವ್ ಅಂತಂದಿಲ್ಲ ಬ್ಯಾಟ್ರಿ ಉಂಟು ಫುಲ್ಲೆ ಕೊರಿಯರಿ ಥ್ಯಾಂಕ್ಸ್ ಅವೇ ಅನ್ನ ಇರ್ನ ಪುದರ್ದಾದಿ ಅರ್ನ ಜೈ ಶ್ರೀರಾಮ್ ಗಡಿ ಗಡಿ ಅವಿನ ಪನೊಂದಿತ್ತು ನೋಡತಿ ಎಡ್ಡೆ ಗೊತ್ತಾಡೆ ಜೈ ಶ್ರೀರಾಮ್ ಪನೊಂದಿಪ್ಪಲೆ ನಮ್ಮ ಮಕ್ಕಳೇ ಎಡ್ಡೆ ನಮ್ಮ ಮಕ್ಕಳಿಗೆಲ್ಲ ಎಡ್ಡೆ ಹಚ್ಚುವ ಉಪರ್ದ ಜಯರಾಮ್ ಗೊತ್ತೇ ಕೇಶವ ನೀರೇ ಮಾತೆಲ್ಲ ಗುರ್ತಲ್ಲಿರತ್ತೆ ಇರು ಕುಡ್ಲದೇರೇನಾ ಬ್ಯಾಟ್ರಿ ಕಡುಪುರ್ವೆ ಲಾರಿಡು ಕಡುಪುರ್ಲೆ ಯಾನ್ ಪಾಡುಕ ವಿಶೇಷ ಮಾತ ಪನಿಯ ದಾದ ಪನ್ಪುನಿಯ ವಿಶೇಷ ಎಲ್ಲ ಯಾನ್ ಲೈವ್ ಮಂತಂದಿರ್ಲೆ ಈ ಅಪೂರ್ ಕೊಡು ಬತ್ತ ನಮಕ್ ಕಾಸು ತಿಕ್ಕಿಜದ ಆಯ್ಸ್ ಐತೈತ ಯಾನ್ ವಿಡಿಯೋ ಪಾರ್ದೈತ ಇನ್ನ ಕಾಸು ತಿಂತೆಯ ಏನಾಯ್ತು ನಮಗೆ ಉಪಾರ್ದ ಜಯರಾಂಪುರ ಗೊತ್ತನ್ನಿ ಗೊತ್ತುಂಡನ್ನ ಗೊತ್ತುಂಡಿಗೆ ಕೇಶವನ ಅಂದ್ಯ ನಿಕ್ ತಿಕ್ಕಿಜಯ ಶಬನ ಅಂದು ತಿಕ್ಕಿಜ ನಿಕ್ ಎಂಕ್ ತಿಕ್ಕಿನಿಜ್ಜೆ ಆ ಜನ ಕಾಲೇಜ್ ಎಪ್ಪುಜ್ಯ ಕರ್ಮ ಏತ್ ಕಾಲ್ ಮಂತೆ ಗೊತ್ತುಂಡ ಕೂಡ ಮೆಸೇಜ್ ಮಾಡ್ದೆ ತಿಕ್ಕಾಡ ಆ ಜನ ಮೂಂಕು ಮುಸುಂದ ಅರ್ಥ ಮಾಡ್ವೆ ತೂಪೆ ನನ್ನ ಇಲ್ಲಗೆ ಪೋಪೆ ಸೀದಾ ಏರಾಂಡ ಎಂಕದಾಲೆಜ್ಜಿ ಆಯಗಾಂಡ ಮಲ್ಲ ಜನ ಅಂಡ ಈ ಬರ್ಪನ ಒಟ್ಟಿ ಪೊಯ್ಯಾ ಒಯ್ಕಲ ಕಾಸು ಎಲ್ಲ ಸ್ಕೀಮುಗು ಯಾನ್ ಸೇರ್ದೆ ಕರ್ಮ ಸಾಯ್ತು ಬೋತಿನಕಲ್ಲ ಬಜ್ಜಿದ ಎತ್ತು ಬಾದ ಕಾಸು ತಿನ್ಪುನೇ ಜಾತಿ ಲೈಕ್ ಕೋಪಾರ್ಪುಂಡು ಗೊತ್ತಾಂಡೆ ಪೂರ ನಮ್ಮ ಜಾತಿದ ನೆಕ್ಕ ಪಂಡ್ರೆ ಬಲ್ಲಿ ತಪ್ಪಾಪುಂಡು ಪಂಡ ಕೆಲವರು ಮಂತ್ರಿರತ್ತೆ ಅವು ಇಂಕ್ಲೆ ಕೋಪ ಬರ್ಪುಂಡಿ ಇಂಕ್ಲು ಆತ ಬಂಗಡು ಸೇರ್ದು ಅಲ್ತು ಬಕ್ಕ ಲಾಸ್ಟ್ ಅನ್ನಕ ಕಾಸಿಜ್ಜಿ ಪತ್ತದ ಬಲ್ತೆಗೆ ಕೋಟಿ ಇತ್ತೆ ಎಂಕುಲು ಕಟ್ಟಿಂದ ಕಾಸು ಧರ್ಮೋಗು ಪೋಂಡು ಗೊತ್ತಾಂಡತೆ ಆಯ್ತು ತಿಂದಿನಿ ಪಾಪ ಅಲ್ಲೇ ಮುಗುಲು ಮತ್ತೆ ಉಳ್ಳೇರತ್ತೆ ಏತು ಸೇರ್ದೇರಿ ಗೊತ್ತುಂಡೆ ಒಂಜಿ ಇರುವ ಕಂತು ಸೇರ್ದೇರಿ ಐಕೆ ಮಾತ ಒಂಜೊಂಜಿ ಕಂತುಡು ಇರುವ ಪನ್ನಾಗ ಕಾಸು ಏತಾಂಡು ಬನ್ನಿ ಒಂಜಿ ಸ್ಕೀಮ್ಡು ಏತು ಜನ ಸಾರ ಜನ ಸೇರುವೇರಿ ಕಾಸುಗೋಸ್ಕರ ಇಲ್ಲ ತಿಕ್ಕೊಂಡು ಬಂಗಾರ ತಿಕ್ಕೊಂಡು ಕಾರ್ ತಿಕ್ಕೊಂಡು ಪಂಡದು ಸೇರ್ಪಾದು ಐಜ್ಜೆ ಆಯ್ಬೋದು ಇಲ್ಲ ಮಂತದ್ದು ಪಾರೆಂಟ್ ಬೋದುಗಿಲ್ವೆ ಅವೇ ಕಾಸನ್ನ ಪೋಸ್ಟ್ ಅಂದಿ ಪೋಸ್ಟ್ ಪಾರ್ದುಂಡ ಎಂಗ್ಲಿಗೆ ಇತ್ತ ಬಡ್ಡಿಲ ತಿಕ್ಕುದು ಕನ್ನ ಚಂದ ಹಾ ಅಕ್ಕ ಮಾತೆಲ್ಲ ಗುರ್ತ ಉಂಡು ನಮ್ಮ ಫ್ಯಾಮಿಲಿ ಎಡ್ಡೆ ಇಲ್ಲದಪ್ಪುಲು ಐಕ್ ಊರು ಬತ್ತು ಬಾಂಬೈ ಬೈದೀನಿ ಎಲ್ಲಿ ಅಂದೆ ಎಲ್ಲಿಯಪ್ಪನಗನೆ ಬೈದಾರ
ನಿನ್ನೆ ಏತಿಯ 12 సార పాడదానా యాన్ 9 సార్ యాన్ 9 కంతుడే ఫోన్ మంత్ పండేరియా ಕಾಸು ಪಾಡೊಚ್ಚಿ ಅವು ಅಂಚಾತ ನಿಂಚು 20 ತಾರೀಕು ಕೊರ್ಪೆ ಅಂತೇಳಿ ಗೊತ್ತು ಜರುಗೊತ್ತುಂಡ ಕಾಲ್ ಅಂತಿದೆ ಮೆಸೇಜ್ ಪಾಡ್ದೆ ತಿಕ್ಕುಜಿ ಕಲ್ವೇರಿಯ ಸಾ ಐಕ್ಲೆಗೆ ಪಾಪ ತಕಲ್ಲ ಕಾಸೆ ಬೋಡಿತ್ತು ನದಾತನ ದಿನಾರೆ ಐದು ನಟ್ಟರ ಆತಂದಕ್ಲೇಬೋದು ಎಂಕುಲಾಪ ಜಂಗಲ ಕಾಸಾಪು ನಾಯಕು ತಿಂಪಿನಕುಲ್ ಗುರ ಇತ್ತಕೇನಾಗ ಯಾನತ್ತು ಆಯ್ಕೊಂತೀನಿ ಏಕೋ ಸೇರ್ಪೈನ ಏಕೋರುಡು ಗೊತ್ತುನ ಜವಾಬ್ದಾರಿ ಸೇರ್ಪೈನೆ ಎಂಗುಳು ಡೈರೆಕ್ಟ್ ಬೋದು ಅವ್ಲ್ಕೇಂಡ್ರಪ್ಪ ಬನ್ನಿ ಲೆಕ್ಕ ಇನ್ನ ಫ್ಯಾಮಿಲಿ ಏರ್ಪುರ ಉಳ್ಳೇರು ಏರ್ನಯೇ ಎನ್ನನಾ ಅವ ಅಂದಿಯಾ ಅದಾದು ಗೊತ್ತನ ಎನ್ನ ಕಾಸು ತಿಂಪುನ ಜೋಕು ತಿಂಪು ಜನ ಎನ್ನನೆ ಜೋಕುಲು ರಡ್ಡು ಯಾನ್ ಎನ್ನಮ್ಮ ಕಣ್ಣನು ಎನ್ನ ಪೊಪ್ಪ ಇಜ್ಜೇರಿ ಪೊಪ್ಪ ತೀರ್ದು ಎಲ್ಲಂಜಿಗೆ ಜನವರಿ ಐನಕ್ಕೆ ಜನವರಿ ಐನಕ್ಕೆ 2 ವರ್ಷ ಆಪುಂಡಿಯೇ ಪಪ್ಪ ತೀರ್ದು ಎನ್ನ ಪಪ್ಪ ಗಾಣಿಗೇರು ಕೇರಳದಾರ ಕೃಷ್ಣ ಗಾಣಿಗ ಎಂಕುಲ್ ಪೂಜಾರಿ ಬಿರ್ಬೇರು ಪಚ್ಚನ್ನ ನಮ್ಮ ಊರ್ದ ಉಂದುವೆ ಲೆಕ್ಕ ಬೇತೆ ಚಾನಲ್ ಉಳ್ಳೇರು ಐಕ್ಲ ಲೈವ್ಗೆ ಬಲೆ ಅಂದು ತುಳುನಾಡ್ದಾಕ್ಲಿಗೆ ನಮ್ಮ ಆ್ಯಪೆಲ್ಲ ಸಪೋರ್ಟ್ ಮನ್ಪೋಡು ನಮ್ಮ ಮಕ್ಳಿಗೆ ನಮ್ಮ ಸಪೋರ್ಟ್ ಮಂತೊಂದು ಇಪ್ಪೋಡು ಜೈ ಶ್ರೀರಾಮ್ ಬರ್ಪೇರಿಗೆ ಎಂಕೆಲ್ಲ ಸಚ್ಚುದಾನ ಬೇಯಿಜಿರಿ ಕೇಶವಣ್ಣ ಸಚ್ಚುದಾನ ಬೇಯಿಜಿ ನೀರು ఓట్ లైవ్ సిహాయ్ ఎక్కడి నుంచి బరుందులే ఓట్ లైవ్ సిహాయ్ ಇನ್ನ ಗುತ್ತ ಇಪ್ಪು ಅಂಡ ಪುದರ್ಡು ಗೊತ್ತಿಜ್ಜಿ ಅಂದೆ ಇರು ಊರಿಗೆ ಬರ್ಪಿಚಾರ ಕೇಶವನ ಚೋರುಂಡೆಡಿ ಚೋರುಂಡೆ ಮೂಡೆ ತಿಂಡು ನೀನು ತಿಂಡೆ ನೀನುಂಡೆಡಿ ಪೊಂಜು ಎನ್ನ ಫ್ರೆಂಡ್ ಒಕ್ಕು ಎನ್ನ ಫ್ರೆಂಡಿಗೆ ಪಾಪ ಅಕ್ಲೆಗ್ಲ ಮೋಸ ಆತನು ಮಾತಾಡ್ಲ ಒಂಜಲಕ್ಕೆ ಪೂಜರತೆ ಅಸ್ರಾಪ್ ಟ್ಯಾಕ್ ರೋಡ್ ರೀಲ್ ಅಕ್ಕ ಬರ್ಸ ಇಂಚ ಬೊಲ್ಲ ಅಂದಿಯೇ ಬರ್ಸ ಉಂಡಿಯೇ ಅವಲಿಂಚುಂಡು ಬರ್ಸ ಉಂಡ ಜೈ ಶ್ರೀರಾಮ್ ದಾದಿ ಗೊತ್ತನೆ ಏನಿಟ್ಟು ಪೂರ ಹಾಕಲಿರವೆ ಹೆಡ್ಡೆಲ್ದಿರಿ ತೊಂದರೆಜ್ಜಿ ಕೇಶವ್ ದಾದನ್ನ ಪಂಡೇರೆ ದಾದ ಆರು ದಾದ ಇರ್ನ ಗುರ್ತ ಇಪ್ಪು ಒಂದು ಬನ್ನಿ ಅಸ್ರಾಪ್ ಅಂದಿಯೇ ಬರ್ಸ ಜೋರು ಇತ್ತೆಜ್ಜಿ ಕಡೆ ಬರ್ಸ ಇತ್ತಂಡಿ ಅಸ್ರಾಪ್ ಎನ್ನ ಪುತ್ತರ್ ಕೇಂದ್ ಅಂಚ ನೆನಪೊಡ್ಚಿ ಅಕುಲ್ಲ ಎಡ್ಡೆ ಉಪ್ಪೇರು ಅನ್ನ ಪುದರ್ ಕೇಂದ ಅಂಚ ಎನ್ನೊಡ್ಚಿ ಮಾತೆರ್ಲ ಓಕೆ ಲೈಕ್ ಕೇನೊಡ್ಚಿ
ಕೊರ್ಪುಜಾರ ದಾಯಿಗೆ ಹೆಸ್ರ ಪರೇರು ಕೊರ್ಪುಜಾರ ಒಂದು ಲೈಕ್ ಕೊರ್ಲೇತ ಕೋಡೆ ಬೈಜಿ ಏನು ಕೋಡೆ ಬಿಸಿ ಇತ್ತೇನು ಇಲ್ಲಡ ಬೇಲೆ ಇತ್ತಲ್ಲ ಅದೇ ಹೊರ ತೂಲೆಗೆ ಕೇಶವ दादा इंक मेसेज पाड्रे चूर पन्ने इंक ओ ये पर तू ले गए केशव केशव दादा इंक मेसेज पाड दे चूर पन्ने गे इंक अंदी ಹೆಸರಪ್ಪು ಬಲ್ಲ ಚಳಿ ಬತ್ತುಕೊಂಡು ಆರ್ದಾದೆ ಪಾಡ್ನಿ ಮೆಸೇಜ್ ಉಂತ್ಲಿ ತುಪೇನ ಪಚ್ಚು ಅವಕ್ಕೆ ಜಯಶ್ರೀ ಮಾರ್ದಾದಿ ಆರು ಪಚ್ಚು ಬನ್ನ ಸಚ್ಚು ಸಚ್ಚು ಎನ್ನ ನೆಟ್ಟೂರಿ ಸಚ್ಚು ಸಚ್ಚಿನ ಸಚ್ಚು ಒಂದು ಬರ್ಪೆ ಆರು ಅಂಚೆನೆ ಬತ್ತಿ ಕೂಡ್ಲೆ ಹೆಂಗಲ್ಲ ತಮಾಸೆ ಪಾತೇನು 19 16 ಮಾಲುಂಡ ಅಕ್ಕನ ಕೊರ್ಬೇಕು ಅಂಚೆನೆ ಪಾತೇನು ತಮಾಸೆ ಗೊತ್ತಾನೆ ಐಕಾರು ಪಚ್ಚು ಸಚ್ಚು ಬೋದು ಪಚ್ಚಾತೀನಿ ಸಚ್ಚು 90 ಪಾರ್ದು ಕುಲ್ದೆ ಅಕ್ಕ ಬಂಡೇರು ಕೇಶವನ್ನ सच्च आती पच्च आती सच्च बल्ले हाँ आई सच्चू आय वरपन पे काके बताओ वरपन पे खाई कंबा वरपन पे काटी बल्ला वरपन पे मुल्पा ओलो गेंचिना ऊर वट्टल बिंगिर्लका पातेर्नी पाप गोतुंडे ಅಂಚೆ ತಮಾಷೆ ಕಾಮಿಡಿ ಎನ್ನ ಚಾನೆಲ್ ಬತ್ತಿನಗಳು ಪೂರ ಅಂಚೆನೇವೆ ಪಂಡ ಎಡ್ಡೆ ಪಾತೆವೇರು ಎಂಕ್ ದಾಲ ಎನಿಮುಟ್ಟೆ ಎಂಕ್ ದಾಲ ಆತಿ ಫಸ್ಟ್ ಸ್ಟಾರ್ಟಿಂಗ್ ಒಂತೆ ಅಂಚಾಂಡ್ ಗೊತ್ತಾಂಡೆ ಬೊಕ್ಕ ಇಜ್ಜಿ ಬೊಕ್ಕ ಪೂರ ಗೊತ್ತಾಂಡು ಒಂದು ಜೋರು ಉಂಡು ಪುಡ್ಲದ ಅವು ಹಿರೇಗ ಅತ್ತನ್ನ ಎಂಕಲ್ ಪಚ್ಚು ಬಂತೂದು ಬರೆದೀನಿ ಸಚ್ಚು ಬನ್ನಿ ಸಚ್ಚು ಬೋದು ಈರು ಪಚ್ಚು ಬಂಡರತ್ತೆ ಅವು ಸಚ್ಚು ಬೋದು ಪಚ್ಚಾತ ಹಾಯ್ ನಮಸ್ಕಾರ ಜೈ ಶ್ರೀರಾಮ್ ಬಾಯ್ ಎಂಚ ಉಲ್ಲರನ್ನ ಅಲ್ಲಕ್ಕೆ ಏನಂದಲ್ಲೇರಿ ಏರೇನ ಹಾಯ್ ನಮಸ್ಕಾರ ಜೈ ಶ್ರೀರಾಮ್ ಬಾಯ್ ಎಂಚ ಉಲ್ಲರು ಎಂಚ ಓಲರನ್ನ ಲೈಕ್ ಕೊಡ್ತೆ ಓಕೆ ಹೆಸ್ರಪ್ ಲೈಕ್ ಕೊಡ್ತಾರೆ ಥ್ಯಾಂಕ್ ಯು ಅವೇ ಇನ್ನು ಲೇಟ್ ಬರ್ತಾರ ಅಂಗತೀರ ಇಜನ ಬೇಗ ಬರ್ಪಾರು ಅಕ್ಳು ಮಾತ್ರ ಬತ್ತು ಪೋಯಿರಿ ವನಿತಾ ಶೋಭಾ ಪ್ರವೀಣ್ ಪುತ್ತೂರು ಕವಿ ಮಸ್ತ್ ಇತ್ತೀರಿ ಮಾತ ಪೋಯಿರು ಅವು ಏರಕ್ಕ ಗೊತ್ತಿಜ್ಜಿ ಅವು ಯಾರು ಜಯಶ್ರೀರಾಮರನಿಗೆ ಏನೊಂದಿಲ್ಲೇರು ಬಾಯಿ ಎಂಚ ಒಲ್ಲರೆ ಅನ್ನ ಬಂಡದು ಗುರ್ತೆಪ್ಪೋದ ಅದನ್ನ ಗೊತ್ತಿ ಎಕಡರ ಹಾಯ್ ಬಂದು ಬತ್ತೇರು ಅದು ಗೊಂತಿಲ್ಲಿಡೆ ಯಾರಂಟು ಹಸ್ರಪ್ಪುಂಟು ಮಲ್ಪೆಲಿಕ್ಕರೋಲ್ಲ ಮೀಂಡೈಲು ಹಸ್ರಪಿರಿಗೆ ಶಬಾನ ಗುರ್ತುಂಡ ಆರಡಿ ಅದು ನಕ್ಕ ಲೈವ್ಲಿ ಪರಿಚಯ ಆಯ್ಡುಡಿ ಅಕ್ಕ ಪಚ್ಚು ಬಜಿಪೇಡು ಮೈನ್ ಕೈಯೇ ಅಂದಿಯೇ ನಮ್ಮ ಅವನೊಂದತ್ತ ನಮ್ಮಲ್ಲ ಹಂಚೇನೆ ಕೈಯೇ ನಮ್ಮ ಅವೇ ಪೊಡಿ ಹಚ್ಚಿ ಜಯ ಶ್ರೀರಾಮ್ ಸೌಖ್ಯಗೆ ಒಕ್ಕುಡಿ ಎಂಕುಲು ಎಲ್ಲಿಯಪ್ಪನ ಗುಂಡದೆ ಎಂಕುಲು ಎಂಕ ಇಲ್ಲ ಬರಿಟ್ಟು ಮಕ್ಕಳು ಪಾತಿರದೆ ನಿಕ್ಕೆ ಗೊತ್ತಾ నాకు గుర్తిల్ల ఐలు నన్ను లైవ్ಗೆ ಬಂಡಲೆ ಲೈವ್ ಬಂತಿಗೆ ಕನೆಕ್ಟ್ ಆಯ್ಡು ಗೊತ್ತಾಯ್ತಾ ಎಂಕುಲು ಉಂಡತೆ ಒಕ್ಕುಡಿ ಎಂಕುಲು ಬೊಕ್ಕ ಮಕ್ಕಳು ಪುರ ಎಂಕುಲು ಬಂದ ಕೈತಲ್ಲಿ ಮುಸ್ಲಿಂ ದಾಕುಲು ಎಂಕುಲು ಶಾಲೆ ಪೋನ ಉಂಡತೆ ಒಟ್ಟಿಗೆ ಎಂಕುಲು ಒಂಜಿ ಅಕ್ಕ ಮೆಗ್ದಿ ಅನ್ನ ಮೆಗ್ದಿ ಅಂಚ ಉಲ್ಲತೆ ಅಂಚ ಉಪ್ಪುನ್ ಗೊತ್ತಾಂಡೆ ಅವಳು ಮಸ್ತ್ ಜಾಲಿ ಇತ್ತ ಗೊತ್ತಾನೆ ಎಂಕುಲು ಎಲ್ಲಿರ್ದು ಮಲ್ಲ ಅನ್ನಗಲ್ಲ ಒಟ್ಟಿಗೆ ಇತ್ತಿನ ಅಕಲೊಟ್ಟಿಗೆ ಪುಟ್ಟದ ಬಲ ತಿನ್ನಕುಲು ಎಂಕುಲು ಅಕಲ್ನ ಜೋಕುಲು ಎಂಕುಲು ಪೂರ ಬೇದಿಜ್ಜಿ ಒಟ್ಟಿಗೆ ಇತ್ತ ಗೊತ್ತುಂಡೆ ಅಂಚ ಪೂರ ಕೆಲವು ಮಾತ ನಮ್ಮ ಅಂಚನೆ ನಮ್ಮ ಪತ್ತು ಬಿರೆಲ್ಲ ಒಂಜೆಲ್ಲ ಕೈಜ್ಜಿ ಐನು ಬಿರೆಡ್ಲ ಒಂಜೆಲ್ಲ ಕೈಜ್ಜಿ ಮಲ್ಲ ಎಲ್ಲಿ ಒಂಚ ಹೆಚ್ಚು ಕಮ್ಮಿ ಇಪ್ಪುಂಡು ಅಂಚನೆ ಜನಕ್ಕಲೆಡ್ಲ ಕೆಲವೇರು ಮಾತು ಕೆಲವರು ಮಸ್ತ್ ಎಡ್ಡು ಪೇರು ಜಜ್ರೆ ಪಚ್ಚು ಅನ್ನ ಲೈವ್ಡು ಏರ್ನಲ್ಲ ನಂಬರ್ ಬ್ಲಡ್ ಪೂಜೆವೆ
ఇంక ಗೊತ್ತಂడి ಇನ್ನ ಪಾತೆರಾವೆ ಸತ್ಯ ಪನೋಡಾಂಡ ಯಾನ ಇತ್ತೆ ಜೈಲ್ದುಲ್ಲೆ ಬೂರಾಪು ಐಕ್ ಲೈವ್ ತೂಂದಿತ್ತೆ ಓ ಅನ್ನ ಇರುಲ ಇಲ್ಲರಾ ಅಲ್ತದ ಪಾತೆರ್ನ ಕುದುರೆ ಅಂಚೊಂಚು ಪನೊಡ್ಚಿ ಮಾರ್ರೆ ಇರು ಐತುಲ ಇಲ್ಲ ಪಾತ್ರ ಪನೊಡ್ಚಿ ಎಲ್ಲೆನ್ ಜೀಪಿದೈ ಬರ್ರೆ ಅಂದೆ ಯಾವ ಒಂಜಿ ಪನೊಡ್ಚಿ ಲೈವ್ಡು ದಾಯ ಪಂಡ ನಮ್ಮ ಅವು ಪಂಡ ನಮಕ್ ಅವು ಪಂಡ ನಮಕ್ ದಾಲ ನಮಕು ಗೊತ್ತುಂಡು ದಾದೆ ಪಂಡದು ಗೊತ್ತಾಂಡೆ ಅಂಡ ಕೆಲವೇರು ಅವಿನ ಏನು ಮನ್ಪುಜೇರದೆ ಗೊತ್ತಾಂಡು ಮುರಣಿ ಏರು ಸಾಜುಲಪ್ಪದು ಏರಿ ಗೊತ್ತಾಯ್ತು ಎಂಕಿನ ಪನ್ನ ಅಂದೆ ಸೀಜು 6 ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಪೆಟ್ಟು ತಿಪ್ಪವರೇ ನಾನು ಎಂಕೆಲ್ಲ ಪುದರ್ ಗೊತ್ತುಂಡು ಗೊತ್ತ ನಾನು ಇತ್ತೆ ಪನ್ಪೂಜ ಪುದ ಇರಡ ಬುರ್ಚ ವಂಚನೆ ಪಡು ಯಾನ್ಕೇನ್ವೆ ಬೊಕ್ಕ ಮಗೆ ಬರ್ಪೈತೆ ಯಾನ್ಕೇನ್ವೆ ಇದನ್ನ ಗುರ್ತೊಂಡ ಪಂಡದು ಅವೇ ಗೊತ್ತು ಪೊಡು ಇರು ಕುಡ್ಲಾಡುಲ್ಲಾರಾ ಪ್ರಭಾಕರ್ ಭಟ್ರನ ಒಟ್ಟಿಗೆ ಉಪ್ಪುನಿ ಅಂದೆ ಯಾ ಪಾತೆರ್ ಗಂಟೆ 40 ಮಾಡು ಮಾರ್ರೆ ಈರು ಜೈ ಶ್ರೀರಾಮ್ ಈರು ಅನ್ನ ಚಾನೆಲ್ ಪೂರ ಚಾನೆಲ್ ವೀಡಿಯೋ ಪೂರ ರೈಟ್ ಏರ್ನ ಗುರ್ತೊಂಡು ತುಲೇವಿ ಇರೇ ಗೊತ್ತಾ ವೀಡಿಯೋಡು ಮದ ಇರೇ ಗುರ್ತೊಪ್ಪಿನಕ್ಲೆ ಉಳ್ಳೇರು ತುಲೆ ಅನ್ನ ವೀಡಿಯೋ ಉಳ್ಳೇರು ಅನ್ನ ಇಲ್ಲದಕ್ಲೆ ಸೋನು ಈರು ಪಾಡೂರ್ ಚಕ್ಕ ಪಚ್ಚು ನನ್ನ ಪಾಡೂರ್ಚಿ ದಾದಿ ಈರು ಪೋಡಿರ್ಚಕ್ಕ ಪಚ್ಚು ಬ್ರದರ್ ನನ್ನ ಪೋಡಿರ್ಚಿ ಅಂಚನೆ ಪೋಡಿರ್ಚಿಂದ ಆವಿ ಯಾನ್ ದಾಲ ಪೋಡಿಜಿ ಎಂಕ್ಲಿಗೆ ಮಾತೊಪ್ಪನಾಗ ದಾಯ ಪೋಡಿಡು ಬನ್ನಿ ಸೀಜು ಬಳ್ಳಾರಿ ಜೈಲು ಪೋತಿರು ಓಕೆ ಬಾಯ್ ಭಾರತಿ ಗುಡ್ ನೈಟ್ ಟೇಕ್ ಕೇರ್ ಓಕೆ ಬಾಯ್ ಗುಡ್ ನೈಟ್ ಥ್ಯಾಂಕ್ಸ್ ಅವಡಿ ಲೈವ್ ಬನ್ನದಕ್ಕೆ ഞാൻ 10 ಬರ್ಪೇನಿಲ್ಲ ಗವ ಓಕೆ ಅವಡಿ ಪಚ್ಚಬಾಯಿ ವನಸಾಂಡೆ ಸೋನಿಕೇನಂದ್ರೆ ಸೋನು ಬಂಡೆಯರು ಸೋನು ಬಂಡೆಯರು ಬಲ್ಲೆಗೆ ಕೇಂದಿಲ್ಲ ಕೊಂಡು ಪುದಾರ್ ಐ ಕ್ಯಾಂಕೇನು ಬೇಜಾರು ಬಂದ್ಬಿಡ್ಚವೆ ಸೋನು ಬಂಡೆಯರು ಹೆಂಗೆ ಗೊತ್ತಿಜ್ಜಿ ಎನ್ನ ಇಲ್ಲ ಮಣಿಪಾಲ್ ಓ ಅಂದಿ ಇದ್ನೆಲ್ಲ ಮಣಿಪಾಲಾ ಅನ್ನ ಎಲ್ಲೆ ತಿಕ್ಕುಗ ಓಕೆ ಕೇಶವನ್ನೇ ಪನ್ನೊಂದಿಲ್ಲ ರವಿ ಎಲ್ಲೆ ತಿಕ್ಕುಗ ಅಂದಾರು ತಿಕ್ಕು ಎನ್ನಿಕ್ಲೆ ತಿಕ್ಕುಂದ ಅದು ಲೈವ್ ವಿಡಿಯೋ ಬರ್ಪಿನಾರು ಎನ್ನ ಲೈವ್ ವಿಡಿಯೋ ತೊಂದರೆ ಇಜ್ಜಾವೆ ಎನ್ನ ಫ್ಯಾಮಿಲಿ ಲೈವ್ ಎನ್ನ ಲೈವ್ ವಿಡಿಯೋ ಬತ್ತಿ ಬೊಕ್ಕ ಮಾತ ಫ್ಯಾಮಿಲಿ ದಕ್ಕುಲ ಅದು ಬೋಪೆ ರವೆ ಹಾಂ ಬಾಯ್ ಎಲ್ಲ ಬರ್ಪೆ ಶೋರ್ ಎಲ್ಲ ಬರ್ಪರಿಗೆ ಕೇಶವನ ಎಂಗೆಲ್ಲ ಆರ್ಮಿದಾರು ಜೆತ್ತಿರ ಅಂದ್ ಮಾರ ಮಿಲ್ಟ್ರಿದಾರು
ಮಿಲ್ಟ್ರಿದಾರ ಇತ್ತೀರಿ ಯಾರು ಅವಲೆಪ್ಪುನು ಜೆತ್ತೀರಾ ಅಂದು ಎನ್ಮರೆ ಎನ್ಮರೆ ಗಂಟೆ ಬನ್ನಿ ಹಾಂ ಬಾಯ್ ಎನ್ಮರೆ ಗಂಟೆ ಆಂಡ್ ಎನ್ಮರೆ ಗಂಟೆಗೆ ಲೈವ್ ಒಂದು ದಿನವಲ್ಲ ಒಂಜೇ ಪೊರ್ತು ಮನ್ಪುನಿ ಪಗೆಲ್ ಲೈವ್ ಅನ್ಪರೆ ಪುಡ್ಸೋತಿಜ್ಜಿ ಪಚ್ಚನ್ನ ಇದು ದಾದಿ ಗೊತ್ತುಂಡೆ ಈರು ಏನ ಚಾನಲ್ ತುಲೆ ಚಾನಲ್ ಡೈಟ್ ಇರಿಗೆ ಏರ್ನ ಗೊತ್ತುಂಡು ತುಲೆ ಐಟ ಮಗೆಲ್ಲೆ ಇರಿಗೆ ಗುರ್ತದಿಕ್ಕು ಡೌಟ್ ಹೆಂಗ್ ಗುರ್ತ ಉಂಡುಂದ ಅಪ್ಪುಂಡಾಯನ ಸೋಸನ ನಮ್ಮಲ್ಲ ಅಭಿಮಾನಿಯೇ ಓಕೆ ಎಲ್ಲೇ ಮಿನಿ ವೀಡಿಯೋ ದುಪ್ಪೆ ಓಕೆ ಆವಿಯೇ ಇದೇ ಗುರ್ತ ತಿಕ್ಕು ಅಪ್ಪಗ ಶಾರ್ಟ್ಸ್ ಕೆಲವು ಡೇಟ್ ಇಜ್ಜಿ ಅನ್ವರ್ತಿಯ ಮನ್ಪುನಿ ಆ ಎಡಿಟ್ ಮನ್ಪು ಎಡಿಟ್ ಮಂತ್ ಗೊರ್ಪು ಜೇತೆ ನನ್ನ ಪೊಲೀಸ್ ರೈಡು ಪೋಲಿಯೇ ಓ ಅಂದಂದು ಗೊತ್ತಾ ಓಕೆ ಅಂಚಂಡ ಇನ್ನು ಫ್ಯಾಮಿಲಿ ಲೈವ್ದ ಮಾತೆರಿಗ್ಲ ಗುಡ್ ನೈಟ್ ಓಕೆ ಗುಡ್ ನೈಟ್ ಅಂದಿ ಪ್ರಾಬ್ಲಮ್ ಆಪುಂಡತೆ ಮಲ್ಲೆಜ್ಜಿ ನಿಕ್ಲು ಜಪ್ಪುಲೆ ಎಂಕುಲ್ ನಾನು ಎಲ್ಲೇ ಬರ್ಪ ಅವೇ ದಾಲ ಪ್ರಾಬ್ಲಮ್ ಆಂಡ ಲೈವ್ ಉಡುಪಲ್ಲೆ ಆವಿಯೇ ಪನ್ಪ ಟೆನ್ಷನ್ ಅನ್ಪಚ್ಚಿ ಎಂಗ್ಲೆ ನಿಕ್ಲು ಉಪ್ಪನ ಎಂಗ್ಲೆ ಪೋಡಿಗೆ ಇಜ್ಜಿ ಯಾನಿ ಹರಿನಕ್ಕ ನಡೆ ಪೋಪುನಿ ಓಕೆ ಕೇಶವನ್ನ ಐದು ಹರಿನಕ್ಕ ನಡೆ ಪೋಲೆ ಯಾರು ಬೊಂಬೈ ಪೋಪಿರುತ್ತೆ ಸುರತ್ ಕಲ್ಡು ಪೂರ ಉಲ್ಲ ಪೋಡಿಡ್ಸಿ ಆವಿಯೇ ಅಕ್ಕ ಕೈಬು ಇಂಚಿನ ಕಜಿಪು ಎಂಕಲೆಗ್ ತರಕಾರಿ ಶಬ್ರಿನ್ ಶಬ್ಬು ಕಜಿಪು ತರಕಾರಿ ನನ್ನ ಒಂದು ಸಾವೋಡು ಎಂಕಲ್ನ ನನ್ನ ಆವೋಡ ಆತಿ ಇರ್ನಾಂಡೆ ನಿಕಲ ವನ ಸಾಂಡೆ ಜೈ ಶ್ರೀರಾಮ್ ಇದ ವನ ಸಾಂಡೆ ಬಾಯ್ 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 ಎಂಗೆಲ್ಲ ಪುದರ್ ತೂನಾಗನೆ ಗೊತ್ತಾಗೋಡು ಜನಕ್ಲೆಗ್ ಕುಡ್ಲಾ ಬಿರುವಾಸ್ ಎಂಕ್ಲೆಗ್ ಒನ ಸಾಂಡ್ ಕಜ್ಜಿಪೂ ಮನೋಲಿ ಕಡ್ಲೆ ಅಂದ ಎಂಕ್ಲೆಗ್ಲ ಮನೋಲಿ ಕಡ್ಲೆ ಕೋಡದ ಬಕ್ಕ ತೇವು ಬತ್ತದ ಮಾತ ಉಂಡು ಅಂಚೆನೆ ಏರ್ಲ ತಿನ್ಪುಜೇರು ಪೊಕ್ಕಡ ದಾಯ ಕೂಡ ಮನ್ಪುನಿ ಬಂಡದ ಎಂಕುಲ ಐಟೇ ಜಸ್ಟ್ ಮಂತೊಂದಿಲ್ಲ ಕೆಲರಿಗೆ ಜಪ್ಪುಜಿ ದಾದ ಮನ್ಪುನು ಅಂಚಾವೇನೆ ತಿನ್ಪಿನಿ ಬೊಕ ಮೂಡೆಂಡು బాగా స్టార్ట్ అన్నా తరబేనే ఇంక చెప్పరే అని చెప్పున్నాను మస్తు తరబేనే మైగ్రీన్ బతుండతే మస్తు తరబేనే ಇಜ್ಜಿ ನಾನು ಪೋಂದಿ ಇಜ್ಜಿತ್ತೆ ದುಮ್ಮು ಪೋಂದಿತ್ತೆ ಸದನಂದರ್ ಮತ್ತೆತ್ತೆ ಆಂಡ ಇತ್ತೆ ಪೂ ಪೂಜೆ ನನ್ನ ಪೂ ಬಂದಿಲ್ಲ ಆಂಡ ಪೋಪ పోండవి కాండే బుద్ధయ్య బర్పున పోండ ముల్పనే కుడ్ల
ಮುಲ್ಪನೆ. ಹಾ ಓಕೆ ಓಕೆ ಶಬ್ರಿ ನಾನು ನನ್ನ ಲೈವ್ ಎಂಡ್ ಮನ್ಕೊಲಿಯಾ, ನಾನು ಲೈವ್ ಎಂಡ್ ಮನ್ಪಡ. ಓಕೆ ಪಚ್ಚನ ಲೈವ್ ಎಂಡ್ ಮನ್ಪಡ. ಸೋನು ಕೇಶವನ್ನ ಆರ್ಮಿದಾರು ಒಲ್ಲೇರು, ನಮ್ಮ ಅನ್ನ ಮಿನಿತ್ತೇರು ಆರು ಒಲ್ಲೇರು, ಶೋಭಾ ವನಿತಾ ಗೀತಾ ಕವಿ ಪ್ರವೀಣ್ ಕುಮಾರ್ ಪ್ರವೀಣ್ ಪುತ್ತೂರು ಒಕ್ಲೆ ಮಾತ ಏನು ಗುಡ್ ನೈಟ್ ಪಂಡದು ಲೈವ್ ಎಂಡ್ ಮಂತೊಂದಿಲ್ಲ ಎಂಡ್ ಪನ್ಪೊಲ್ಯತೆ ಬೇಜಾರಿ ಜೊತೆ ದಾದ ಎತ್ತನಲ್ಲಿ ಎಲ್ಲೇ ಪಾತಿರ್ಗವೆ. ಓಕೆ ಮೂಲು 7 ಗಂಟೆ అయినక్క ಅಂದ ಮೂಲು 10 ಕರಿಂಡು ಮಾರ್ರೆ ಅನ್ನ 10:57 ದೇವರೇ 10:30 ಮುಗಿಪುರಾಲು 8 ಗಂಟೆ ಸ್ಟಾರ್ಟ್ అయినా 10 ಗಂಟೆ ಜನ ಇಜ್ಜಿನ 10 ಗಂಟೆ ಪಪ್ಪ ಜನ ಎತ್ತ 10 ಆತೆ ಮೂಲೆ ಎಂಕ್ಲೆಗ್ ಟೈಮ್ ಆಂಡ್ ಅಂಚ ಮೊಬೈಲ್ ಚಾರ್ಜ್ ಇಲ್ಲಿಸ್ತೇನ ಯಾನ್ ಚಾರ್ಜ್ ದೀದೆ ತೂ ಒಂದಿಲ್ಲ ದಾದನ ಒಂದು ಅರ್ಧ ಬೈದು ಮಾರ ಎಂಕ್ ನೆಟೆ ಏನಿಲ್ಲ ತೋಜುಂದುಂಡ ದುಬೈಡುಲ್ಲ ಓ ಅಂದೆ ದುಬೈಡುಲ್ಲಾರಾ ಓಕೆ ನೈಸ್ ಅಂಚನೆ ಅಂದಾದ ಜನ ಎಂಡ್ ಮನ್ಪಡೆ ಲೈವ್ ಪಚ್ಚು ಯಾನ್ ಲೈವ್ ಎಂಡ್ ಮನ್ಪಡೆ ಓಕೆನಾ ಯಾನ್ ಮಾತಾಡಿಲ್ಲ ಗುಡ್ ನೈಟ್ ಪಂಡೇವೆ ಮಾತಾಡಿಲ್ಲ ಗುಡ್ ನೈಟ್ ಪಂಡೆ ಜೈ ಶ್ರೀರಾಮ್ ಓಕೆ ಅಕ್ಕ ಗುಡ್ ನೈಟ್ ಬಾಯ್ ಬಾಯ್ ಎಲ್ಲ ತಿಕ್ಕಗವೆ.